ಅಲೇ ಬಿಡ್ತೇರಿಯೇ ಮನುಷ್ಯ ಕಲ್ತದ ನಂದಿಜ್ಜಿ ಅವ ಸೈನ ಮುಟ್ಟ ವಿದ್ಯಾರ್ಥಿ ಆದಿತ್ತೇನ ಮನುಷ್ಯ ಹ್ಯಾಪಿ ಪುತ್ತೂರದ ಕಂಬಳಗ ಐತನ ಏನೋ ಒಂದು ಇತಿಹಾಸ ಉಂಟು. ಮಾಲಿಂಗೇಶ್ವರ ದೇವರಿಗೆ ಪ್ರೀತಿಯನ್ನು ಬಂದು ಪ್ರಶ್ನಾ ಚಿಂತನೆ ಮತ್ತು ಬೈದನು ಕಂಬಳದ ಬಂಡ ದೇವರಿಗೆ ಪ್ರೀತಿಯನ್ನು 274 ಜೊತೆ ಇರಲು ಆ ಕೂಟೋಡು ಪಾಲ್ಪಡೆದಿತ್ತ. ಬಹುಶಃ ಪುತ್ತೂರದ ಒಂದು ಇತಿಹಾಸಗಳು ಭಾರಿ ಮಲ್ಲ ಸಂಗತಿ ಇನ್ನೇನು ನಾನು ಈಗ ಅಮ್ಮ ಬಂದಿರು ಅತಿಯ ಕಿದೆ ಬೂರ್ದು ನಿಮಗೆ ತೋಟ ದೂಜನ ಬಣ್ಣದಲ್ಲಿ ಅರೆ ಅಮ್ಮ ಬೂರ್ದು ಅದೇ ಕಟ್ಟರೆ ಉಂಡು ಬೇತಿದ್ದೆ ದೇವರನ್ನ ಆರಂಭ ಆಯಂಬಿಂದ ಪಂಡ್ಕೊಂಡು ಆಯ ಗೊತ್ತಿಲ್ಲ ನಿನ್ನ ಚಾಕರಿ ಮಲ್ತೆ ನಿನ್ನೆ ಎದುರುಡೆ ನನ್ನ ಕಟ್ಟಬಾರ್ದು ಅಕಲು ಭೂಮಿ ಬರಬೇಕು ಅಂತ ಪೋನ ನಿಕ್ಕ ದಾಲ ಮಲ್ಪೆ ರಾಜ್ಯ ತಂದು ಗಂಧದ ಕೊರಡು ಉಂಡತಿ ಐದು ಒಂದೇ ಪಟ್ಟು ಮುರುಗಿ ದಕ್ಕದೀನಿ. ಸೊ ಯಾನು ದುಂಬಲ ನಮ್ಮ ಸುದ್ದಿ ವಾಹಿನಿ ಪಂತೆ ನಾನು ಕಮೆಂಟ್ರಿ ಒಂದು ಆಕರ್ಷಣೆ ಆದ ಕಂಬಳ ಹೋಯ್ನಿ ಬಿಗ್ ಬಾಸ್ ಅನೌನ್ಸ್ ಆಗಿರೋದು ಯಾನು ಮಲ್ತೆ ಕಂಬಳಾಡು ರನ್ನರ್ ರಕ್ಷಿತ ಆಪಲ್ ವಿನ್ನರ್ ಗಿಲ್ಲಿ ಆಪೆ ಏತೋ ಜನ ಫೋನ್ ಮಲ್ತ್ಕೊಂಡಿರಿ ಇರಿಗೆ ಹಾಕಲ್ಲ ಕನೆಕ್ಷನ್ ಉಂಟಾರು ಅದು ಮಗ ಈ ಫಂಕ್ಷನ್ ಬೋಪ ಅದಕ್ಕೆ ಎಲ್ಲ ಕಾಸು ಕೊಡ್ತಾರೆ ಅದು ಈ ಕಾಸದಲ್ಲಿ ಡಿಮಾಂಡ್ ಮಲ್ಪೋಣ ಅದಕ್ಕೆ ಅಲ್ಪ ದಾದ ಪಂಡಿ ಗೊತ್ತಂడి ಕಾಂತಾರಡ ಅಭಿನಯ ಮಂತರು ಅವೆರ್ದು ಬೇತೆ ಅವಕಾಶಾಲು ಬತ್ತಣ ಇಂಚಾಪಂಡ. ನಮಸ್ಕಾರ ವೀಕ್ಷಕರೇ, ವಿಶೇಷ ಕಾರ್ಯಕ್ರಮಕ್ಕೆ ಸೋಲ್ಮೇಲು ಕಂಬಳಗ ಏರ್ಪುರ ಬರ್ಪೆರ ಅಕ್ಲು ಪೂರೇರ್ಲ ಕಂಬಳದ ಕಂಡಡು ಒಲೋಲೋ ಸುತ್ತೊಂದಿತ್ತಂಡಲ್ಲ ವರಕ್ ಅಕ್ಲೆನ ಕೆಬಿ ಸರ್ತ ಮನ್ಪುನು ಪಂಡಿಂಡ ಅವು ಕಂಬಳದ ಕಮೆಂಟ್ರಿ ಪನ್ಪುನಕ್ಲನ ಸ್ವರ ಅವೆಟ್ಲ ಕಂಬಳ ಪನ್ನಗ ಪ್ರತಿಯೂರಿಲ್ಲ ಕಮೆಂಟ್ರಿದ ವಿಚಾರಡ್ ನೆನಪು ಮಂತೊನ್ನು ಪಂಡಿಂಡ ಅವು ಎಡ್ತೂರು ರಾಜೀವ್ ಶೆಟ್ರೆನೆ ದಾಯಿಗಂದು ಕೇಂಡಿಂಡ 6 ಪಾತೆರುನಂಚಿನ ಪಾತೆರಗ ಆತೊಂಜಿ ತೂಕ ಇಪ್ಪುಂಡು 6ನ ಪಾತೆರನಿಗೆ ಏನೋಡು 6ನ ಕಮೆಂಟ್ರಿನಿಗೆ ಏನೋಡು ಪಂಡದೆ ಅಭಿಮಾನಿ ಬಳಗಲ ಉಂಡು ಸೋಷಿಯಲ್ ಮೀಡಿಯಾ ಅಂತ ಪಂಡಿಂಡ ಕಂಬಳದ ಓಟಗಾರರು ಗೋನೇರ್ಲು ಏರಿ ವಾತ್ ರೀತಿಯಾದ ಫೇಮಸ್ ಆತಂಡ ಅಂಚನೆ ಕಮೆಂಟ್ರಿ ಪನ್ಪುನಕ್ಲ ಫೇಮಸ್ ಆವೊಂದುಲ್ಲೇರು ಅಕ್ಲ ಪಾತೆರಲು ಆತ ಫೇಮಸ್ ಆವೊಂದುಂಡು ನಮ್ಮ ಒಟ್ಟುಗೂ ಇತ್ತೆ ಕಂಬಳದ ಕಮೆಂಟ್ರಿದ ಒನ್ ಆಫ್ ದಿ ಮೋಸ್ಟ್ ಫೇಮಸ್ ಪರ್ಸನ್ ಆಯ್ ನಂಚಿನ ಎಡ್ತೂರು ರಾಜೀವ್ ಶೆಟ್ರುಲ್ಲೇರು ಬಲೆ ಪಾತೆರ್ಗ. ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ. ಎಂಚೊಲ್ಲರಿ ಸರ್? ಆರಾಮಲ್ಲೇ. ಈ ವರ್ಷದ ಕಂಬಳ ಪುತ್ತೂರು ಕಂಬಳ ಗೌಜಿನ ತೂದು ದಾದ ಪನ್ಪರಿ ಸರ್ 33 ವರ್ಷದ ಕೋಟಿ ಚೆನ್ನ ಜೋಡು ಕರೆ ಕಂಬಳ ಕಂಬಳ ಶುರುವಾಯಿನಿ ಆನಿದ ವಿನಾಯಕ ಕುಮಾರ್ ಸೊರಕೆರೆ ಮೂಲ MLA ಆದಿಪ್ಪನಾಗ ಸ್ವರ್ಗೀಯ ಜಯಂತ ರೈಕುಲು ಮತ್ತು ಸೇರೊಂದು ಪುನರಪಿ ಕಂಬಳನ ಪ್ರಾರಂಭ ಮಾಡ್ತೀವಿ. ಪುತ್ತೂರದ ಕಂಬಳಗ ಐತನ ಏನೋ ಒಂದು ಇತಿಹಾಸ ಉಂಟು ನಂಗೆ ಮಾತು ಗೊತ್ತಿತ್ತಲೇಕ ಮಾಲಿಂಗೇಶ್ವರ ದೇವರಿಗೆ ಪ್ರೀತಿಯನ್ನು ಬಂದು ಪ್ರಶ್ನಾ ಚಿಂತನೆ ಮತ್ತು ಬೈದನು ಕಂಬಳದ ಬಂಡ ದೇವರಿಗೆ ಪ್ರೀತಿಯನ್ನು. ಸೊ ದೇವರನ್ನ ಒಂದು ಅಂಗನಡೆ ಆಪನಂಚಿನ ಕಂಬಳ ಒಂದು ಮೂಲು ಎಂಚ ಬಂಡ ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆಯನ್ನು ಪಣ್ಪನೇನು ಮೂಲ ಮಾತಿರಲ್ಲ ಏನು ಪರಿಪಾಲನೆ ಮಲ್ತಂಡ ದುಂಬದ ಬದುಕಿಗೆ ಎಡ್ಡೆ ಒಂದು ಪಣ್ಪನ ಒಂದು ಪ್ರಶ್ನೆ ಇಲ್ಲ ಆನಿ ಸುರುಮಲ್ತಿನ ಕಂಬಳ ಇಡ್ಬೇಕು ಮುತ್ತ ಬಣ್ಣೆ ಬರ್ತದೆ. ಪುತ್ತೂರದ ಕಂಬಳಾಡು ಒಂದು ದಾಖಲೆ ಸಂಗಡಿ ಎರಲು ಬರೋಡು ಒಂದು ಪಣ್ಪಿನ ಅರೆಗೆ ಆಸೆ ಇತ್ತು ಆ ಕಾಲೋಡು ಎಂಕ್ ಸುರುಕ್ಕೆ ಎಂಕ್ ಮುತ್ತ ಪ್ರೈಕುಲು ಎಂಕ್ ಮುತ್ತ ಬಂಡ ಇರಂದು ಗೊತ್ತಿದ್ದನು ಬಟ್ ಎಂಕ್ಲಿಗೆ ಪರ್ಸನಲ್ ಅದು ಕಾಂಟ್ಯಾಕ್ಟ್ ಇತ್ತು ಅಪ್ಪಗ ಎಂಕಾರು ಕಾಲ್ ಮಲ್ತದು ಅಪ್ಪಗ ಪ್ರವೀಣ್ ನಾಯ್ಕರು ಕಂಪ ಪ್ರವೀಣ್ ನಾಯ್ಕರು ಅಧ್ಯಕ್ಷರಾದಿತ್ತೇರು ಅದಾಗ ಹೆಂಗೆ ಕಾಲ್ ಮಲ್ತದು ಕೇಂಡಿರು ನಮ್ಮ ಮಾಡಿ ಮಾತೆ ಇರಲು ಬರೋಡು ಈಗ ದಾದ ಮಲ್ಪಗ ಅಂದ ಯಾಕೆ ಯಾನ್ ಬಂಡೆ ಇರುತ್ತಕಲಿಗೆ ದುಡ್ಡು ಕೊರ್ಪು ಬಂಡ ಅದು ಸಮಾಪಜಿ ನಮ್ಮ ಏರು ತಿನ್ಪಿನ ಸೊತ್ತುದ ಅದನ್ನು ಕುಡು ತೊಟ್ಟುಗಂತ ಕ್ಯಾಶ್ ಕೊರ್ಕಂದು ಐಕಾರು ಬಂದಿರಿ ಏತ್ ಜೊತೆ ಏರು ಬರುವ ಕ್ಯಾಲ್ಕುಲೇಷನ್ ಮಲ್ತದ್ದು ಏತ್ ದುಡ್ಡು ಬೋಡು ಅತ್ತಂಡೆ ಏತ್ ಕುಡು ಬೋಡು ಪಂಡ್ಲೇನು ಎಸ್ ಒಂದು ಬಂಡು ಉಂಡು ಇನ್ನಿಲ್ಲ ಆ ದಾಖಲೆನು ಆ ಕಂಬಳೆಲ್ಲ ಮಲ್ಪೆರೆ ಆಯ್ತು 274 ಜೊತೆ ಇರಲು ಆ ಕೂಟೋಡು ಪಾಲ್ಪಡೆದಿತ್ತ. ಬಹುಶಃ ಪುತ್ತೂರದ ಒಂದು ಇತಿಹಾಸಗಳು ಭಾರಿ ಮಲ್ಲ ಸಂಗತಿ ಇನ್ನೇನು ನಾನು ದಂಡ ಹಿಡ್ಬೇಕು ಆ ಕಂಬಳೆಲ್ಲ ಆತ ಇರಲು ಆತಜ ಒಂಜಿ ಅವೇ ಟೈಮ್ ಹೊಡೆದಾದ ಪಂಡ್ಪುಂಡ ಮಾಲಿಂಗೇಶ್ವರ ದೇವರನ್ನ ಸೇವೆ ಅಂತ ಪಂಡ್ಪುಣವು ಮೂಲ ಭಾಳ నేను ಮಾತಿರ್ಲೋರಿ ಐತೆ ಈತ ಪ್ರೇಕ್ಷಕರು ನಮ್ಮ ಈ ಚಾನಲ್ ತೂಪನಕ್ಲು ಎಲ್ಲ ಇಪ್ಪೇರೆ ಯಾರು ಮೂಲು ಮಾಲಿಂಗೇಶ್ವರ ದೇವರನ್ನ ಪ್ರಸಾದ ಅನ್ನೋದು ಜನಕ್ಕಳು ಬರ್ಪೀನಿ ದೇವರನ್ನ ಮಿತ ಆತ ಭಯಭಕ್ತಿಯಲ್ಲಿ ಬರ್ಪೀರಿ. ಸೊ ನಮಕ್ ಎಂಚ ಅಂದ್ ಬಂಡ ನಮ್ಮ ಎಂಚಿನ ಕಷ್ಟ ಕೋಟಲ್ಲಿ ಮತ್ತು ಬಂದಾಗ ಮನುಷ್ಯರು ಮತ್ತು ದಾದನು ಜೀವ ನೋಡಿ ದಾದನು ಮಲ್ಪೇರು. ಸೊ ಕಡೆಗೆ ಸೋತು ಅನಾಗ ಸ್ವಾಮಿ ದೇವರಿಂದ ದೇವರ ನಡೆಗೆ ಹೋಗ್ತೀನಿ ನಂಗೆ ಸೊಲ್ಯೂಷನ್ ದೇವರು ಬಟ್ ದೇವರ ಬಂಡ ಕಲ್ಪನೆ ಉಂಡಾಗ ದೇವರ ಒಂದು ಬಂಡ ನಂಗೆ ನಮ್ಮ ಹಿರಿಯಕ್ಕಳೊಂದು ಚಿತ್ರಣ ಕೊಡ್ತೀನಿ ಈಶ್ವರ ಬಂಡ ಇಂಚ ದುರ್ಗಾ ಪರಮೇಶ್ವರ ಬಂಡ ಇಂಚ ಬೇತೆ ಬೇತೆ ಕಲ್ಪನೆ ಕೊಡ್ತೀರಿ ಕಲ್ಪನೆ ಇದಾದ ಅಂದ್ಕೊಂಡು ನಮ್ಮ ಪ್ರಕೃತಿಯಿಂದ ಬಂದ್ಬಿಲ್ಲ ನಮ್ಮ ಐತೆ ದೇವಸ್ಥಾನ ಪೋಪ ದೇವರಿಗೆ ಸುತ್ತು ಬರ್ಪ ಬತ್ತದು ಭೂಮಿಗೆ ಬಗ್ಗುವ ದಾಯಿ ಭೂಮಿಯಿಂದ ಬಂಡ ಪ್ರಕೃತಿಯವು ಪ್ರಕೃತಿಗಳ ಮನುಷ್ಯಗಳ ಅವಿನಾಭಾವ ಸಂಬಂಧ
ಇತ್ತೆ ರಪಕ್ಕ ಬರ್ಸವತ್ತಿನ ಬಂಡ್ಲೆ ನಮಗೆ ಶೀತ ಚಳಿ ಆಯ್ನೊಂದು ಅನುಭವ ಬರ್ಬೋದು ದಾಯಿ ಭೂಮಿ ಚಂಡಿ ಹಣ್ಣು ಮಣ್ಣು ಚಂಡಿ ಹಣ್ಣು ಐಟಿ ಇಪ್ಪನ ನಮಕ್ಕದಲ್ಲ ಅಂಚ ಆವಡೊಂದು ಇಜ್ಜಿದೆ. ಸೊ ಅವು ಆಪುಣದ ಉಂಡ ನಮ್ಮ ಆ ಭೂಮಿಗೆ ಬಗ್ಗದು ನಮಸ್ಕಾರ ಮಲ್ಪಣ್ಣು ನಮ್ಮನ್ನು ತುಂಬೊಂದಿನ ಭೂಮಿ ಐಟ್ ಇತ್ತಿನ ದೇವರನ್ನು ನಮ್ಮ ಕಲ್ಪನೆ ಮಲ್ಪಣ್ಣು ಆ ಕಲ್ಪನೆ ದೇವರ ಕೈ ಮುಗಿಯುವ ಅಪ್ಪಗೆಂಚ ಅಂತ ಬಂಡ ಬಾಲಿಶ ಮನಸ್ಸುಡು ಬಂಡ ಮನಸ್ಸುಡು ದಾಲ ಕಲ್ಮೋಶ ಇಜ್ಜಂದು ದೇವರನ್ನು ನಮ್ಮ ಪ್ರಾರ್ಥನೆ ಮಲ್ಪಣ್ಣು ಎನ್ನ ಒಂಜಿ ಪಾತ್ರೆ ಏಪಲ್ಲ ಉಂಡು ಇಲ್ಲಲು ಅಪ್ಪೆ ಅಮ್ಮ ಇಲ್ಲ ನಂಗೆ. ಸೊ ಯಾನ್ ಪಂಪಿನಿ ಅಪ್ಪೆ ಅಮ್ಮನು ಆ ಮನಸ್ಸುಡು ನಿಕುಲು ತುಯ್ಯರ್ಡ ಎರಗಲಾದಿ ಆ ಮನಸ್ಸುಡು ದೇವರೇ ಮಕ್ಕಳು ತುಯ್ಯರ್ಡ ಆ ದೇವಸ್ಥಾನ ಪೋಪಿನಲ್ಲಿ ಅಗತ್ಯ ಹೆಚ್ಚು. ಸೊ ಅವ್ರು ನಂಗೆ ಆತ ತಿಕ್ಕೊಂಡು ದಯವಿಡ ನಮ್ಮನ್ನು ಭೂಮಿಗೆ ಪರಿಚಯ ಮಲ್ತನಗಲ ಅಪ್ಪೆಮ್ಮೆ ಇತ್ತೆ ಏತೋ ಕಡೆ ನಮ್ಮ ಕೇಳೋದಿಲ್ಲ ಕೋಡೇವರಿ 10ನೇ ಕ್ಲಾಸ್ದ ಒಂದು ಹುಡುಗಿ ಒಂದು ಪಪ್ಪನೇ ಕಿರಿ ಆ ಮನಸ್ಸಿ ದಾಯಕ್ಕೆ ಬತ್ತಿನಿಂದ ಅವು ಚರ್ಚೆದ ವಿಷಯ ಇಲ್ಲತ್ತು ಬಟ್ ಆಯನ ಬುಳೆಪದ ಸಿಸ್ಟಮ್ ಅಕ್ಕಳ ಕೇಂಡ ಪಂಪಿರಕ್ಕಳು ಇಂಚ ಬಂಡ ಬಾರಿ ಕೊಂಡಾಟೋಟ್ ತಾಂಕದೀರು ಅಂಡ್ ಆಯ್ಗೆ ಹಂಚಿದ ಆಯ್ಗೆ ಸೆಲ್ಫ್ ಸುಸೈಡ್ ಮಲ್ತೊಂದಾಯಿ ಶೂಟೌಟ್ ಮಲ್ತೊಂದು ಒಂದು ಪಪ್ಪನ ಕೆರ್ಪನ ಜನ ಮನಸ್ಥಿತಿ ದಾಯ ನಿರ್ಮಾಣ ಅಂದು ಪಂಪಿನ ಅಪ್ಪಗ ನಮ್ಮ ಜೋಕ್ಲಿಗೆ ನಮ್ಮ ಸಂಸ್ಕಾರ ಅಂದು ಓಲೋ ಭಾಷಣ ಪಂಪ ಸಂಸ್ಕಾರ ಇಂಚ ಬರ್ಕೊಂಡು ಬುಳೆಪವನ ಇಟ್ಲ ಒಂದು ಸಿಸ್ಟಮ್ ಒಂದುಂಡು ಅತಿ ಆಯ್ನ ಪ್ರೀತಿಲ ಎಡ್ಡೆತ್ತು ಅತಿ ಆಯ್ನ ದ್ವೇಷಲ ಎಡ್ಡೆತ್ತು ಅಪ್ಪಗೆ ಇಂಚಿನ ಜೋಕ್ಲಿಗೆ ಕೊರ್ಪಿನ ಆ ಶಿಕ್ಷಣ ಎನ್ನ ಏಪಲ ಶಿಕ್ಷಣದ ಬಗ್ಗೆ ನಾನು ಬರಿಯಾದ ದಾಯ ಪಂಪೆ ಬಂಡ ಇಲ್ಲಡು ಒಂದು ಶಿಕ್ಷಣ ಅಂದು ಇಪ್ಪುಂಡು ಇನಿ ನಮ್ಮ ತಮಾಷೆಗೆ ದಾದಾಂಡ್ಲ ಪನೋಲಿ ನಮಕ್ಕೆ ದಾದ ತಂಡ್ಬಂಡ ಹೂವು ಅನುಕರಣೆಗೆ ಹೋದು ಯಾನ್ ಬಂದ್ಮೇಲೆ ಪಾಶ್ಚಾತ್ಯ ಸಂಸ್ಕೃತಿ ದಾದ ಉಂಡ ಅನುಕರಣೆ ಮಲ್ಪನ ತಪ್ಪುಂದು ಯಾನ್ ಪಣೊಂದಿಜ್ಜಿ ಬಟ್ ನಂಗೆ ಏತು ಜೀರ್ಣ ಆಪುಣ ಅತಿ ತಿನ್ನೋಡು ಇರಗಿತೆ 1 kg ತರಕಾರಿ ಆತನ ಮಟನ ತಿಂದರೆ ಸಾಧ್ಯ ಇಜ್ಜು ಇರಗೆ ಏತ್ಬೋಡು ಆ ತಿನ್ನೋಡು ಫ್ಯಾಷನ್ ಎಸ್ ಒಪ್ಪುವೆ ಫ್ಯಾಷನ್ ಒಪ್ಪುವೆ ಅಂಡ ಓವರ್ ಫ್ಯಾಷನ್ ಅವು ಏರೋ ಮಲ್ತಿರ್ಬಂಡು ನಮ್ಮ ಮಲ್ಪೇರಿ ನಂಗೆ ತೊಗೊಂಡು ಇದೊಂದು ಯಾನು ಎಪಲ ಎನ್ನ ಸಾಮಾನ್ಯ ಕಮೆಂಟ್ ಇಪ್ಪುಂಡವು ಒಂದು ಡ್ರೆಸ್ ಸುರುಕು ಇರೇಗ ಒಂದು ಕಂಫರ್ಟ್ ಅವಳು ಅವು ಹೆಂಗೆ ಎಡ್ಡೆ ಹಾಪುಂಡ ಏರೋ ಮಲ್ತಲ್ಲ ಆಲೂರಿ ಏರೋ ಮಲ್ತದು ಅಥವಾ ಆಯೋರಿ ಏರೋ ಮಲ್ತಿ ಆ ಕ್ಯಾಲ್ಕುಲೇಷನ್ ಪೋಯಿರಬಲ್ಲಿ ನಮ್ಮ ಜೀವನ ನಮ್ಮ ರೂಪಿಸೋಳು ಏನು ಏಪಲ ಪಂಪೆ ವೆಂಚನ ಬಂಡ ಎಲಿಮೆಂಟ್ರಿಗೆ ಪೋನಾಗ ಇರು ಕಾಪಿ ಬರೀತಾರ ಹಾಂ ಐಟಿ ಏನು ಎಕ್ಸ್ಪ್ಲೈನ್ ಮಲ್ಪುಂಡು ಅದು ಉಂಡ ರಡ್ಡಿಗಿರತ್ತೆ ಕಾಪಿ ಕನ್ನಡ ಅಕ್ಷರ ದಾದ ಪಂಪಿರು ಟೀಚರ್ಸ್ ನಂಗೆ ಅಕ್ಷರ ರೂಟ್ ಆಗಿರಬೇಕು ಚಂದ ಬರೀಬೇಕು ಅಂತ ಪಂಪಿರ ಅಂದ ಅವು ಕನ್ನಡ ಅಕ್ಷರಕ್ಕೆ ಬರ್ತದೆ ಐದು ಅರ್ಥ ನಾನು ಪಂಡ ಈ ಮುಗ್ಧ ಮನಸ್ಸು ಎಲ್ಲೇ ಬಾಲೆ ನಿಕ್ಕಿತ ಕನ್ನಡ ಲ್ಯಾಂಗ್ವೇಜ್ ಅನ್ನು ಕಲ್ಪ ಹೊಂದಿಪ್ಪನು ಸೊ ನಿನ್ನ ಬದುಕು ಒಂದು ಪರಿಧಿದಲ್ಲ ಪೊರ್ಲುಡಿಪ್ಪೊಡು ಒಂದು ಐದು ಬೊಕ್ಕ ಹಿಂದಿ ಮೂಜಿ ಅಕ್ಷರ ಮೂಜಿಗೆರೆ ಮೂಜಿಲ ಎಂಡಿಂಚ ಅಂದ್ ಬಂಡ ಆ ಈ ಉ ಎ ಐ ಓ ಇಂಚ ಬರೆಯಪ್ಪ ಮೂಜಿ ಅಕ್ಷರದ ಪರಿಧಿರೇ ಇಪ್ಪುಂಡವು ತಿರ್ತು ಬತ್ತಂಡಲ್ಲ ಅವ್ರು ರಪ್ಪ ಕಮಿತು ಬರ್ಬೋದು ಆತ ಇಂಗ್ಲೀಷ್ ಅಕ್ಷರಕ್ಕೆ ಪೋನಾಗ ಇರಗೆ ಈರ್ನ ಪ್ರಾಥಮಿಕ ಮಧ್ಯಮ ಐದು ಬೊಕ್ಕ ಇಂಗ್ಲೀಷ್ ಅಕ್ಷರ ಪೋನಾಗ ಎಜುಕೇಷನ್ ಮಾತು ಆದು ಇರ ವಿದ್ಯಾಭ್ಯಾಸ ಮಾತು ಅದು ಉದ್ಯೋಗದ ಲೈನ್ಗೆ ಪೋಪಾರು ಉದ್ಯೋಗದ ಲೈನ್ ಪೋನಾಗ ಐಟ್ ಕ್ಯಾಪಿಟಲ್ ಲೆಟರ್ಸ್ ಅವು ಮುಜೆಗೆ ರೇಟಿ ಪೂರ ಪಂಡ ಈರ್ನ ಎಸ್ಟಿಮೇಟ್ ಪೋನಾಗ ಇಂಚೆ ಪುಂಡು ಬಂಡ ಯಾನೊಂದು ಇಂಚ ಸ್ಟೆಬಿಲಿಟಿ ಡಿಪ್ಪೋಡು ಒಂದಿಪ್ಪುಂಡು ಸೊ ನಂಗೆ ಆ ಒಂದಿಜ್ಜಿ ದನ್ನ ಕೈಗೂಡು ಒಂದಿಜ್ಜಿ ಸ್ಮಾಲ್ ಲೆಟರ್ಸ್ ಬರ್ಪ ABCD EF ತಿರ್ತು ಬತ್ತನು ರಪಕ್ಕ ಡಿ ಮುಟ್ಟ ಒಂದು ಲೆವೆಲ್ಡ್ ಒಂದಿತ್ತಾರೆ ಓವೋ ಒಂದು ಬಿಸ್ನೆಸ್ ತೊಂದರೆ ಅಂಡ್ ಎಫ್ಗೆ ಬತ್ತ ಸೀದಾ G ಕೂಡ ಮಿತ್ತು ಪೋಯ ಇಂಚೆನೆ ಖಾಲಿ ಅನ್ನೋ ದಾಯ ಎಕ್ಸಾಂಪಲ್ ಬಂಡ ಮನುಷ್ಯನ ಬದುಕದ ಏರಿಳಿತದ ಪೂರ ನಮ್ಮ ಕಾಪಿ ಬುಕ್ನ ಕಲ್ಪನೆ ಮಲ್ತನ ಬರ್ಪುಂಡು ಒಂದು ಕಾಪಿ ಬುಕ್ ನಂಗೆ ಜೀವನ ಕೊರ್ಪುಂಡು ಒಂದು ಸೊ ಒಂದು ನಮ್ಮ ತೆರೆಯೋನು ಇನ್ನು ಸತ್ಯ ಸಂಗತಿಲು ಏತೋ ಸರ್ತಿ ಕಾಪಿ ಬರೆಯರ್ ಬಂಟೇರು ಬಂದ್ಪಣ ವಿಷಯ ಯಾನ ಎಲಿಮೆಂಟ್ರಿ ಬಂದು ಎಂಕಲ್ ಆತನು ದಾಯಿ ಇಂಚ ಹೊಡು ಬಟ್ ಎಂಕ್ ಅದಾಗ ಒಂದು ಪೇಜಿಗೆ 9.5 ಮಾರ್ಕ್ ಮತ್ತು ಇಂಗ್ಲೀಷಲ್ಲಿ ತಿಕ್ಕೊಂತನು ಕನ್ನಡದಲ್ಲಿ ತಿಕ್ಕೊಂತನು ಹೆಂಗಾಯ್ತು ಒಂದು ಇಷ್ಟ ಹ್ಯಾಂಡ್ ರೈಟಿಂಗ್ ಸೋಕ ಹೊಡೊಂದು ಸೊ ಯಾನ ಇತ್ತೇ ಐನು ದಾದ ಕಲ್ಪನೆ ಮಲ್ತೊಂದು ಬಂದು ಮನುಷ್ಯನ ಜೀವನಗೊಂದು ಪಾಠವು ಖಾಲಿ ಕಾಪಿ ಬುಕ್ ಹತ್ತವು ನಮ್ಮ ಜೀವನದ ಪಾಠ ಎಲ್ಲೇ ಬಾಲೆ ಪುನಗ ನಿನ್ನ ಬದುಕಿನ ರೂಪಣೆ ಮಲ್ಪು ರೋಟು ಐಡ್ಬೇಕ ಹಿಂದಿ ಅಕ್ಷರ ಬರ್ಬೋದು ಒಂದು ಲಿಮಿಟೆಡ್ ಇಪ್ಪಲ್ಲ ಈತೆ ಪರಿಧಿ ಇಪ್ಪಲ್ಲ ಅಂದು ನಾಲ್ನೇ ಇಂಗ್ಲೀಷು ಮೊನ್ನ ಈ ಬಿಸ್ನೆಸ್ ಮಲ್ತೊಂದು ಏರಿಳಿತ ಇಪ್ಪುಂಡು ಪೋಡಿ ಉಡ್ಚಿ ಏಕೆ ಅವರ ಜತ್ತನ ಕೂಡ ಮಿತ್ತು ಬರಪ್ಪ ಅಂತ ಪಂಪನೆ ಆ ಕಾಪಿ ಪುಸ್ತಕ ಕಲ್ಪ ಉಂಡು ನಂಗೆ ಸೊ ಈ ಜೀವನ ಪಾಠಲ್ಲಿ ಮಾತ್ರ ನಂಗೆ ಬತ್ತನೊಂದು ಪಂಡ ಇನ್ನು ಕಂಬಳದ ಡೇ ಎಂಚ ಬರ್ಪೆ ಅಂತ ಪಂಡ ಕಂಬಳ ಒಂದು ಪಂಪನು ಬಜಿ ಎರ್ಲಿನ ಗಿಡತ್ತ ಇಟ್ಟು ಸುಖ ಪಡಿಪನು ಸಂತೋಷ ಪಡಿಪನು ವಿಷಯ ಎತ್ತವು ಕಂಬಳ ಒಂದು ಪಂಡ ಇಟ್ಟು ಒಂದು ಆರಾಧನೆ ಉಂಡು ಐಟು ನಮ್ಮ ನಂಬುದನ ಪ್ರಕೃತಿದ ಗುಣಕುಲ್ಲ ಇನಿ ಕರೆಕ್ಟ್ ನೀರುಂಡು ಐಟು ಎರ್ಲು ಪಡಿಕೆ ಮೇಯ್ಪ ಅಂಬಿ ಪಾಡುವ ಐನು ಪೂರ ತೀರ್ಥದಲ್ಲಿಕ ಸೇವನೆ ಮಲ್ಪೇರು ಸೊ ಅಕ್ಲಿಗೆಲ್ಲ ಸಾಂಕ್ರಾಮಿಕ ರೋಗ ಬೈಜಿ ಐನು ಕಾಂಡಿ ಉದ್ಘಾಟನೆ ಮಲ್ಪನಾಗ ಮಾಲಿಂಗೇಶ್ವರ ದೇವರನ್ನ ಪ್ರಸಾದ ನಾಗದೇವರನ್ನ ಪ್ರಸಾದ ಪೂರ ಕಣತ ಕರೆಕ್ಟ್ ಬಿರ್ಪುವ ಸೊ ಐಟು ಒಂದು ಆಯುರ್ವೇದಿಕ್ ಸತ್ವ ಉಂಡು ಒಂದು ನಮ್ಮ ಕಲ್ಪನೆ ಇರಗೆ
ಒಂಜಿ ಮನಸ್ಸಿಗೆ ಇಷ್ಟ ಇಜ್ಜನ್ನ ಒಂಜಿ ವಸ್ತು ತಿನ್ನಗ ಎಂಚ ಆಪುಂಡ ಇಷ್ಟ ಇತ್ತು ತಿನ್ಪುಡಕ್ಲೆ ವ್ಯತ್ಯಾಸ ಉಂಟು ಏರನ್ನ ಗೊತ್ತಾಗಿ ತಿಂದೇರಿಗೆ ಮನಸ್ಸಿಗೆ ಇಷ್ಟ ಆಪುಜು ಸೊ ಐನು ಎಂಚ ಅಂದ್ಬಿಟ್ಟ ದೇವರನ್ನ ತೀರ್ಥ ಅಂದ್ಕೊಂಡು ಸ್ವೀಕಾರ ಮಲ್ಪನ ಮನೋಸ್ಥಿತಿ ಉಂಡತ್ತ ಆ ಮನೋಸ್ಥಿತಿ ಎರಗಲಿ ದಲ್ಲ ಆಪುಜಿನ್ ಪೋಡಿಗೆ ಅಂತ ಪಂಡು ಇಂಚ ಪಂಡ ಒರಿ ಮಸಣ ನೋಡ್ಬೋದು ಅಮಾವಾಸ್ಯೆ ದನಿ 2 ಜನ ಫ್ರೆಂಡ್ಸ್ ಸೇರಿ ಒಂದು ಚಾಲೆಂಜ್ ಅಂಡಿಗೆ ಹಾಕಲಿಕ್ಕೆ ಸ್ಮಶಾನ ಆಗ್ಬೋದು ಅವಳೊಂದು ಕುಟ್ಟಿ ಹಾಕಿದ್ ಬರೋಡು ಜೋಕಲಾಟಿಗೆ ಎಸ್ ಮಲ್ಪ ಅಂದಂಡು ಅಂಡ ಉಲ್ಲ ತೊಲೆ ಪೋಡಿಗೆ ಉಂಡು ಸ್ಮಶಾನ ಈ ಪ್ರೇತ ಅವು ಮತ್ತು ಇಪ್ಪುಂಡು ಇಂಚ ಮತ್ತೆ ಉಂಡತ್ತ ಇಂಬಿ ಬಗ್ಗದ ಅಂಚಿ ಇಂಚಿ ತೂದು ಅಮಾವಾಸ್ಯದಾಗ ರಾತ್ರಿ ಬೇತೆ ಅಂಚಿ ತೂದು ಕುಟ್ಟಿ ಹಾಕಿ ಬೇಗ ಲಕ್ಕರೆ ಒಂದಿಜ್ಜಿ ಬೊಬ್ಬೆ ಬಡಿ ఆయన ಫ್ರೆಂಡ್ ಬಲ್ಲಿ ಪೋಯಿಗೆ ದೋಸ್ತಿ ಪೋಯಿ ದಾದಂಡು ದಾದಲಾತಿಜ್ಜಿ ಇಂಬೆ ಒಂದು ಮಲ್ಪನಾಗ ಇಮ್ಮ ಅಂಗಿ ಸಮೇತ ಅಡಿ ಕುಟ್ಟಿ ಹಾಕಿ ಮೇಲೆ ಲಕ್ಕರೆ ಆಯ್ಜಿ ಸಿಂಪಲ್ ವಿಷಯ ಪಂಡ ಮಾನಸಿಕವಾಯಿನ ಪೋಡಿಗೆ ఆయన ಅಂಚ ಮಲ್ತೀನಿ ಅಂತ ಪಂಪಿನ ಅಪ್ಪಾಗ ಗಟ್ಟಿತನ ಇಂಚ ನಂಗೆ ಬರೋಡು ಒಂದು ಕೆಂಡ ನಮ್ಮ ಜೀವನಡು ಒಂಜಿ ಒಂಜಿ ವಿಷಯನ ಎದುರಿಸಾನಾಗ ನಮ್ಮ ಗಟ್ಟಿತನ ನಂಗೆ ಒಂದು ಕೊರ್ಪು ನಾನು ಪೋಡಿತೊಂದು ಪೋಯಿರೆಜ್ಜಿ ಧೈರ್ಯೋಡು ಪೋಪಿನಿ ಧೈರ್ಯೋಡು ಪೋನಾಗ ಎಡವಟ್ಟು ಲಾಪ ಸಿಂಪಲ್ ಅದಿರಿ ಪನೋಡಂಡ ನಮ್ಮ ನಡತೊಂದು ಪೋನಾಗ ಕಲ್ಲು ದಂಟುಂಡು ಕಲ್ಲು ದಂಟು ಮಾಡೋದು ಮನದೇ ನೀನು ನಡಪು ನೀನು ಉಂತಾ ಇರಿಜ್ಜಿದೆ ನಮ್ಮ ಕಂಟಿನ್ಯೂಸ್ ಜೀವನ ಬಂಡ ಅವು ಇಪ್ಪು ಅಂಚನೆ ಈ ಕಂಬಳ ಅವರ ಸ್ಥಗಿತ ಆನಾಗ ಐಕೆ ಒಂಜಾತು ನಮ್ಮ ದೇವರಿಗೆ ಪರಕ್ಕೆ ಬಂಡ ಬಕ್ಕೊಂದು ಕೂಡ ಒಂದು ಮತ್ತಲ ಮಂತ ಸೊ ನಮ್ಮ ದೇವರು ನಮ್ಮ ಹಿರಿಯಾಕಲು ಅತ್ತನ ಇನ್ನು ಪ್ರಾರ್ಥನೆ ಮಲ್ಪನ ಹಾಕಲು ಇನ್ನು ಆರಾಧನೆ ಮಲ್ಪನ ಹಾಕಲು ಐನು ಒರಿಪನಂಚ ಒಂದು ಭೂಮಿ ಡಾಂಡು ಅಂತ ಪಂಪಿನ ಇನಿ ಕೆಲವು ವಿಚಾರಗಳು ಕಂಬಳ ಹಿಡಿಪು ಹಾಕುವಿರು ಬಕ್ಕೊಂದು ಕೂಡ ಒಂದಲ್ಲ ಅವು ಹತ್ತನೇ ಅನ್ಪನ ಅಂಡ್ ಓಲ್ ಬೋರ್ಡ್ ಆತು ಬೋರ್ಡು ಎರು ಜಾತಿಗೆ ಬಡು ಜಾತಿಯಿಂದ ಉಂಡು ಆಂಡಲ್ಲ ಕೆಲವು ಸರ್ತಿ ಓವರ್ ಅನ್ನಗ ನಂಗೆ ಹತ್ತು ಎರೆಗೆ ಆಪುಜಿ ಬಟ್ ಒಂದು ಆರಾಧನೆ ಕಲೆ ಏನು ಪಂಪುಣ್ಯ ಕಂಬಳ ಕ್ರೀಡೆ ಮನೋರಂಜನೆಗೆ ಹತ್ತು ಐಟ್ ಆರಾಧನೆ ಉಂಡು ಐಟ್ ನಮ್ಮ ಬದುಕಿಗೆ ತಾನೇ ವಿಚಾರ ಮಲ್ತೊಂದು ವಿಷಯ ಒಂದು ಪಂಪಿನ ಈರು ಪ್ರಥಮವಾದ ಕಣ್ಣಜಿಂಜಾವನ್ ನಂಚಿನ ಕಂಬಳ ಒಲ್ಪದ ಪಂಡು ಯಾನು ಒಂದು ಜಾತಿ ಕಂಬಳ ಎಂಕ್ ಪುತ್ತೂರು ಕಂಬಳದ ಬಗ್ಗೆ ನಾನು ವಿಶೇಷ ದಾದಪ ನೋಡ್ಕೊಂಡ ಪುತ್ತೂರು ಕಂಬಳಕ್ಕೆ ಪ್ರೇಕ್ಷಕರನ್ನ ಕೊರತೆ ವಾ ಟೈಮ್ ಉಡ್ಲ ಪೂಜೆ ಹಾಂ ಇರಗೆ ಕಾಂಡೆ ಒಂಜಿ ಆಜಿ 7 ಗಂಟೆ 6-7 ಗಂಟೆ ಮಧ್ಯಡುವಂಥ ಪ್ರೇಕ್ಷಕರು ಕಮ್ಮಿ ಇಪ್ಪೇರು ಆಂಡ ಒಲೆ ಇತ್ತೆಲ್ಲ ತುಲೆ ಇತ್ತೆ ಕೋಟೆ ಕಂಬಳ ಶುರುವಾತಂದು ಇತ್ತೆಲ್ಲ ಪೆಂಡಲ್ ನಿಲೀಕೆ ಜನ ಉಲ್ಲೇರು ಪುತ್ತೂರದ ಕಂಬಳದ ಅನ್ನೊಂದು ವಿಶೇಷದಾದ ಒಂಜಿ ಮಾಲಿಂಗೇಶ್ವರ ದೇವರು ಒಂದು ಕಟ್ಟಿಟ್ಟಾಂಡ ಒಂಜಿ ಪೇಟೆದ ಮಧ್ಯೆ ಆಪನಂಚಿನ ಕಂಬಳ ಪುತ್ತೂರು ಕಂಬಳ ಒಂಜಿ ಇಪ್ಪು ఒక ಪೂರ ಒಂದು ಉಲಾಯಿ ಮತ್ತು ಪೋಡು ಸೊ ಮೂಲ ಪ್ರೇಕ್ಷಕರಿಗೆ ಏಪಲ್ಲ ಕೊರತೆ ಆತಿಜಿ ಬೊಕ್ಕ ಪುತ್ತೂರು ಕಂಬಳ ಅಂದ್ಕೊಂಡ್ರೆ ಇಡೀ ಜಿಲ್ಲೆ ಮೂಜಿ ಜಿಲ್ಲೆ ನಡ್ತೊಂದು ಕಾಸರಗೋಡು ಜಿಲ್ಲೆ ಉಡುಪಿ ದಕ್ಷಿಣ ಕನ್ನಡ ಮೂಜಿ ಜಿಲ್ಲೆಡ್ಲ ಪುತ್ತೂರು ಕಂಬಳಗೆ ಐತನೇ ಒಂಜಿ ಐತಿಹ್ಯ ಉಂಡು ಅಂತ ಬೊಕ್ಕ ಆ ಮಾಲಿಂಗೇಶ್ವರ ದೇವರನ್ನ ಒಂಜಿ ಭಯ ಇಡೀ ಬನ್ನಾಗ ಮೂಲೆಂಚ ಉಂಡ ಇಡೀ ಗ್ರೌಂಡ್ ಪೂರ ನಾನ್ ವೆಜ್ ಮಲ್ಪೆರೆ ಬಲ್ಲಿ ಬಜಿ ಸಸ್ಯಾಹಾರ ಮನ್ಪುಂಡು ಒಂದು ಮಾತಾಡ ಅವಳು ಪುನಗ ಒಂಜಿ ಭಕ್ತಿದ ಒಂದು ಸೆಳೆತ ಬರ್ಪುಂಡು ನಮ್ಮ ಮಾಮೂಲಿ ಪಂಪ ಭಯವೇ ಭಕ್ತಿಯ ಮೂಲ ಅಂತ ದಾದ ದೇವಸ್ಥಾನ ಪೊಗ್ಗುನ ನಂಗೆ ಭಯ ಆಪುಂಡ ಅವು ಒರಿಜಿನಲ್ ಭಕ್ತಿ ದೇವ್ರ ಹೌದಲ್ಲ ಅಂಚೆ ಪಣ್ಣೊಂದು ಪೋಯಿ ಕೂಡಲೇ ವಾಪುಜಿ ನಮ್ಮ ಮನಸ್ಸುಡು ಭಯ ಏಪ ಪುಟ್ಟು ಅಪ್ಪ ದೇವರನ್ನ ಆರಾಧನೆ ಮಲ್ಪ ನಂಗೆ ನೆನಪಾಪುಂಡು ಇರಾಗ ಪೋಡಿಗೆ ಅನ್ನಗೆ ದೇವರೇ ನನ್ನ ಬದುಕಲ್ಲಿ ಏನು ಬಟ್ಬಾರು ಒಂದು ಅಪರಾತ್ರಿ 12 ಗಂಟೆ ಪೋನಾಗ ಅಪ್ಪಗ ದೇವರನ್ನೇ ಪಂಪಿನಿ ಪಪ್ಪ ನಮ್ಮನ್ನು ಪುದರ್ ಪಂಪಿಜಾರಿಗೆ ದೇವರೇ ಅಪ್ಪಗ ದೇವರ ಕಾನ್ಫಿಡೆನ್ಸ್ ಉಂಟು ನಮ್ಮ ಬದುಕಿಗೆ ದೇವರ ಕಾನ್ಫಿಡೆನ್ಸ್ ಆ ಕಲ್ಪನೆ ನಾನು ಈ ಕಡೆ ಸುರುಕು ಪಂಡಿತುಲೆ ಆ ದೇವರನ್ನು ಪಂಡ್ಬೋದು ಕಲ್ಪನೆ ನಮ್ಮ ಬದುಕಿಗೆ ಕಾನ್ಫಿಡೆನ್ಸ್ ಅಂತ ಪಂಪಿನಿ ಓಕೆ ಸರ್ ಈರ್ನಲ್ಲ ಸುದರ್ಶನ್ ನಾಯ್ಕ ಕಂಪೇರ್ನಲ್ಲ ಆ ಒಂದು ಕಾಂಬಿನೇಷನ್ ಉಂಡತೆ 5 ಜನ ಮಸ್ತ್ ಇಷ್ಟ ಮನ್ಪೇರಿ ಸರ್ ಇತ್ತೆ ಸೋಷಿಯಲ್ ಮೀಡಿಯಾದಲ್ಲಿ ಇಂಚಿಪ್ಪ ವೈರಲ್ ಆಂಡೆ ಸರ್ ನಿಕ್ಲ 2 ಜನ ಕಾಂಬಿನೇಷನ್ ಮಸ್ತ್ ವರ್ಕ್ ಆಪುಂಡು ಪನ್ಪುನ ಅಂಚಿನವು ಸರ್ ಐತ ಬಗ್ಗೆ ಯಾನ್ ಪಂಪಿನಿ ಕಂಬಳ ಒಂದೇ ಸಬ್ಜೆಕ್ಟ್ ಹತ್ತು ಇನಿ ಕಂಬಳ ಕ್ಷೇತ್ರ ಎಂಚಾಯ್ಪುಂಡು ಪಂಡ ಇರಗಿ ಕಮೆಂಟ್ರಿ ಮಲ್ಪನಾಗಿ ಎನ್ನ ಒಂದು ಅನುಭವ ಕಮೆಂಟ್ರಿ ಮಲ್ಪನಾಗಿ ಸಾಮಾಜಿಕವಾದ ದಾದ ಮಾತ ವ್ಯವಸ್ಥೆಯಲ್ಲೂ ನಡ್ತೊಂದುಂಡು ಐತ ಒಂಚೂರು ಜ್ಞಾನ ಬೋಡು ಐತ ಒಂಚೂರು ತಿಳುವಳಿಕೆ ಬೋಡು ಬೊಕ್ಕ ಸಿನಿಮಾ ನಾಟಕ ಯಕ್ಷಗಾನ ಇಂಚು ಬೇತೆ ವಿಚಾರದ ಬಗ್ಗೆ ಒಂತೆ ಜ್ಞಾನ ಇತ್ತುಂಡ ಮೂಲ ಪೂರಕವಾದ ಪಾತ್ರೆಗೆ ಹಾಕೊಂಡು ಮೂಲ ನಮ್ಮ ಇಂಚ ಮೇಲೆ ಸ್ಕ್ರಿಪ್ಟ್ ಬರೀ ಒಂದು ಬತ್ತದ ಪಾತ್ರ ನತ್ತು ಸೊ ಮೂಲ ಅಪ್ಪಗೆ ಇಮಿಡಿಯೇಟ್ ದಾದ ಒಂದು ಕ್ರಿಯೇಟ್ ಹಾಕೊಂಡು ಆ ಕ್ರಿಯೇಟ್ ಆಯ್ನ ವಿಚಾರದ ಬಗ್ಗೆ ಪಾತಿರ್ಬೋದು ಸೊ ಸುದರ್ಶನ್ ಕಂಪ ಇಂಚ ಕಾಂಬಿನೇಷನ್ ಹಾಕೊಂಡು ಬಂದ ಆರು ಒಂದು ಈ ಜನಪದೀಯ ವ್ಯವಸ್ಥೆದ ಉಳಾಯಿಡಿತ್ತಿ ನಾವು ಬೇತೆ ಯುವಜನ ಮೇಳ ಅಂಚ ಇಂಚ ಒಂದು ಆ ಒಂದು ವ್ಯವಸ್ಥೆ ಪ್ಲಸ್ ಸರಿಗೆ ಸಿನಿಮಾ ಧಾರಾವಾಹಿ ಇಂಚ ಮತ್ತು ನಾಟಕ ನೇತ ಮತ್ತು ಒಂತೆ ಅನುಭವ ಉಂಡಾರಿ ಸೊ ಎಂಕ್ಲರೆಲ್ಲ ಕಾಂಬಿನೇಷನ್ ಹಾಕೊಂಡ ಏತೋ ಸರ್ತಿ ಆನಿರ್ಡ ಅವು ಒಂದು ಕತೆ ಬಂದ್ಬಿಡಿ ಅಂದಂಡ ಬಾಯಿ 𝐻𝐵 𝐂𝐲 ಜನ ಸಂಭಾಷಣೆ ಮಲ್ತೊಂದಿತ್ತಿರಿಗೆ 2 ಜನ ಒರೇ ಕೆಂಡಿಗೆ ಇರ್ದೂರು ಸಂತೆಗೆ ಅಂದು ಈಗ ಎದುರದ ಬಂಡಿಗೆ ಇದ್ದಪ್ಪ ಏನು ಸಂತೆಗೆ ಅಂದ ಯಾನೀರು ಸಂತೆಗಿಂದ ಇನ್ನೇನು ಸೊ
ಅಂಚಾಯರೆ ಬಲ್ಲಿ ಈ ಹೆಂಚಿನ ಸಂಭಾಷಣೆಗಳು ಉಲ್ಲನ ಅವು ಅಂಚಾಯರೆ ಬಲ್ಲಿ ಆ ಸಂಭಾಷಣೆ ಸಮಾಜಕ್ಕೆ ದಾನ ಒಂಜಿ ನೀತಿ ಪಾಠಲ್ಲ ಬರೋಡು ಇದು ಎನ್ನ ಆಸೆ ಪುಂದಾದ ಪಂಡ ಯಾರು ಮುರಣೆ ಒಂಜಿ ಕಂಪ್ಲೇಂಟ್ ಪಂಡೆ ಅವ ಬಟಾಟೆ ಮಲ್ಪನ ಒಂಚು ನಂಜಿ ಇಂಚಿನ ಪಂಡ ಪೇರು ಟ್ವಿಸ್ಟರ್. ಸೊ ಆ ಟ್ವಿಸ್ಟರ್ಗೆ 40 ರೂಪಾಯಿಗೆ ಒಂಜಿ ಬಟಾಟೆದ ಒಂದು ಟ್ವಿಸ್ಟರ್ ಮಲ್ಪನು ಐಕೊಂದು ಸೂಜಿದ ಲೆಕ್ಕ ಕಂತದ್ದು ಕೊರ್ಪೇರು ಅವು ಓಲ ಒಂದು ಇರುತ್ತ ಕಾರ್ಗೆ ತಾಗದು ಇಂಜುರಿ ಆಂಡ್ ನರಿಂಗಣ್ಣ ಕಂಬಳರು ಎಂಕೆ ಯಾನೆರಡು ಪಂಡೆ ತಿನ್ಪಿನ ವಿಷಯ ಓಕೆ ಇತ್ತೆ ಅವು ಸೋಕು ತಿನ್ಪಿನ ಬಡವು ಗತ್ತು ಅಪ್ಪಗ ಇಲ್ಲಡೆ 19 ಬಟಾಟೆ ಒಂದು ಕಿಲೋ 19 ಐನೇ ಒಂದು ಟ್ವಿಸ್ಟರ್ ಲೆಕ್ಕ ಮೂರ್ದು ಎಂಜಿನ ಟಂಡ್ಲ ಬೈಪ ತಿನ್ನಲಿ. ಸೊ ಜೋಕ್ಲಿಗೆ ದಾದ ಪಂಡ ನಮ್ಮ ಹಿರಿಯಕ್ಕಲು ಜೋಕ್ಲಿಗೆ ದಾದ ಪಂಡ ಪಂಡ ಇಜ್ಜ ಮಗ 40 ರೂಪಾಯಿ ಒಂಜಿ ಆ ಟ್ವಿಸ್ಟರ್ ಕೊರ್ಪಿನ ಹಿಡ್ದು 40 ರೂಪಾಯಿ ರಟ್ಟಿಗೆಲ್ಲ ಬಟಾಟೆ ದಿಕ್ಕುಜ ಸಿಂಪಲ್ ಜೋಕ್ಲಿ ದಾದ ಕೊರಡು ಪಂಡ ನಮ್ಮ ಇನ್ನು ಜೋಕ್ಲಿ ಕನ್ವೀನಿಯನ್ಸ್ ಮಲ್ಪಡು ಹಠ ಕಟ್ಟಣ ಜೋಕುಲ್ಲ ಉಲ್ಲ ಇಜ್ಜಿಂದ ಪಂಡ ಎತ್ಯಾನ ಆಂಡ ಆ ಸಮಾಜಗೂ ಒಂದು ನೀತಿ ಪಾಠ ದಾಯ ಕೊರಡು ಪಂಡ ಒಂಜಿ ಇಲ್ಲು ಸುಧಾರಣೆ ಅಂಡ ಇದು ಯಾನ್ ಪಂಡ್ಪಿನಿ ಒಂಜಿ ಕಂಬಳ ಪುತ್ತೂರು ಕಂಬಳ ಪಂಡ್ಕ ಒಂಜಿ ಪುತ್ತೂರದ ಕಂಬಳಡು ಒಂಜಿ 10 ಜೋಕುಲ್ನ ಅಪ್ಪೆಮ್ಮೆ ಸುಧಾರಣೆ ಆಯ್ರು ಪಂಡ ಆ ಸಮಾಜ ಕೊರ್ಪನ ಕೊಡುಗೆಡೆ ಇನ್ನೊಂದು ಎಲ್ಲೇ ಪಾಲು ಉಂಡು ನಾನು ಇನ್ನೊಂದು ಈ ರಿಪೇರಿ ವ್ಯಾಪಾರ ಬೇತಿ ಪ್ರಶ್ನೆ ಒಂದು ಕ್ಲಾಸು 8 ಸ್ವಲ್ಪ ಜೋಕುಲು ಸ್ವಲ್ಪ ಜೋಕುಲು ಬ್ರಿಲಿಯಂಟ್ ಹತ್ತು ಐಟು ಒಂದು 10 ಜೋಕುಲು ಬ್ರಿಲಿಯಂಟ್ ಆದ ದಾನ ಆಯ್ರು ಪಂಡ ಕಲ್ಪನೆ ಶಿಕ್ಷಕ ಒಂದು ಮಾನಸಿಕವಾಗಿ ಖುಷಿ ಆಪಡು ಬೊಕ್ಕದಕ್ಕಲು ಬೊಡ್ಚಿಂದತ್ತೆ ಅನ್ಪಂಡು ಬಟ್ ಆಯಗಿಂಚ ಏನು ಕಲ್ಪನೆ ಬಾಲೆ ಅವನು ಪ್ರೌಡ್ ಫೀಲ್ ಇಪ್ಪುಂಡು ಆಗ ಅವು ಎನ್ನ ಸ್ಟೂಡೆಂಟ್ ಒಂದು IAS IPS ಅದು ಬತ್ತುಂಡ ಅವು ಎನ್ನ ಸ್ಟೂಡೆಂಟ್ ಮಾಡಿ. ಸೊ ನಂಗೆ ದಾದ ಪಂಡ ಜನ ಏತ್ ದಿನ ಏತ್ ವರ್ಷ ಈ ಭೂಮಿನ ಮಿತ್ತಿ ಇಪ್ಪು ಇರೋದು ನಾನು ಏಪಲ ಏನೊಂದು ಪಾತೆರೆ ಇಪ್ಪುಂಡು ಏತ್ ದಿನ ಈ ಭೂಮಿನ ಮಿತ್ತಿ ಇತ್ತು ಅಂದತ್ತು ಆ ಇತ್ತಿನ ದಿನದ ದಾದ ಮಲ್ತಾನು ನಂಗೆ ಮಾತೆರೆಗಳ ಮಾತೆ ಇಲ್ಲಡಿಬೋದು ಮಾತೆರೆಗಳ ಹೆಲ್ಪ್ ಮಲ್ಪಿರ ಸಾಧ್ಯ ಇತ್ತು. ಸೊ ಇಂಚಿತ್ತನ ಒಂದು ಪಬ್ಲಿಕ್ ಫೀಲ್ಡ್ ಇತ್ತು ಯಾನ್ ಪಂಡ್ಬಿರಿ ಕಂಬ್ಳಡ್ ರಾಜೀವ್ ಶೆಟ್ಟಿ ಯಾರು ಆತಿನ ಕಂಬ್ಳಡ್ದು ಅದು ಆತೀನಿ ಎನ್ನ ಸಿನಿಮಾ ರಂಗನ ಬೊಕ್ಕೊಂಜಿ ಪೂರ ಬೊಕ್ಕದವು ಬಟ್ ಯಾನು ಕಂಬ್ಳಡ್ ರಾಜೀವ್ ಶೆಟ್ಟಿ ಆತೀನಿ ಕಂಬ್ಳಡ್ ಎನ್ನ ಆಸೆ ಒಂದು ಬ್ಲಡ್ ಒಂದು ಕೋಡೆ ಒಂದು ಟೀಚರ್ ಉರ್ತಿ ಒಂಚನ ಗ್ರೇಸಿ ಟೀಚರ್ ನನ್ನ ಮೂಲೆ ಪುತ್ತೂರ್ದಾರು ಆರು ಎಡ್ಡೆ ಟೀಚರು ಸುಮಾರು ಸ್ಟೂಡೆಂಟ್ಸ್ ಆರ್ನ ಉಳ್ಳಿ ಇತ್ತೆಲ್ಲ ಉಳ್ಳೇ ಆರೆಗೆ ಪಾಪ ಇತ್ತೆ ಉರ್ತಿ ಪುನಾರು ಆರೆ ಕ್ಯಾನ್ಸರ್ ಅರೆ ತೂಪನ ಪ್ಲೇಯರ್ ಲಜ್ಜು ಯಾಕೆ ಒಂದು ಜವಣೇರಿನ ಒಂದು ತಂಡ ಕಟ್ಟೊಂದು ಇತ್ತೆ ಎಲ್ಲ ಮೂಲೆ APMC ರೋಡ್ಡು ಪುತ್ತೂರು ಭವನ ಇಂಚ ಉಂಡು ಗೆತ್ತವಳು ಅವಳು ಶಿವದೂತ ಗುಳಿಗೆ ಡ್ರಾಮಾ ಮಲ್ತೊಂದು ಅವು ಫ್ರೀ ನಾಟಕ ಧರ್ಮಗೋವು ಅಡೆ ಒಂದು ಜಾತು ಪ್ರೇಕ್ಷಕರು ಬರ್ಪೇರು ಅಕಡೆ ಒಂದು ವಿನಂತಿ ಮಲ್ತದ್ದು ಅರೆ ಒಂದು ಜಾತು ಆರ್ಥಿಕ ಸಹಾಯ ಮಲ್ಪನ ಒಂದು ಪ್ಲ್ಯಾನ್ ಪಾಡೊಂದಿರು ಇದು ದಾಯಿಗೆ ಪಂಡ ಆ ಟೀಚರ್ ಎಡ್ಡೆಂತನ ಪಂಪನೆ ಕತ್ತಿ ಇದು ಅಂಚು ಕ್ಯಾನ್ಸರ್ ಪೇಷಂಟ್ಗಳು ಮಸ್ತ್ ಇಪ್ಪೇರು ಪುತ್ತೂರು ಬಟ್ ಆ ಟೀಚರ್ನ ಬಗ್ಗೆ ಈತು ಒಲ್ಲವುದನ್ನು ಆತ ಸ್ಟೂಡೆಂಟ್ಸ್ ಇತ್ತೇರು ಆತ ವಿದ್ಯಾರ್ಥಿಗಳನ್ನ ಒಂದು ಶಿಕ್ಷಣ ನೋಡು ಮುಂದೆ ದುಂಪೋತೇರು. ಸೊ ಅವಾಗ ಆ ಟೀಚರ್ನ ಬಗ್ಗೆ ಯೋಚನೆ ಮಲ್ಪನ ಮನಸ್ಸು ಒಂದು ಜಾತು ಒಟ್ಟಾತ. ಸೊ ಒಂದು ಸಮಾಜ ಕೊರ್ಪನ ಕೊಡುಗೆ ಅಂತ ಬಂತೀನಿ ನಾನು ಇರು 10 ರೂಪಾಯಿಗೆ ಒಂದರಿಗೆ ಟೀಚರ್ ಕೊರದು ವಿಷಯ ಇತ್ತು ಒಂದು 1000 ರೂಪಾಯಿ ಒಟ್ಟು ನಾನು ಇನ್ನು 10 ರೂಪಾಯಿ ಎಲ್ಲ ಮಲ್ಲ ದುಡ್ಡೇ ಹಾಕೊಂಡು. ಸೊ ಅಂಚಿತ್ತನ ಕೆಲಸ ಮತ್ತು ಇಂಚಿತ್ತನ ಮಲ್ಲ ಕಾರ್ಯಕ್ರಮ ಆವಡು ಒಂದು ಪಂಪಿನ ಸಮಾಜಕ್ಕೆ ಬೋಧನೆ ಮಲ್ಪಂಡು ಬಂಡ ಈತ ಹರಿಕತಿಕ್ಕಲು ಅತ್ತಂಡ ಎಂಚೆಂಚಿನ ಬೇತೆ ಬೇತೆ ಸ್ವಾಮಿಗಳಾಗಲ್ಲ ಮತ್ತು ಇಲ್ಲಿ ಪಡೋದು ಪಂಪ ಏತು ಪರಿವರ್ತನೆ ಹಾಪಡು ಒಂದು ಪ್ರಶ್ನೆ ಏತು ಜನ ಏನು ಕೇಳಿರು ಅವು ಒಂದು ಜಾಗೆಡ್ ಕುಲ್ಲದು ಒಂದು ಉಪನ್ಯಾಸ ಮಲ್ಪನು ಮೂಲ ಅಂಚತ್ತು ಮೂಲ ಒಂದು 24-30 ಗಂಟೆ ಬೇತೆ ಬೇತೆ ಟೈಪದ ಜನಕ್ಕೂ ಬರ್ಪೇರು ಅಕ್ಕಲಿಗೆ ಅಪಗ ದಾದ ಕೊರೋಡ ಐಟು ಒಂತೆ ಜನ ಸುಧಾರಣೆ ಆಯ್ತು ಚಾನ್ಸಸ್ ಉಂಟು ಅವು ಆಂಡ ನಂಗೆ ಕೆಡ್ಡೆ ಅಂತ ಸಮಾಜಕ್ಕೂ ನಮ್ಮ ಈ ಕಂಬಳದ ಮುಖಾಂತರ ದಾನೆಲ್ಲ ಕೊಡುಗೆ ಕೊರೋಡು ಒಂದು ರಕ್ತದಾನ ಶಿಬಿರ ಹಾಕೊಂಡು ಇತ್ತ ಮೂಲ ಎಲ್ಲ ನೆಲ್ಲಿಗಟ್ಟಿಡ ಮೂಲೆ ರಕ್ತದಾನ ಶಿಬಿರ ಉಂಟು. ಸೊ ಐತಿ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಮಾತ್ರ ಉಲ್ಲ ಐನು ಮಾತ್ರ ಒಂದು ಫೋಕಸ್ ಮಲ್ಪನಾಗ ಆಡೆ ಒಂತೆ ಜನ ಪೋಪೇರು ಒಂತೆ ಜವಣೆ ಮತ್ತು ರಕ್ತದಾನ ಕೊರಿಯರ್ಡ ಏತೋ ಟೈಪನ ಜೀವಲು ಮತ್ತು ಬದುಕುವತ್ತ. ಸೊ ಆ ಅವೇರ್ನೆಸ್ನು ಈ ಕಂಬಳ ಕೊರೋಡು ನನ್ನ ಆಸೆ. ನಿಖಲ್ನ ಕಮೆಂಟ್ರಿನ ಕೇಂದ್ರ ಸುಧಾರಣೆ ಆದ ಅಕ್ಲ ಬತ್ತದ ನಿಖಲ ಪಂತಿನ ಅಂಚಿನ ಒಂದು ಎಕ್ಸ್ಪೀರಿಯನ್ಸ್ ಏನ ನಂದಿಕೂರು ಒಂದು ಹುಡುಗಿ ಒಳ್ಳೆ ಒಂದು ವರ್ಷ ಒಂದು 2 ವರ್ಷಕ್ಕೆ ದುಂಬು ಒಂದು ಯಾನ್ಲ ಸುಧಾರಣೆ ಎಲ್ಲ ಬಹುಮಾನ ವಿತರಣೆ ಆದ ಪಿದಡೊಂದು ಇತ್ತ ಆ ಹುಡುಗಿ ಇಲ್ಲಡು 2 ಬೊಂಡ ಪತ್ತೊಂದು ಬರ್ತದೆ ಯಾನ್ ನಿಖಲ್ನ ಫ್ಯಾನ್ ನಾನು ಇಂಚ ಭಾರಿ ಕಷ್ಟ ಉಳ್ಳೆ ನಾನು ಕೆಲಸ ಮಲ್ತೊಂದು ಉಳ್ಳೆ ನಾನು ಸೈಕಲ್ ಬರ್ತೀನಿ ಸೈಕಲ್ ಮತ್ತು ರೂಪಾಯಿ ಅವೇ ಕರಿನ ವರ್ಷ ಈ ವರ್ಷ ಕಾರ್ಡ್ ಬರ್ತದೆ ಅವೇ ಕಾರದ ಡಿಕ್ಕಿಟ್ ಬೊಂಡ ಪಾಡೊಂದು ಬತ್ತು ಬಂಡಿ ನಿಖಲ್ನ ಪಾತಿರೋದು ಪ್ರೇರಣೆ ನಿಮಿತ್ತಿ ಅಂದಾನು ಒಂದು ಉದ್ಯೋಗ ಮಲ್ತೆ ಯಾನು ಎಡ್ಡೆ ಒಳ್ಳೆ ಇನ್ನು ಕಾರ್ಡ್ ಬೈದೇನು. ಸೊ ಹೆಂಗೆ ಕನ್ನಡ ಇತ್ತೆಲ್ಲ ನೀರು ಬರ್ಪುಂಡ ಬಂಡ ಸಮಾಜ ಪರಿವರ್ತನೆ ಆಪುಣ ಒಂದು ಪಂಡ್ಪುನ ಇರಾಗ ಅಂಚಿನ ಒಂದೊಂದು ಸ್ಯಾಂಪಲ್ ಕೇಸ್ ತಿಗೊಂಡಲ್ಲ ಯಾರು ಇರಾಗ 1000 ಜನ ಉದ್ಧಾರ ಆಪಿರಂತ ಪಣ್ಯತ್ಯ ಒಂಜಿ ಕೇಸ್ ತುಲ ಈತ ಸ್ಯಾಟಿಸ್ಫ್ಯಾಕ್ಷನ್ ಹೆಂಗೆ ಖುಷಿ ಅಂದಾಯ ಬಂಡ ಆ ಏರೋ ಗೊತ್ತುಜ್ಜಿ ಖಾಲಿ ಇನ್ನೊಂದು ಫ್ಯಾನ್ ಆಯ್. ಸೊ ಆಯ್ ಒಂಜಿ ಉದ್ಧಾರ ಆದ ಕೂಡ ನೆನಪದಿ ಒಂದು ಬರ್ಪೇನು ಬಂಡ ಖಾಲಿ ಹಿಂಗೆಲ್ಲ ಪಾತಿರೊಡತಿ ಆಗ ದುಡ್ಡು ಕೊಡ್ತೀಯ ಉದ್ಯೋಗ ಮಲ್ಪಲ ಇಂಚ ಮಲ್ಪಲ ಅಂದಾಲ ಬಂತುಜ ಜನರಲ್ ಆದ ಪಾತಿ ನನ್ನ ಕೆಪಿ ಕೊಡ್ದ ಆತಿ. ಸೊ ಅವು ಭಾರಿ ಖುಷಿ ಆಪುಣ ಒಂದು ಬಂದಿದೆ.
ಸೇರಿತ್ತೆ ನಿಖಲ್ನ ಆರೋಗ್ಯದ ಬಗ್ಗೆ ಎಲ್ಲ ಕಾಳಜಿ ಮನ್ಪೊಡಾಪುಂಡು ದಾಯ ಪಂಡ ಸೇರೆ ದೊಂಬು ಇಪ್ಪುಂಡು ಧೂಳು ಇಪ್ಪುಂಡು ನೆತ್ತನಟು ನಿರಂತರವಾದ ಪಾತ್ರ ಒಂದಿಪ್ಪರು ನಿಖಲ್ನ ಆರೋಗ್ಯದ ಕಾಳಜಿ ನಿಖಲ್ ಎಂಚೆ ಇಪ್ಪುಂಡು ಪಂಡಿದೆ ಕಮೆಂಟ್ರಿ ಮಾಡಿ ಉದ್ಘೋಷಕ್ಕೆ ಆರೋಗ್ಯದ ಕಾಳಜಿ ಅಂತ ಬಂಡ ಈ ಡಸ್ಟ್ ಅಲರ್ಜಿ ಧೂಳ್ದ ಸಮಸ್ಯೆ ಬರ್ಪುಂಡ ಹೆಣ್ಣು ಬಾಯಿ ಬಿಡೋದು ಪಾತಿರ ಇದು ಬರೋಂದಿಪ್ಪುಂಡು ಮಾಸ್ಕ್ ಬಾಡೊಂದು ಪಾತಿರಿಗೆ ಆಪುಜಿ ಸೊ ಈ ತಾಂಡಲ ಐತೆ 2 ದಿನ ಕಂಬಳ ಹಾಕೊಂಡು ಬೋದು 2 ದಿನ ತೆಮ್ಮ ಬಕ್ಕೊಂದು ಶೀತ ಮತ್ತು ಎಂಜನ ಮತ್ತು ಹಾಕೊಂಡು ಅಂಡ ಕುಡೊಂದು ಕಂಬಳ ರಿಕವರಿ ಅದು ಬರ್ಪ ಸೊ ಐಟ್ಲ ಎನ್ನ ಒಂದು ಅನುಭವದಾದ ಕೆಂಡ ಎಷ್ಟೋ ಜನ ಡೆಲ್ಲಿದ ಕ್ರೆಸ್ಟೆಡ್ ಕೆಲಸ ಮಲ್ಪಿರು ವಾರ ಪೂರ್ತಿ ಅತನ ಇಟ್ಟಿಗೆದ ಅವಳು ಧೂಳು ಬುಕ್ಕೊಂದು ಕುಡೊಂದು ಇಪ್ಪುಂಡು ಆ ಬದುಕನ್ನು ಇನ್ನ ರೋಡ್ ಸೈಡ್ ಕೆಲಸ ಮಲ್ಪನಕು ಆ ಬದುಕನ್ನು ನಮ್ಮವ್ರ ಕಲ್ಪನೆ ಮಲ್ಪಕ ನಮ್ಮ ಕಾಲ 2 ದಿನ ಅಕಲು ವಾರ ಪೂರ್ತಿ ನಮ್ಮ ಏಪಲ ಪಂಟ್ರೆ ಉಂಡು ಪಾತಿರ ಆ ರೋಡ್ ಸೈಡ್ ಇತನ ಜೋಕಲಿದ್ದಲ್ಲ ಸಣ್ಣಿಲ್ಲ ಮೀರ್ಜಿ ಮಾರೆ ನಮ್ಮಲ್ಲ ಜೋಕಲಿಗೆ ಶೀತ ಬಕ್ಕೊಂದು ತಪ್ಪು ಜೀನು ದಾಯ ಬಂಡ ಯಾನಿ ಸುರೂಕ್ ಪಂಡಿದ್ಲು ಪ್ರಕೃತಿ ನಂಗೆ ಏಪಲ ಮುನಿವುಜಿ ಐಟ್ ದಾದನ ಒಂದು ಶಕ್ತಿ ಉಂಡು ಒಂದು ಈತೆ ಆ ಜೋಕಲಿಗೆ ಖಾಲಿ ಒಂದು ಸೀರೆನ ಮರಕ್ಕೆ ನೇಲ್ಪಡೋದು ಅಲ್ಪ ಪಾಡ್ದು ಬೋದಿಪ್ಪೇರು ಧೂಳ್ಡೇ ಪೊರೆಯಲ್ಲಿ ನಿಪ್ಪ ಇನಿ ಪಾಶ್ಚಾತ್ಯ ದೇಶಗಳು ಎಂಚೊಂಡು ಬಂದಾಗ ಫರೆಂಡ್ ಮತ್ತು ಎಂಚೊಂಡು ಬಂಡಿರಿಗೆ ಕೆಸರು ಮೇಲಿಗೆ ಪೂಜಿದು ಫುಲ್ ಚಿಕಿತ್ಸೆ ಉಂಡು ನಮ್ಮ ಮೂಲ ಕೆಸರು ಐತೆ ನಂಗೆ ಪೋಯರೆ ಬಿಡಿಸೋತಿಜ್ಜಿ ಸೊ ನಮಕ್ಕೆ ಅವು ಹೆಸಿಟೇಷನ್ ಬಂಡ ಕೆಸರು ನರಕ ಸೊ ಅವುಲ ಒಂದು ಚರ್ಮ ರೋಗ ಪಂಟಿನಂಚಿನ ಚಿಕಿತ್ಸೆ ನೇನ್ಲ ಕಂಬಳೋಡು ಪಂಪ ಈತ ಗಿಡವನ್ನ ಕುಳ್ಳಿರು ಈತ ಮಾದ ಬುಡುಪನ ಕುಳ್ಳಿರು ಅಕಲಿಗೆ ಮತ್ತು ಇರಿ ಸುಬ್ಬ ಗಿಬ್ಬ ಬೊಕ್ಕೊಂಜಿ ಕುಣಿಂದು ಆ ರಿಂಗ್ ವರ್ಮ ಹೋಗಲೇ ಜೊತೆಗಳಿಗೆ ಸೊ ಔಷಧೀಯ ಗುಣ ಉಂಡು ನಮ್ಮ ಪ್ರಕೃತಿಯ ಔಷಧೀಯ ಗುಣ ಉಂಡು ಅಂಚಾದ ಆ ರೋಡ್ದ ಬರಿ ತಕ್ಲಿನ ಹೊರ ಕಲ್ಪನೆ ಮಲ್ಪಗ ಅಕ್ಲಿನ ಎದುರು ನಮ್ಮದಲ್ಲ ಹತ್ತು ಸೊ ನಂಗೆ ಆ ಎಲರ್ಜಿ ಲಾಪಜಿ ಹೂವು ಲಾಪಜಿ ಸಹಜವಾದ ಎಂಚ ಅಂದ್ಬಂಡ ಒಂಜಿ ನಂಗೆ ಪ್ರಾಬ್ಲಮ್ ದಾದ ಬಂಡ ಸ್ವರ ಒಂಜಿ ಪೋಯರ ಬಲ್ಲಿಂದು ದಯವಿಡ ಮೈಕಡ್ ಬಾತಿರುಡು ಬಾಕಿದ ಪೂರಣಲ್ಲಿ ತಡಿತೊಂದು ಕುಲ್ಲರೆ ಹಾಕೊಂಡು ಸ್ವರ ಪುಂಡದಾನೆ ಎಂದ ಒಂದು ಪೋಡಿಗೆ ಬುಂಡ ಐಕೊಂದು ವಿಶೇಷ ಕಾಳಜಿ ವಹಿಸೋಂಜ ಇಜ್ಜಿ ಬಂಡ ಒಂಜಿ 2-3 ಸರ್ತಿ ಎಡ್ಡೆ ಮುಂಚಿದ ಕಸೆ ಮಲ್ತು ಪರ್ಪ ಬುಂಡ ಬೇತೆಗೆ ಮಲ್ಲ ಸಂಗತಿ ಯಾನು ಏನು ಅಕ್ಲಿನೇನು ಅಕ್ಲಿದ ಏನು ವಾಸಿ ಕಮ್ಮಿ ಆಪುಂಡು ಮಾನಸಿಕ ಸ್ಥಿಮಿತ ಇರೆಗೆ ಡೆಫಿನೇಷನ್ ಅಂತ ಬಂಡದಾದ ಈತೆ ಜ್ವರ ಏತೋ ಜನಕ್ಕೂ ಒಂಚೂರು ತರೆ ಸಿಡ್ತಿ ಕೂಡಲೇ ಹಿಂಗೆ ಜ್ವರ ಬರ್ಪಣ ದಾನ ನಂದು ಪೋಡಿಗೆ ಅರೆ ಜ್ವರನೇ ಬತ್ತನು ದಾನೆ ಒಲ್ಪರಿ ಬತ್ತಿ ಪಕ್ಕದ ವಿಷಯ ಬಂಡು ಮನುಷ್ಯನ ಡೆಫಿನೇಷನ್ ದಾದ ಬಂಡ ಬರಡು ಏಪಲ ಚಾಲೆಂಜ್ ಮಲ್ಪೊಡಿಗೆ ಬರಡದು ಏನೋರಿ ಆತ್ಮೀಯ ಸ್ನೇಹಿತರಿತ್ತೇವೆ ಮರಿಗೆ ಸುಮಾರು ಬಗೆತ ಕಾಯಿಲೆ ಪೂರ ಇತ್ತ ಬೆಡ್ ರಿಡನ್ ಆದಿತ್ತೇರು ಪೈಪ್ ಗೀಪ್ ಪೂರ ದೀತಿದ್ದಾರೆ ರಘುಪತಿ ಶಾಸ್ತ್ರಿಯಿಂದ ಪುದರ್ ಯಾನು ಅರೇನು ತೂಯನೆ ಪೋನಾಗ ಬೆಡ್ ಹಿಡಿದು ಎತ್ತೊಂದಿರು ಅಲ್ಪಡ್ದೆ ಶೆಟ್ರೆ ನಮಸ್ಕಾರ ಅಂದ್ಬಂದು ಸೆಲ್ಯೂಟ್ ಹಾಕಿದೇರು ಎತ್ತೊಂದು ಅಂತಿಮ ಕ್ಷಣ ಉಳ್ಳೇರು ಆರನ್ನ ಡಾಕ್ಟರ್ ಬಂಡೇರು ಆ ಮನುಷ್ಯನ ಡೆಫಿನೇಷನೇ ಅರೇನು ಹೊರ್ತಿದ್ದೀನಿ ಇತ್ನೇಟ ಅಪ್ಪಗ 6 ಪಂಡೇರು ಶೆಟ್ರೆ ಪೂರ ಬತ್ತು ನಾನು ಹೆಂಚಿನ ಬರ್ಕೊಂಡು ತೂಕ ಪಂಡ ಅವ್ರ ಜೊತ್ತೊಂದು ಚಾಲೆಂಜ್ ಇಲ್ಲಿ ಬಂಡೆ ಸೊ ಆ ಡೆಫಿನೇಷನ್ ಮನುಷ್ಯನ ಏಪ ಬರ್ಕೊಂಡ ಆನೆ ಈರ್ಗಲ್ ಪೋಡಿಜೇನು ಬದುಕನ್ನು ಫೇಸ್ ಮಲ್ಕೊಂಡು ಅಂಚತನ ಈತೆ ಒಂಜಿ ಯಾರು ಏಪಲ ಪನ್ನೀರು ಉಂಡು ಈ ಪೊಣ್ಣು ಒಚ್ಚದು ಕೊರ್ಪಿನ ಕಾರ್ಯಕ್ರಮ ಮೊದಲು ಮತ್ತೆ ಇಪ್ಪುಂಡು ಆ ಪೊಣ್ಣನ್ನು ಒಚ್ಚಿದ ಕೊರ್ಪಿನ ಉಂಡದಾದ ಒಚ್ಚಿದ ಕೊರ್ಪಿನ ಧೂಳು ಬತ್ತಿನ ಒಚ್ಚಿದ ಕೊರ್ಪಿನ ಹತ್ತು ಅಲ್ಲಿಗೆ ಬುದ್ಧಿವಾದ ಪಂಡದ ಕೊರ್ಪು ಕಡಪುಂಡು ಕಣ್ಣನ ಇಲ್ಲಡೆ ಅಲ್ಲಿನ ಬದುಕು ಹೊಸತ್ತು ಸ್ಟಾರ್ಟ್ ಆಪಿನ ಅಲ್ತು ಅವಳ ಆನಿಕದ ಕಾಲ ದಯ ಶುರು ಅನ್ಪಂಡ ಒಂಜಿ ಅಪ್ಪಗ ಎಲ್ಲೇ ಪ್ರೈವೇಟ್ ಮದ್ನೆ ಅಂತು ಒಂಜಿ 15-14 ವರ್ಷ ಮದ್ನೆ ಒಂದಿತ್ತು ಅದಾಗ ಅಲ್ಲಿಗೆ ಒಂಜಿ ಮೇಟ್ ಎಜುಕೇಷನ್ ಇಜ್ಜಿ ನಾನೊಂಜಿ ಹೊಸ ಬದುಕು ಆ ಬದುಕಿಡ್ಬೋದು ಕಣ್ಣನಿಲ್ಲದ ಬದುಕು ಅವ್ರು ಬೇತಿ ಜನಕ್ಕೂ ಪೊಸತ್ತು ಪರಿಸರನೇ ಪೊಸತ್ತು ಪೂರ ಪೊಸತ್ತು ಆ ವ್ಯವಸ್ಥೆಗೋಸ್ಕರ ಈ ಒಚ್ಚುನು ಉಂಡದ ಅದು ಗೊತ್ತು ನೀರು ಎಲ್ಲೇ ಬಾಲಿನ ತೊಟ್ಟಿಲ್ಲ ಪಡ್ದು ಒಚ್ಚುನು ಉಂಡು ನಮ್ಮ ಜೋಗುಳ ಪಂಡದಲ್ಲಿ ಬಾಲಿಗೆ ನಿದ್ರೆ ಬರ್ಪವನ ಸಿಸ್ಟಮ್ ದಾದ ಉಂಡ ಈ ಪೊಣ್ಣನ್ನು ಪೋನಾಗ ನಮಗೆ ಈ ಅಂಚವಲು ಬದುಕೊಡು ನಿಕ್ಕು ಮಾಮಿ ತಮ್ಮಲೆತ್ತು ಅಪ್ಪೆಮ್ಮೆಂದು ಎನ್ನೋಡಿ ಅವಳು ಬೇತೆ ಬಾಬರು ಇಪ್ಪೇರು ಇಜಿನಿ ಅಪ್ಪ ಕೂಡು ಕುಟುಂಬದಲ್ಲಿ ಇತ್ತೀನಿ ಇತ್ತದ ಲೆಕ್ಕ ಕಣ್ಣನ್ನು ಬಿಡಿದ್ರೆ 2 ಜನ ಒಂದು ರೂಮ್ ಇಡ್ತೀನಿ ಅಂತ ಅವಳು ಮತ್ತೆ ಎಂಚೆಂಚ ಬದುಕೊಡು ಅಂತ ಪಂಡದು ಅಲ್ಲಿಗೆ ಬುದ್ಧಿವಾದ ಪಂಡದ ಕಡ ಪುಣ್ಣೇನು ಪೊಣ್ಣು ಹಚ್ಚಿದ ಕೊಡು ನೆನು ಪಂಡಿನಿ ಆ ಕಲ್ಪನೆ ಇಲ್ಲದಾಯ ಉರಿಸೋದು ಪಂಡ ಇನ್ನು ಜೋಕ್ಲಿಗೆ ಎಜುಕೇಷನ್ ಕೊಡ್ತಾನಮ್ಮ ಅಂಡ ಜೋಕ್ಲು ಬದುಕೊಂದು ಇಪ್ಪನ ಸಿಸ್ಟಮ್ ಸರಿ ಇಜ್ಜಿ ಇನಿ ಅಲ್ಲಿಗೆ ಎಜುಕೇಷನ್ ಕೊಡ್ತಾನಲ್ಲ ಬುದ್ಧಿ ಕಮ್ಮಿ ಉಂಡು ಆನಿ ಬುದ್ಧಿ ಇತ್ತಿನ ಎಜುಕೇಷನ್ ಇಜ್ಜಾಂಡು ಇನಿ ಆ ಬುದ್ಧಿ ಕಮ್ಮಿ ಇತ್ತಿನಕ್ಕೆ ನಾವು ಪಂಡದ ಕಡಪುಂಡು ನಮಗೆ ಇಂಚೆಂಚ ಉಂಡು ನಮ್ಮ ಬದುಕು ಬೇತೆ ನಮ್ಮ ಇಲ್ಲದ ನಮ್ಮ ಅಪ್ಪೆ ಅಮ್ಮಡ ಕುಶಲ ಪಾತಿರಂದ ಒಂದು ಅವಳ ಸಿಸ್ಟಮೇ ಬೇತೆ ಈ ಅವಳು ಅಡ್ಜಸ್ಟ್ ಆವಡು ನಾನು ಒಂಜಿನಕ್ಕೆ ಜವಾಬ್ದಾರಿ ಅದ ಪಂಡ ಈ ಇಲ್ಲದ ಗೌರವ ಉರಿಪೋಡು ಆ ಇಲ್ಲದ ಗೌರವ ಉರಿಯೋಡು ಆಯ್ತು ಜೊತೆಟ್ಟು ಈ ಒಂದು ಸಂಸಾರಿ ಹಬ್ಬ ಬಾಲೆಗೊಂದು ಜನ್ಮ ಕೊರಪ್ಪ ಪುಣ್ಣನ ಬದುಕೇ ಅಂಚೆನೈತಿ ಎಲ್ಲಿ ಪೋದಾಲ್ ಮಲ್ಲೆ ಆಪಿನ ಒಂಜಿ ಹಂತ ಬದುಕದ ಮಲ್ಲೆ ಬುಕ್ಕ ಅಲ್ಲಿಗೊಂದು ಮದ್ಮೆ ಆಪಿನಿ ಮದ್ಮೆ ಅದು ಸಂಪೂರ್ಣ ಅಲ್ಲ ಪರಿಸರನ ಬಿಡ್ದು ನಾನು ಸಂಸಾರಕ್ಕೆ ಬೋದು ಅಲ್ಲಿ ಸೇರೋನು ಅವಳು ಪೋದು ಬಾಲೆಗೊಂದು ಜನ್ಮ ಕೊಡ್ತೀನಿ
ಆ ಜನ್ಮ ಕುರ್ದ ಆಯ್ಬೋಕ ಅಲ್ಲೊಂದು ಅಪ್ಪೆ ಆಯ್ಪು ಆ ಬಾಲ್ಯ ಮಲ್ಲ ಆಯ್ಬೇಕು ಅಲ್ಲೊಂದು ಮಾಮಿ ಆಯ್ಪು ಮಾಮಿ ಆಯ್ಬೇಕು ಒಂದು ಅಜ್ಜಿ ಆಪಿನಿ ಪೊಣ್ಣನ ಜೀವನದ ಇಡೀ ಸಂಗತಿಲಿ ಅಂದ್ಪಂಡ ಇಡೀ ಅಲ್ಲಿ ಟೆಸ್ಟ್ ಡೇ ಪುನು ಅಂಡ ಪರೀಕ್ಷೆನೇ ಮಾತ ಜೀವನದ ಪರೀಕ್ಷೆ ಪಾಸ್ ಆದ ಆಲೊಂದು ಎಡ್ಡೆ ಗ್ರೈಂಡ್ ಇಂದು ಪಂಡ ನಿಜವಲ್ಲ ಏನೇ ಕಾಡಿ ಇರಕ್ಕೆ ಪಂಡೈತಿ ಅಪ್ಪೆ ಮನ ನೆನಪು ದಿವಣ ಪಂಡತನ ಉದ್ದೇಶ ಅವೇ ಒಂದು ಪೊಣ್ಣ ಗೌರವದಾಯಕ ಕೊರಪ ಅಂದ್ ಪಂಡ ಆ ಪೊಣ್ಣನ ಆ ಪೊಣ್ಣನ ದೇವರೇನು ತೋಲಿ ಸಿಂಪಲ್ ಅದು ದೇವರೇನು ತೋಲಿ ದೇವ್ರನ್ನ ಅಲ್ಲ ಅದು ಕಷ್ಟ ಹುಡ್ಪಲ್ಲ ಅವು ಅಣ್ಜೋಕ್ಲೆವು ಖಾಲಿ ಸಂಪಾದನೆ ಮಲ್ತದ ಕುಟುಂಬ ತಾಂಕೊಂಡು ಒಂದು ವಿಚಾರಗಳು ಬುಂಡ ಬೇತೆ ಈ ರಿಸ್ಕ್ ದೇತನ್ನ ಕೆಲಸಲಿಜ್ಜ ಜೀವನ ಹುಡುಗ ಕಷ್ಟನು ವಹಿಸೋಣ ಕೆಲಸಲಿಜ್ಜ ಪೊಣ್ಣು ಮಗಲ ತಾಳ್ಮೆಡು ಮಲ್ತಲ್ಲ ಅಲ್ಲಿಗೆ ಸಹನ ಮೂರ್ತಿನ ಪಂಟಿನಿ ಪೊಣ್ಣಗೆ ಪೊಕ್ಕಡೆಗೆ ಹತ್ತು ಆತ ವೇದನೆ ಬೊಕ್ಕೊಂಜಿ ಕುಡಂಜಿ ಜೋಕ್ಲೆ ಜನ್ಮ ಕೊರನಾಗ ಪುನಂಚಿತ್ತನ ವೇದನೆ ನೀನು ಮಾತ್ರ ಸಹಿಸೊಂದು ಕೂಡ ಇಲ್ಲದಕ್ಲೇನು ಪೂರೊಂಜಿ ಕುಸಿಟ್ಟು ದೀಪನೊಂಜಿ ತಾಳ್ಮೆ ಉಂಡತಿ ಆ ತಾಳ್ಮೆದ ಎದುರು ದಾಲತ್ತು ನಂಗೆ ಒಂಜಿ ಎಲ್ಲಿ ವಿಷಯ ಬಂದು ಕೋಪ ಬರ್ಕೊಂಡು ಅಂಡ ಹಾಲು ಬಂಜಿಗೆ ತಿಂದಿಜಿಲ್ಲ ಎಲ್ತೋ ಒಂದು ಸಂಸಾರ ಸುಧಾರ್ತನ ಕೋಪಲು ಮಾತಿರ್ಲ ಜೆತ್ತದಾಯ್ಬೇಕಲ್ಲ ಅಲ್ಲಿ ಜಪ್ಪುಜಲು ಅಲ್ಲಿಗೆ ಪಾತ್ರೆ ತೆಕ್ಕಿರಂಡು ಕ್ಲೀನ್ ಮಲ್ತೀರಂಡು ಮಾತಿರ್ಲ ಲಕ್ಕನೆ ಇಟ್ಲ ನಕ್ಕ ತುಂಬಿ ಅಲ್ಲಿ ಕೊಡು ದಾಯ ಅಕ್ಕಲಿಗೆ ತಿಂಡಿ ಮಲ್ತುಕೊಡು ಬೊಕ್ಕೊಂಜಿ ಮಲ್ತು ಈತ ಬರ್ತಾನಾಗ ಬಾಲ್ಯದ ಸಮಸ್ಯೆ ಅಣ್ಣ ಈಗ್ಬೋದು ಈತೇನು ಮಾತ್ರ ತಾಳ್ಮೆಡು ವಹಿಸೊಂದು ಒಂದು ಪೊಣ್ಣು ಮಗಲು ಎಲ್ಲೂ ಸುಧಾರ್ತು ಅಂದ್ಕೊಂಡು ಪಲ್ ಬಂಡ ಅಲ್ಲಿ ನಿಜವಾದ ದೇವಿರಂದಿ ಅನ್ಪಣ್ಬೋದು ಅಲ್ಲಿಗೆ ಬೆತ್ತಲ್ಲ ಒಂದು ಬಿಡ್ಸಿ ಐನ ಒಂಜಿ ಆಣ್ ಜಾತಿ ಒಂಜಿ ಆಣ್ ಮಗೆ ಆಣ್ ಪಣ್ಪನಾಯಿ ನೇನು ಮಾತ ಏಪ ಐನು ಒತ್ತೊನ್ವೇನ ಆನಿಗೆ ಸಂಸಾರ ಮಾತ ಪೊರ್ಲು ಪೋವ ಅಂದು ಏನೊಂದು ಅನಿಸಿಕೆಲು ರಾಜು ಶೆಟ್ರು ಪಂಡ ಮಸ್ತ್ ಪಾಸಿಟಿವ್ ಅನಂತ ವ್ಯಕ್ತಿ ಐತೊಟ್ಟುಗು ಎತೋ ಜನಕ್ಲನ ಮನ ಪರಿವರ್ತನೆ ಮಂತಿನಂಚಿನ ವ್ಯಕ್ತಿ ಸ್ಫೂರ್ತಿ ಆಪುನಂಚಿನ ವ್ಯಕ್ತಿ ಬಟ್ ಚೂರು ಭಾವನಾತ್ಮಕವಾದ ಮಸ್ತ್ ಬೇಗ ಬೇಜಾರಾಪಿನಂಚಿನ ವ್ಯಕ್ತಿತ್ವನ ಎಂಚ ಎಂಕ್ ಬಂದು ಒಂಜಿ ಎಂಚನುಂಡ ಯಾನು ಭಾವನಾತ್ಮಕ ಒಂದು ವಿಷಯ ಐತಿ ಎಂಕ್ ಸುರೂಕು ಎನ್ನ ಅಮ್ಮ ಎಂಕ್ ರೋಲ್ ಮಾಡೆಲ್ ಎನ್ನ ಅಮ್ಮ 99.9 ತಿಂಗಳು ಬದುಕದೇರು ಅವಳ ಪೊರ್ಲುಡು ಬದುಕದೇರು ಒಂದು 10-15 ದಿನ ನನ್ನ ಬೆಡ್ ಹಿಡಿತೀರು ಬಂದು ಬೊಕ್ಕ ಆರಾಮ ಹಿಡಿತೀರು ಆರು ಜೀವನದ ಆದರ್ಶಲು ಎಂಚಂದು ಕೆಂಡ ಆರು ಏಪಲ ಎಂಕ ಫೀಲ್ ದಾಯ ಪಂಡು ಬಣ್ಣ ಐನಿ ಅನ್ಕ ಅಪಗಾಯ ಅನ್ ಖುಷಿಟ್ಟೈತೆ ಬೇತಿ ವಿಷಯ ಆರು ಬೊಕ್ಕೂರಿಗೆ ಅನ್ಯಾಯ ಮಲ್ಪಡು ಎದಾಗ ಎಪ್ಪಲ ಪಂಡು ಕೊಡ್ತಿಜಾರು ಅತ್ತನೊಂದು ಆರನ್ನ ರೆಡ್ಡಿ ಪಾಯಿಂಟ್ ಇಪ್ಪನು ದುಡ್ಡು ಒರಿಯಾಗ ಸಾಲ ಕೊರ್ರೆ ಬಲ್ಲಿ ನಿನ್ನ ಇತ್ತಂಡಲ್ಲ ಕೊರ್ಕೊಂಡ ಕೊರು ಕುಡಾಯ ಕೊರ್ರೆ ಜಿಡಾಯ ಗಲಾಟೆ ಮಲ್ಪೆರೆ ಬಲ್ಲಿ ಜಾಗ ಭೂಮಿದ ವಿಷಯಡು ಗಲಾಟೆ ಮಲ್ಪೆರೆ ಬಲ್ಲಿ ನಮ್ಮ ಅತ್ತ ಮಗ ಏನ ನಾವು ಸೊ ಅಂಚಿತ್ತನ ಆಲೋಚನೆ ಮಲ್ತನ ಅಮ್ಮನ ಮಗೆ ಅಂತ ಬಂದ್ರೆ ಹೆಂಗೆ ಖುಷಿ ಸೊ ಈ ಎಮೋಷನಲ್ ಫೀಲಿಂಗ್ ದಾಯಕಂಡ ಎನ್ನ ಆ ಬದುಕದ ಪತ್ತದಾದ ಉಂಡ ಐಟಿಯನ್ನು ಎಡ್ಡೆ ಐತೆ ಎಂದು ಇತ್ತೆ ಕಣ್ಣೀರೊಂದು ಭಾರಿ ಬೇಜಾರು ಎಮೋಷನಲ್ ಹತ್ತು ಆ ಪತ್ತೊಟ್ಟಬೋದು ಎಂಕ್ಲು ದಲ ಶ್ರೀಮಂತಿರು ಅಂಚದಲ್ಲ ಹತ್ತು ಒಂಜಿ ಮೀಡಿಯಮ್ ಕ್ಲಾಸ್ ಇತ್ತು ನಕ್ಲು ಅಂಡ ಎನ್ನ ಅಮ್ಮ ಇಂಕ ಆದರ್ಶದಾಯಕ ಆಪೇರು ಬಂಡ ಪ್ರತಿ ಸರ್ತಿಲ ಆರ್ಪಣ್ತಿನ ಒಂಜಿ ಪಾತ್ರೆ ನೆನಪಾಪಂಡು 99 ವರ್ಷ ಆರೋಗ್ಯವಂತ ಅದು ಬದುಕಿರೆ ಐಕ ಕಾರಣಲ್ಲ ನಮ್ಮ ಉಂಡು ನಮ್ಮ ಇಲ್ಲಲ್ಲಿ ನಮ್ಮ ಏಪಲ್ ಬೇಜಾರು ಪಾತಿರ ರೆಜ್ಜಿ ಖುಷಿ ಟಿಪ್ಪುನು ಒಂದು ಸರ್ತಿ ಎಂಕಲ್ನ ಇಂದು ಪಣ್ಣಗೆ ಪನ್ನೋಡಪ್ಪುಡು ಮರಿಯಲ್ಲ ಒಂದು ಕಿದೇನೆ ಬೂರ್ಂಡು ಯಾನು ಅಮ್ಮ ಬುರು ಒಟ್ಟಿಕೊಳ್ಳೊಂದು ಪಾತಿರೊಂದಿಲ್ಲ ಕಿದೆ ಬುರುದು ಆಮೇಲೆ ತೋಟ ಯಾನು ಬಂಡೆ ಹಬ್ಬ ತೋಟ ಲಾಯ್ಕ್ ತೋಜುಂಡಿತ್ತೆ ಈಗ ಅಮ್ಮ ಬಂದಿರು ಅತ್ತಿಯ ಕಿದೆ ಬುರುದು ನಿಮಗೆ ತೋಟ ತೋಜುನು ಬಣ್ಣೋದಿಲ್ಲ ಅರೆ ಅಮ್ಮ ಬೂರ್ದು ನತ್ತೆ ಕಟ್ಟರೆ ಉಂಡು ಒಬ್ಬೇ ದಿವಸ ಒಂದು ನಿಮಿಷ ಸರಿ ಕಿದೆ ಕಟ್ಟಡ ಒಬ್ಬೇ ದಿವಸ ಅಂಡ ಅಯ್ಯೋ ದೇವರನ್ನ ಕಿದೆ ಬೂರು ನಂದು ಟೆನ್ಷನ್ ಮಲ್ಪಡ್ದಾಯಿ ಅವು ನಂಗೆ ರೋಗನೇ ಬರ್ಬಿಡು ಕೂಡ ಯಾನು ಟೆನ್ಷನ್ ಬಂದು ಇರಗಲೇ ಹಾಕೊಂಡು ಈಗ ಆರೋಗ್ಯದ ಪಡಮ್ಮ ಸೊ ಎನ್ನ ಆಸೆದಾದ ಪಂಡ ಹಿರಿಯಕಲಿಗೆ ಅವು ಮಾತಿರಗಲಿ ಅನ್ನೋ ಅಡ್ವೈಸ್ ದಾದಕೆಂಡ ಇಲ್ಲಡಿತನ ಹಿರಿಯಕಲಿಗೆ ಮತ್ತು ಅಕ್ಕಲಿಗೆ ಎಂಚನ ಟೆನ್ಷನ್ ಕೊರಡಿಸಿ ಅಕ್ಲಿನ ಖುಷಿ ಇದ್ದಿಲ್ಲ ನಿಖಲ್ನ ಆರೋಗ್ಯ ಎಲ್ಲ ಸುಧಾರಣೆ ಹಾಕೊಂಡು ಅಕ್ಕಲ್ನ ಆರೋಗ್ಯ ಎಲ್ಲ ಹಾಕೊಂಡು ಏನು ನಮಗೆ ಒಂಜಿ ಟ್ಯಾಬ್ಲೆಟ್ ಬಿ ಓಲೈತಿಜಿ ದಾಯಿ ನಮ್ಮ ಅರೆಗೆ ಪರಿಸ್ಥಿತಿ ಇಡ್ಲ ಇತ್ತೆ ಪ್ರಪಂಚನೇ ಮಗುರುಂಡು ಬಂಡಲ್ಲ ಅರೆಗೆ ಒಂದು ಟೆನ್ಷನ್ ಕೊರ್ತುಜ ಈವನ್ ಯಾನ್ಲ ಯಾನ್ ಏಪಲ ಟೆನ್ಷನ್ ಮಲ್ಪುಜಿ ಆಪುನೋ ತುಕ್ಕ ಯಾನ್ ಎಕಡೆ ಬಂದಿದ್ದೆ ದೇವರುಲ್ಲೇನು ಆ ಒಂದು ನಂಬಿಕೆ ಮಿತಿ ಪೋಪನ ಏನು ಟೆನ್ಷನ್ ಆಪುಜೆಂಡ್ ಕೆಲಸ ಆಪುಂಡು ಆಪುಜಿಂದ ಅನ್ನಲ್ಲ ಪರಬ್ರಹ್ಮ ಎತ್ತು ಆಂಡ 90% ಟೆನ್ಷನ್ ನಾನು ಅವಾಯ್ಡ್ ಮಲ್ತಂದು ಪೋಪನಾಯಿ ಆಯ್ನೇನು ಫೇಸ್ ಮಲ್ಪಗಂದು ಈಗ ಆಯ್ರು ತುಂಬ ದಾದನೋ ಬರ್ರೆ ತುಂಬ ಬೇಲಿ ಪಟ್ಟಿಜ್ಜಿ ಬತ್ತಿ ಪಕ್ಕ ಪಾಡ್ಗೆ ತೂಕ ಅದ ಮುಟ್ಟ ನಮ್ಮ ಕಾನ್ಫಿಡೆನ್ಸ್ ಲೆವೆಲ್ ಅಂಚೆ ಇಪ್ಪೊಂದು ಅವು ಪ್ರತಿಯೊರಿಗೆ ಮನುಷ್ಯಗಳ ಅಂಚೆಂದ ಗಟ್ಟಿತನ ಬೋಡು ಮೊನ್ನೆ ಬತ್ತು ನೀನು ದೇವರ ಏನು ಕಷ್ಟಡಲ್ಲೇ ಏನನ್ನು ಪೂರ ಕಷ್ಟ ಪರಿಹಾರ ಮಲ್ಪೊಂದು ಪಂಡ್ರೆ ಬಲ್ಲಿಗೆ ದೇವರೇ ಕಷ್ಟ ಕೂರ್ಪುಂಡ ಕೂರ್ಲ ಐನು ಫೇಸ್ ಮಲ್ಪೆರ ತಾಕತ್ತಲ್ಲ ಕೊರಲ ದೇವರಿನ ಆಯಂಬಿಂದ ಪಂಡ್ಪುಂಡು ದಾಯ ಗೊತ್ತುಂಡ ಒಂಜಿ ಬಾರಿ ಹಕ್ಕಡು ಇತ್ತಂಜಿ ಮೆಗ್ದಿನ ಅತನ ಪಲೆಯ ಆಯಂಬಿಂದ ಪಂಡ್ಪನಮ್ಮ ಕೆಲವು ಸರ್ತಿ ಒಂತೆ ದುಮ್ಮದ ಕಾಲೋಡು ಅಪ್ಪೆಲ್ಲ ಆಲ್ಮಲ್ಲ ಪಣ ಹೊಂದಿತ್ತೇವೆ ಇತ್ತು ಮೆಗ್ದಿನ ಬಲ್ಲೆ ಪೋಲಿಂದ ಪಂಡ್ಪುಣಿಟ್ಟಿಜ್ಜಿ ಎಲ್ಲ ಜೋಕ್ಲೇನು ಪಂಡ್ಪೆ ಅವೇತೀವಿ ಸರ್ ದೇವರ್ಲಕ್ಕೆ ಎಲ್ಲ ಜೋಕು ಪಂಡು ನಾ ಇಡಬಲ್ಲ ಅಂದು ಪಂಡ್ಪುಣಿಟ್ಟು ಐಟ್ ಆತ್ಮೀಯತೆ ಪುಣ್ಣು
ದಾಯಿಗೆ ಬಂದ ದೇವರ ಚಾಲೆಂಜ್ ಮಲ್ಪುನಾತ್ ಯಾನು ಸರಿಬೋಡು ಒಂದು ಈಗ ಉದಾಹರಣೆಗಳು ಏನಾದ್ರು ಸುಮಾರು ಇಲ್ಲ. ನಮ್ಮ ಅಲ್ಪ ಒಂದು ದೇವಸ್ಥಾನಡು ಸುರುಕು ಅಸ್ತಬಂಧ ಬ್ರಹ್ಮಕಲ ಮಲ್ಪ ಸಂಕಲ್ಪ ಅಂತ ಈಗ ತಾಂಬೂಲ ಪ್ರಶ್ನೆ ಅಸ್ತಮಂಗಲ ಮದ್ದಿಪ್ಪೇರು ಅದಕ್ಕೊಂದು ಮಂಡಲ ಪಾಡ್ದು ಒಂದು ಒಟ್ಟು ನೈಟ್ ಉಂಟದು ಒಂದು ಒಟ್ಟು ಅಂಗ ಮುಟ್ಟುಂಡ್ರೆ ಉಂಡು ಓಕೆ ಬಿಯ ಕಣ್ಣ ಗೊತ್ತಿಜ್ಜಿ ಅಂಗ ಮುಟ್ಟುಂಡ್ಲೆ ಅಂಚೆ ಎಂಕಲ ದೇವಸ್ಥಾನ ಒಟ್ಟು ಮುಂಕುಂಚ ಮುಟ್ಟುಂಡು ಅಲ್ಲಿ ಪಡ್ದು ಪ್ರಶ್ನೆ ಶುರುವಾಂಡು ಅವು ದಾಯಿಗೆ ಮುಂಕು ದೇವಿಯರ ಮೂಲ ಬಿಂಬಡು ಒಡಕೊಂಡು ಒಂದು ಅವು ಹೆಂಚಿನಾತೀನಿ ಐತೆ ವಿಮರ್ಶೆಲು ಮತ್ತೆ ಬಂದಾಗ ಭೂಮಸೂದೆ ಕಾನೂನು ಬಂದಾಗ ಅವಳು ನಿತ್ಯ ಪೂಜೆ ಮಲ್ತೊಂದಿತ್ತನ ಭಟ್ರು ಪಡಂತಾಯರಂದಿತ್ತೇರು ಆರೇನು ತೀರ್ಥ ಮಂಟಪ ಕಟ್ಟಬಾರ್ದು ಭೂಮಿನ ಬರಿಪ ಒಂದು ಪೋಯಿರಿಗೆ ಆ ಕಾಲೋಡು ಮೇರೆ ನಿತ್ಯ ನಿರಂತರ ಸೇವೆ ಮಲ್ತೊಂದಿಪ್ಪನ ಭಟ್ರು ಅವಳು ದೇವಸ್ಥಾನ ಬೈಯಡು ಪೂಜೆಗೆ ತುಂಬ ಇತ್ತದಾಗ ಗಂಧದ ಉಂಡೆ ತಿಕ್ಕುಜಿರಿ ಅಪ್ಪ ಗಂಧ ಕೊರಡನ್ನು ಕಲ್ಲಿಗೆ ತೆತ್ತು ಗಂಧ ದೇವಸ್ಥಾನ ಮನ್ಪುರು ಅಂಚನೇನು ಮಲ್ತೊಂದಿಪ್ಪನಾಗ ದೇವರ ಎದುರುಗಳು ಒಂದು ಬೇರೆ ಗಂಧ ತಾರೆ ತಂದುಳ್ಳೇರಿಗೆ ಬೇರೆ ಒಂದು ಬೇಜಾರಂಡು ನಿನ್ನ ಈತು ವರ್ಷ ಪೂಜೆ ಮಲ್ತೆ ನಿನ್ನ ಚಾಕರಿ ಮಲ್ತೆ ನಿನ್ನೆ ಎದುರುಡೆ ನಾನು ಕಟ್ಟಬಾರ್ದು ಹಾಕಲು ಭೂಮಿ ಬರಬೇಕು ಅಂತ ಪೋನ ನಿಕ್ಕ ದಾಲ ಮಲ್ಪೆ ರಾಜ್ಯ ತಂದು ಗಂಧದ ಕೊರಡು ಉಂಡತಿ ಐನು ಒಂದೇ ಪಟ್ಟು ಮುರುಗಿ ದಕ್ಕದೀನಿ ಅವು ಮುಂಕು ಗುರುನು ಮುಂಕು ಹೊಡಕಾಳು ಸೊ ಅವಳು ಈ ಪ್ರಶ್ನೆಗಳು ಮಾತ್ರ ಬಂದಾಗ ಮೂಗು ಹೊಡಕ ಅಂಚ ನಿನ್ಪಂಡು ಯಾಂದಾದ ಪಂಪನು ಈ ತಾಧ್ಯಾತ್ಮ್ಯತೆ ಏನು ಪಂಪಿರು ಯಾನೇ ಏನು ದೇವರದಾದ ಚಾಲೆಂಜ್ ಮಲ್ಪಡುಂಡ ಎನ್ನ ನಿಷ್ಕಲ್ಮಶ ಭಕ್ತಿ ನಿಷ್ಠೆ ಅಂಚ ದೇವರಿಗೆ ಒಂದು ಪೆಟ್ಟು ಪಾಡ್ಲಿಕ್ಕೆ ಮಲ್ಪಡೋದು ಮಂಡೆ ಯಾನ ಆತ ನಿಷ್ಠೆ ಇಡ್ಬೋದು ಒಂದು ಸೊ ಐನು ಮಾತ್ರ ನಮ್ಮ ಒಂದು ಮಾರ್ಗದರ್ಶನ ಅಂತ ತಿರಿಯೋ ನೋಡು ನಮಗೆ ಆ ಅಸ್ತಮಂಗಳೂರು ತೋಜ್ ಬತ್ತನ ವಿಷಯದಾಯ ಬಂಡ ಪಡಂತಾಯರು ಅರ್ನ ಪ್ರೇತ ಉಚ್ಚಾಟನೆಲ್ಲ ಆ ದೇವಸ್ಥಾನ ಆಯರೇ ಹಬ್ಬಜವು ದೇವರಿಗೆಲ್ಲರಿಗೆಲ್ಲ ಸಂಬಂಧ ಇತ್ತು ಕಲ್ಪನೆ ಅಂಚ ಸೋಣದ ಅಮಾವಾಸ್ಯೆಗೆ ಅರಣ್ಯ ಕೂಡ ಸಂತರ್ಪಣೆ ಕೊಡೋದೊಂದು ಬುಂಡ ಪ್ರೇತ ಉಚ್ಚಾಟನೆಗೆ ನಿಮ್ಮಟ್ಲ ಪಡಂತಾಯರು ತಿಕ್ಕಿದು ಜೇರು ದೇವ್ರನ್ನ ಅಲ್ಲ ಅರ್ನ ಸಂಬಂಧ ಅಂಚೆ ಇತ್ತು ಮುಂದೆ ಸೊ ಅವು ಮಾತ್ರ ನಂಗೆ ಏನಾಗ ಎಂಚಾಪಡು ದೇವಿರೊಂದು ಪಂಪು ಕಲ್ಪನೆ ಅವು ಗಟ್ಟಿತನ ಇಟ್ಟು ಉಂಡು ಒಂದು ಪಂಪನು ಆ ಕಾನ್ಫಿಡೆನ್ಸ್ ಲೆವೆಲ್ ಯಾನಿರಿ ಪಂಡೆ ಧೈರ್ಯ ಅಂತ ಪಂಪನು ಅವು ದೇವರಲ್ಲಿ ಬೇತೀರಿ ಏರೆಲ್ಲ ಒಂದು ಪಣ್ಣು ಮಗಲಾದ ಆಲೋಚನೆ ಮಾಡಿದ್ರೆ ದೇವರಲ್ಲಿ ತೂಕಬೇಕ ಅಂತ ಸೊ ಅವು ಮನುಷ್ಯನ ಬದುಕದ ಔಟ್ಲೈನ್ ಅಂತ ಸರಿ ಎಂಕಲ ಇನ್ನು ಒಂದು ಜಡ್ಡ ವಿಷಯನ ಪಂಡರಿ ಓಕೆ ಸರಿ ನಾ ಬಾಲ್ಯ ಎಂಚೆತ್ತ ನನ್ನ ಚೂರ್ಕೆ ಅನ್ನೋ ಇಂಟ್ರೆಸ್ಟ್ ಬಾಲ್ಯ ಪಂಡ ಹಳ್ಳಿ ಜೀವನ ಅಪ್ಪಗೆಲ್ಲ ನಾನು 7ನೇ ಕ್ಲಾಸಲ್ಲಿ ಮಾತ್ರ ಕನ್ನಡ ತಂದಿತ್ತೆ ಇರ್ಲಿತ್ತು ಇಲ್ಲಡು ಎಂಕಲಿಗೆ ಸಾಗುಳಿತ್ತು ಅವು ದಪ್ಪನ ಕ್ರೇಜಲ್ಲಿ ಇತ್ತು ಮಾತಾಯ್ತು ಕೈತಲ್ಲಿ ಎಲಿಮೆಂಟ್ರಿ ಶಾಲೆ ಇತ್ತು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಹಿರಿಯ ವಾಮದ ಪದ ಒಂದು ಅಲ್ದ ಪಕ್ಕ ಹೈಸ್ಕೂಲ್ ಧರ್ಮಸ್ಥಳ ಇಂಚ ಮಾತ ಬಡಪದ ಜೀವನಲು ಯೂನಿಫಾರ್ಮ್ ಬುಂಡ ಇರಗೆ ಕಾಕಿ ಚಡ್ಡಿ ಬಲ್ದಂಗಿ ಬುಂಡ ವರ್ಷಕ್ಕೆ ಒಂದೇ ಡ್ರೆಸ್ ಬೇತೆ ನಮ್ಮ ಇಲ್ಲಡು ಕೊರ್ಪನ ಹತ್ತು ತಾಕತ್ತಿಜ್ಜಣ್ಣಪ್ಪಗ ಸ್ಕೂಲ್ ಡೇ ಅಪ್ಪನೆಲ್ಲ ಒಂದು ಬೇತೆ ಜೋಕಲು ಮತ್ತೆ ಪಾಡೋದು ನಂಗೆ ಒಂದು ಆಸೆ ಹಾಪಿನಿ ಅಣ್ಣ ನಮ್ಮ ಇಜ್ಜಿ ಅಪ್ಪಗಲ್ಲ ಐತಾರದನಿ ಹಾಸ್ಟೆಲ್ ಧರ್ಮಸ್ಥಳ ಹಾಸ್ಟೆಲ್ ಇತ್ತೀನಿ ನಾನು ಐತಾರದನಿ ಬೈರಸ್ತು ತಂದು ನೀನು ಸೋಮವಾರಗೂ ರೆಡಿ ಆಗ್ಬಿಡತ್ತೆ ಅರ್ಧ ಪಾಡ್ದು ಶಾಲೆಗೆ ಹೋಗ್ತಾನೆ ದಿನಕ್ಕುಲ್ಲ ಉಲ್ಲ ಎಂಕೇನಿಲ್ಲ ಅವು ಸರಿ ನೆನಪುಂಡು ದಾಯ ಪಂಡ ಇನ್ನು ದೇವ್ರದ್ದು ಪಾಡ್ನದ್ದು ಡ್ರೆಸ್ ಬೋಡ್ತನ ತುಂಡು ಅಂಡ ಸಿಂಹಾವಲೋಕ ನನ್ನ ಪಂಡು ಪಿರಕ್ಕೆ ನಮ್ಮ ಒಲ್ಪಡ್ದು ಬತ್ತಂದು ಪಿರ ತಿರುಗಿದೋಡ ತೂಡುಗೆ ಬದುಕದ ರಹಸ್ಯ ಇಪ್ಪು ನೈಟ್ ನಮ್ಮ ಹೊಲ್ತು ಬತ್ತಂದು ನಂಗೆ ದುಡ್ಡು ಅಂಡು ಅನುಕೂಲ ಅಂಡು ಅಹಂಕಾರ ಬರ್ರೆ ಬಲ್ಲಿ ಮನುಷ್ಯ ಅಹಂಕಾರಿ ಏ ಪಾಪೇನ ఆయన ಅವನತ್ತಿಗೆ ಫೌಂಡೇಶನ್ ಅಂತ ಲೆಕ್ಕ ಇನಿ ಉಂಡು ಪಂಡ ಎಂಕ ಕೆಲಸ ಎಂಚ ಪಂಡ ಈ ದಾಂತನಕ್ಲಿಗೆ ದೇವರು ಕೊರ್ಪಾಯರೆ ಎಂಕ ಯೋಗ್ಯತೆ ಕೊರೋಡು ಪಂಡು ಎಂಕ ಇನ್ನಿಲ್ಲ ಒಂದು ಡ್ರೆಸ್ ಏರಗಂಡು ಕೊರ್ಪಂಡು ಪಂಡ ಖುಷಿ ದಯಗೊಂಡು ಎಂಕಿತ್ತು ಜೋವು ಇದು ನಮ್ಮ ಇಲ್ಲಲ್ಲೂ ಸಾಗುಳಿ ಮಾತ ಉಂಡು ಇನ್ನು ಇತ್ತೆಲ್ಲ ಉಂಡು ಕೃಷಿ ಮಲ್ಪುವ ಪೂರಾ ಸಾಗುವಳಿ ಮುಗಿದು ಬೇಲೆದಕ್ಲಿ ಪೂರ ಪೊಂಜು ನಕ್ಲಿಗೆ ಒಂಜಿ ಭಾರಿ ದುಡ್ಡುದತ್ತು ಒಂಜಿ ಸೀರೆ ಒಂಜಿ ರವೆ ಕೆರಕಣ್ಣು ಆಂಜಿ ನಕ್ಲಿ ಒಂಜಿ ಮುಂಡು ಒಂಜಿ ಶಾಲು ಅವನು ಏಪಲ ಕೊರೊಂದಿಪ್ಪೆ ಅಂದ್ಬಿಟ್ಟು ಎಂಕವು ಆಸೆ ದೇವ್ರು ಇನ್ನು ಕೊಡ್ತೇವೆ ಕೊರ್ಕ ಏತಲ ಕೊಡ್ತೇರಿಂದತ್ತು ಕೊಡ್ತೇವೆ ಅಂಡ ಆನಿ ನಮಗೆ ಇತ್ತು ಜವು ಸೊ ಆ ದಾಂತಿನ ಏಪ ಇರು ಕಲ್ಪನೆ ಮಲ್ಪನವರ ಅಪ್ಪಗ ಬದುಕಡು ಈಗ ಅಹಂಕಾರ ಬರ್ಬುಜಿ ನನ್ನವರೆಗೆ ನನ್ನ ಪೆದಂ ಮಲ್ಪಡು ತೋಜ್ಜಿ ಬೊಕ್ಕ ಮನುಷ್ಯ ಗುಣ ಎಂಚ ಅಂತ ಬಂಡ ನಮ್ಮ ಅನ್ಯಾಯ ಮಲ್ಪೆರಿಜ್ಜಿ ಅಂಡ್ ಅವ್ರಿಗೆ ಅನ್ಯಾಯ ಮಲ್ತಿ ಅಂತ ಬಂಡ ಸಲಾಮ್ ಹಾಕಿದ ಇರಲಿಜ್ಜಿ ಅವ್ರು ಅಡ್ಲ ದಿಟ್ಟ ತನ್ನ ಬೋಡು ಯಾನಿರಾಗ ಅನ್ಯಾಯ ಮಲ್ಪೆರಿಜ್ಜಿ ಈ ಉದ್ದೇಶ ಬರೋ ಅನ್ಯಾಯ ಮಲ್ತಿ ನೀನು ಬಿಟ್ರಿಲ್ಲಜ್ಜಿ ಆ ಚಾಲೆಂಜ್ ಇಜ್ಜಿನ ಮನುಷ್ಯ ಲಾಪುಜಿ ಬೊಕ್ಕ ತಪ್ಪುಲು ಮತ್ತು ಪೂರ ಸರಿಯಾಗಿ ಅಂದ್ಕೊಂಡ ಇನ್ನು ತಪ್ಪುಲು ಆವಂದಿತ್ತುಂಡ ಕೋರ್ಟು ಕಚೇರಿ ಪೊಲೀಸ್ ಸ್ಟೇಷನ್ ಹೋಗ್ಲು ಅಗತ್ಯ ಜಂಡು ಇನ್ನಿಲ್ಲ ಈ ದರಿದ್ರ ನಂಗೆ ಯಾನು ಇನ್ನು ಈ ಚಾನಲ್ದ ಮುಖಾಂತರ ಪನ್ನೋದು ದಾಯ ಗೊತ್ತುಂಡಿರಿಗೆ ಒಂದು 3 ವರ್ಷದ 4 ವರ್ಷದ ಬಾಲಿನ ಮತ್ತು ರೇಪ್ ಮಲ್ಪನ ಜನ ದರಿದ್ರ ಸಿಸ್ಟಮ್ ಇನ್ನಿಲ್ಲ ಈ ಊರುಡು ಉಂಡು ನಾವು ಬೆತ್ತು ನಮ್ಮ ಕೈತಲ್ಲೇ ಉಂಡು ಯಾನು ಇನ್ನೂ
ಅಪ್ಪಗ ನಂಗೆ ಈ ಪ್ರಕೃತಿ ಮುನಿ ಅಂದೆ ಕುಲ್ಲುಂಡ ಏತೋ ಊರು ಬಲ್ಲೋಗಿ ಬಂದಾಯಿ ಪ್ರಕೃತಿ ಅಸಮತೋಲನ ಏಪ ಆಪಿನ ಪಂಡ ಆ ಪ್ರಕೃತಿ ಮಿತ್ತು ಬದುಕೊಂದು ನಿಪ್ಪುನ ಮನುಷ್ಯನ ಮನಸ್ಥಿತಿ ಸರಿ ಜಿನು ಪ್ರಕೃತಿ ಅಸಮತೋಲನ ಆಪಣ ಒಂದು ದಯಬಂಡ ಕಾಂಡೆ ಲಕ್ಕದು ಕರಾಗ್ರಿ ವಸತಿ ಲಕ್ಷ್ಮಿ ಕರಮಧ್ಯೆ ಸರಸ್ವತಿ ಕರಮೂಲು ಸ್ಥೇ ಗೌರಿ ಪ್ರಭಾತಿ ಕರ ದರ್ಶನ ಒಂದು ಆಯ ಪಂಪನ ಬಂಡ ಅಪ್ಪೆ ಈ ನಮ್ಮ ತುಂಬಂದ ನಿಕ್ಕೆ ಅಂತ ದೊಂಕೊಂದು ಕ್ಷಮೆ ಕೇಂದ್ರದು ಕಾಂಡೆ ಪಂಜ ಹಿಡಿದು ಹಾಕ್ಕೊನಗೆ ಸೊ ಅಂಚಿತ್ತನ ಭೂಮಿನ ಮಿತ್ತು ನಮ್ಮ ಇಂಚಿತ್ತನ ವಿಕೃತಿ ಮಲ್ತಂಡ ಪ್ರಕೃತಿ ಸಮ ಅಪುರಿಂಚ ವಿಕೃತಿ ಮತ್ತು ಪ್ರಕೃತಿ ಒಂಚೂರು ವ್ಯತ್ಯಾಸ ತುಲೆ ಇರು ಆ ವಿಕೃತಿ ಮಲ್ತಿ ಕೂಡಲೇ ಪ್ರಕೃತಿ ನಂಗೆ ಮುನಿ ಉಂಡು ಒಂದು ಏತೋ ಬರಗಾಲ ಬರ್ಪುನು ಬೊಕ್ಕೊಂಜಿ ಬರ್ತೀನಿ ಒಂಜಿ ಕಲ್ಪನೆ ಮಲ್ಪಗೆ ಯಾನೇ ಕಾಡು ಬಂಡೆ ಅಮ್ಮ ಪಪ್ಪನ ಅಮ್ಮ ಪಂಡು ಪೊಣ್ಣನ ಬಗ್ಗೆ ಬಂಡೆ ಅವೇ ಪೊಣ್ಣು ಮಗಲೇನು ಒಂದು 4-5 ವರ್ಷದ ಬಾಲಿನು ಅಂಚಿತ್ತನ ವಿಕೃತ ಸ್ವಭಾವದಕ್ಕೂ ದಾನ ಮಲ್ಪೇರು ಬಂಡ ನನ್ನ ಭೂಮಿಗೆ ಬೇತೆ ದಾನ ದರಿದ್ರ ಬರೋದು ಅವೇ ಉಂಡತ್ತೆ ಸೊ ಅಪ್ಪಗ ಮಾತ್ರ ರೋಷ ಬರ್ಬೋದು ಅಪ್ಪಗ ಇರಿಗೆ ಅಂದ ಅವಳು ಏರನ್ನ ಬಾಲಿ ಅಂಚೆಜ್ಜಿ ಅವು ಆ ಪೊರ್ತುಡು ನಮ್ಮ ಅಲ್ಪ ಇತ್ತು ಆಯನ ಭೂಮಿದ ಮಿತ್ತು ಬದುಕೇರಿ ಬಿಟ್ಟರೆ ಬಲ್ಲಿ ಅಂತ ಪಂಪನ ರೋಷ ಬರ್ಬೋದು ದಯ ಪಂಡ ಆ ಎಡ್ಡೆ ಗುಣಕ್ಕಲು ಏಪಲ ಖಾಲಿ ಒಂಜಿ ರೋಷ ಬನ್ನಾಗ ಬರೋಡಿ ಇರಿಗೆ ಮಾತಿಕ್ಲ ರಾಜಿ ಆಪುನಿಟ್ಟ ಅವಡು ಬೇತಿ ವಿಷಯ ಬಟ್ ಆ ವಿಚಾರಲು ಮತ್ತು ಆನಾಗ ಐನು ಸಾಮಾಜಿಕವಾದ ಮಾತಿರ್ಲ ಖಂಡಿಸವಡು ಪಂಪಿನ ಏತೋ ಕಡಿಟ್ಟು ತೂನ್ ಬೋಪಿನ ಸಿಸ್ಟಮ್ ಉಂಡು ಅವು ಮತ್ತು ಬಲ್ಲಿ ಇನ್ನಿಕೊಡೆ ಐನು ಪೇಪರ್ ನೀವು ಅದನ್ನ ಸೋಷಿಯಲ್ ಮೀಡಿಯಾ ತೂನಾಗ ಮನಸ್ಸಿಗೆ ಈತು ಬೇಜಾರಾಪುಂಡು ಏನನ್ನ ಪೊಣ್ಣು ಮಗಲ ಅದಿಪೆರೇರು ಅಂಡ ನಂಗೆ ಹೊರ ಕಲ್ಪನೆ ಬರ್ಬೋದು ನಮ್ಮನೆ ಆತಂಡ ಎಂಚಾಂದು ಹೊರ ಜಸ್ಟ್ ನಮ್ಮ ಉಲ ಇದ್ದೆತ್ತುನಗ ನಮ್ಮನೆ ಆತಂಡ ಎಂಚಾಂದು ಸೊ ಅಪ್ಪಗ ಎಂಚಾಪುಂಡು ಪಂಡ ನಮ್ಮ ಆತು ದಾದ ಐತ ಬಗ್ಗೆ ಆಲೋಚನೆ ಮಲ್ಪತ್ತೆ ಐಟಲ್ ಒಂದು 10% ನಂಗೆ ದೇವರನ್ನ ಒಂದು ಕ್ರೆಡಿಟ್ ಬರುವುದು ಅಂಚಿತ್ತನ ಆಯರ ಬಲ್ಲಿಂದ ಆಯರ ಬಲ್ಲಿಂದ ಪಂಡು ಖಂಡಿಸ ಅವನ ಮನೋಸ್ಥಿತಿ ಇತ್ತಂಡಲ್ಲ ಐಟೊಂದು 2% ದೇವರು ನಂಗೆ ದನೇಳ ಉಪಕಾರ ಮಲ್ಪಿರ ಪಂಡು ನನ್ನ ಅಭಿಪ್ರಾಯ ಈರಿಗೆ ಕಂಬಳದ ಮಿತ್ತು ಆಸಕ್ತಿ ಏಪಟ್ಟು ಯಾನು ಎನ್ನ ಅಜ್ಜನ ಇಲ್ಲಡು ಕಂಬಳದ ಇರಲು ಇತ್ತ ಒಬ್ಬಂಡ ಇತ್ತದಾಗ ಇತ್ತು ಲೇಟೆಸ್ಟ್ ಕಂಬಳಲ್ಲತ್ತು ಅಪ್ಪಗ ಇನ್ನ ಬಳ್ಳಮಂಜ ಮಡಂತೆರದ ಕೈತಲ್ಲಿ ಬಳ್ಳಮಂಜ ಅನಂತೇಶ್ವರ ದೇವಸ್ಥಾನ ಅವಳು ಕಂಬಳ ಒಂದಿತ್ತು ಅವಳು ಟ್ರ್ಯಾಕ್ ಅಡ ಒಂತನು ಇಡೀ ಕಂಡು ಎರಲಿನ ಗಿಡ ಒಂತನು ಎನ್ನ ಅಮ್ಮನ ಪಪ್ಪಡ ಅಮ್ಮನ ಇಲ್ಲಲ್ಲಿ ಇರಲು ಇತ್ತ ಎನ್ನ ಪಪ್ಪ ಇರ್ಲಿನ ಗಿಡ ಒಂದಿತ್ತೇನು ಸೊ ಇಲ್ಲಲ್ಲಿ ದಪ್ಪನ ಇರಲು ಇತ್ತ ಆ ಕ್ರೇಜ್ ಕಂಬಳ ಪಂಡ ತುಯ್ಯರಪ್ಪ ಅಂತ ತೂಪಿನಿ ಈ ದಸ್ತಪುಸ್ತಕವಾಯಿನ ಇರಲಿನ ತೂಪು ಪಂಡ ಖುಷಿ ನಮ್ಮ ದಪ್ಪನ ಇರಲತ್ತ ಆಯ್ತು ಎಲ್ಲೂ ಹೋಗಿಲ್ಲ ಮತ್ತು ತೋಜೊಂದಿತ್ತು ನಿಮ್ಮ ಮತ್ತು ತೋಜತ್ತೆ ಪೊರ್ಲು ತೋಜುವ ಐನು ತುಯ್ಯರೆ ಖುಷಿ ಎಂಚ ಕಂಬಳ ಟ್ರ್ಯಾಕ್ ಆಯ್ಬೊಕ್ಕ ಮಜೆಗೊಳ್ಳಿ ಶುರುವಾಯಿನಿ ಅದು ಮಟ್ಟ ಸಿಂಗಲ್ ಕರೆ ಅವಂತಂಡು నేను ತುಯ್ಯರಬೋಂತೆ ಐಟ್ ಬಗ್ಗೆ ಕಮೆಂಟ್ರಿ ಪಂಪನು ಈ ಮಕ್ಕಳ ಸಂಭಾಷಣೆ ಕೇಳಿನಾಗ ಎಂಕುಲು ಒಂದು ಖುಷಿ ನಮ್ಮದೇ ಪಾತ್ರೆ ಬಲ್ಲಿ ಒಂದು ಖುಷಿ ಅವಂತರು ಸೊ ಯಾನು ದುಂಬಲ ನಮ್ಮ ಸುದ್ದಿವಾಹಿನಿ ಪಂತೆ ಯಾನು ಕಮೆಂಟ್ರಿ ಒಂದು ಆಕರ್ಷಣೆ ಅದೇ ಕಂಬಳ ಪೋಯಿನಿ ಸೊ ಇನಿ ಎಂಕ್ ದಾದ ಬಂಡ 33-34 ವರ್ಷ ಉಂಡು ಇನಿ ಆ ಕಮೆಂಟ್ರಿದ ಯಾನು ಎಕ್ಕಾಡು ಪಂಡಿతులు ಆ ಕಮೆಂಟ್ರಿ ಎಂಕ್ ದಾದ ಲಾಭ ಪಂಡ ಒಂದು 10 ಜನ ಸಂಪಾದನೆ ಮಲ್ತೇನು ಅವು ಇರಿಗೆ ದುಡ್ಡು ಕೊಟ್ಟು ತಿಕ್ಕಂದಿನಂತೆ ಒಲ್ತು ಮತ್ತು ಫೋನ್ ಮಲ್ಪೇರು ಸರ್ ಇದು ಏತ್ ಬರ್ತು ಕುಲ್ಲುವಾರು ಇದು ಕುಲ್ಲುಂಡ ಎಂಕ್ಲೆ ಕೇಂದ್ರ ಖುಷಿ ಅಂಚೆ ಪಂಪೇರು ಸೊ ಐದು ಮಲ್ಲ ಬದುಕು ಸಂಪತ್ತು ದಾದ ಉಂಡು ಒಂದು ಕೊಂಚ ಖುಷಿ ಎಟ್ ಎ ಸೇಮ್ ಟೈಮ್ ಯಾನು ಅವೇ ಮನೆ ರಕ್ತದಾನ ಶಿಬಿರನ ಅತ್ತಂದ ಒಂದು ಪಲ್ಸ್ ಪೋಲಿಯೋನ ಇಂಚಿನ ಒಂದು ಇನ್ಫಾರ್ಮೇಷನ್ ಕೊರ್ಪನಂಚಿನ ಕೇಂದ್ರದಲ್ಲಿ ಕಂಬಳ ಅದುಂಡು ಐದು ದಾದ ಒಂದು ಸೇವೆ ಮಲ್ತಾನೆ ಮನೋಭಾವನೆ ಬೊಕ್ಕದಲ್ಲ ನಾವು ಬಣ್ಣದಲ್ಲ ಆಪುಣದ ಹತ್ತು ಐಡಲ್ಲ ಭಾಳ ಪ್ರಾಮುಖ್ಯ ಅದ ಎಂಕ್ ಆ ಊರಿಗೆ ಪಂಡಲ್ಲ ಹೆಂಗೆ ಉರ್ತದ ಕುಳ್ಳಿ ಏನ ಸಂಪತ್ತು ಒಂದು ಬ್ಯಾಂಕ್ ಬ್ಯಾಲೆನ್ಸ್ ಹೆಂಗೆ ಅವು ಎರಡು ದುಡ್ಡು ಕೊಡೋದಿಜ್ಜಿ ಒಂದು ಹೆಂಗೆ ಧೈರ್ಯ ಉಂಟುಲೆ ಒಂದು 10 ರೂಪಾಯಿ ಕಿಸೆಟ್ ಇಜ್ಜಿಡಲ್ಲ ಯಾರು ಗಾಡಿ ಸ್ಟಾರ್ಟ್ ಮಲ್ತು ಬೋಪಿ ಸೀದಾ ಅಂಚಿನ ಸಮಸ್ಯೆ ಅಂಡ್ ಏರಂಡವ್ರು ದಿಕ್ಕುವೆ ಅವು ಧೈರ್ಯದಾಯಕ ಬಂಡ ವಾ ಊರುಗಳ ಇರ್ನ ಪರಿಚಯ ಬೊಕ್ಕೊಂದು ಕೊಡೊಂದು ಕೇಳಿನ ಪರಿಸ್ಥಿತಿ ಇಜ್ಜಿ ನಾನು ಏತೋ ಸರಿ ಪೊಲೀಸ್ ಇಲಾಖೆ ದಕ್ಕಲಿಗೆ ಬಾರಿ ಕಂಬಳ ಇನ್ಫಾರ್ಮೇಷನ್ ಕೊರತೆ ಬಂಡ ಅಕಲ್ನ ಡ್ಯೂಟಿ ಪೊಲೀಸ್ ಬಂಡ ಮತ್ತು 100% ಪೊಲೀಸ್ ಅಕ್ಕಲು ಸರಿ ಉಳ್ಳಿರಂದತ್ತು ಅನ್ನ 90% ಅಕ್ಕಲಿ ಕೆಲಸದ ಒತ್ತಡ ಎಂಜಾಯ್ ಪುಂಡು ಬಂಡ ಇಲ್ಲಡೆ ಪೋದು ಎತ್ತನಾಗ ಕಾಲ್ ಬರ್ಕೊಂಡು ಡ್ಯೂಟಿಗೆ ಅಟೆಂಡ್ ಅಲ್ಲ ಅಂತ ಎಲ್ಲೇ ಬಾಲೆ ಬಡಿದಿ ರಪ್ಪಮ್ಮಿ ಇಲ್ಲಡೆ ಪೋದು ಬರೋಡೆ ಡ್ಯೂಟಿಗೆ ಬರೋಡೆ ಅವ ಸಿಸ್ಟಮ್ ಆ ಪೊಲೀಸ್ ದಾಖಲು ದಾನೆಣ್ಣ ತಪ್ಪು ಮಲ್ತಂಡ ನಮ್ಮ ಮಕ್ಕಳಿಗೆ ದಾದ ಮಾತನೇ ಇರಪ್ಪ ಇಲ್ಲಡು ನಮ್ಮ ನೆಗ್ಲಿಜೆನ್ಸ್ಡು ಇಲ್ಲಡೆ ಕಲ್ವೀರ್ನೂರು ಐಕ್ಲ ಪೊಲೀಸ್ ದಾಖಲೆ ನಿರ್ಪಿನಿ ಒಂದು ಗಾಡಿ ಆಕ್ಸಿಡೆಂಟ್ ಆಗ ಬಣ್ಣ ಅಕ್ಲ ಪೊಲೀಸ್ ದಾಖಲೆ ಆ ನೆರಡೆ ತಿಂದದು ಕಮ್ಮಿ ಸಂಬಳಕ್ಕೆ ಬೆನ್ಪನಕ್ಕಳು ಪೊಲೀಸ್ ದಾಖಲೆಗೆ ನಮ್ಮ ಏತ್ ಇನ್ಫಾರ್ಮೇಷನ್ ಕೊರ್ಪನ ಅಲ್ತ ಐತ ಮಿತ್ತ ಅಕ್ಕಲಿಗೆ ಒಂದು ತನಿಖೆ ಮಲ್ಪರೆ ಅನುಕೂಲ ಹಾಕೊಂಡು ನಮ್ಮ ಇಂಚಿನ ಇನ್ನುವ ಪೊಲೀಸ್ ದಾಖಲೆ ಬಂದ ಡೇಂಜರ್ ಬೇರೆ ನಮ್ಮನ್ನು ಬಗ್ಗೆ ಮಾತು ಇರಾಕೊಂಡು ಇರಿಗೆ ಒಂದು ಎಡ್ಡೆ ವಕೀಲೆ ಆವಡಂಡ ಈಗ ಆ ವಕೀಲ ಈರ್ನ ದೂರ ಕೊರ್ಪರತಿ ಈರ್ ಕೊರ್ಪನ ಸಾಕ್ಷಿದ ಮಿತ್ತು ಆ ಎಡ್ಡೆ ವಕೀಲೆ ಹಾಪನು ಆರ್ಗ್ಯುಮೆಂಟ್ ಇರಿಗೆ ಎಂಚ ಅಂದ್ಬಂಡ ಅವ್ರು ಲಾ ಕಲ್ ತಿಪ್ಪೇರು ಆ ಲಾ ಕಲ್ತನೇನು ಅವಳು ಕೋರ್ಟು ವಾದ ಮಂಡಿಸಾಯರೆ ಈರ್ ಕೊರ್ಪಿನ ದಾದ ಫೀಡ್ಬ್ಯಾಕ್ ಉಂಟುಲಿ
ಈಗ ಎಂಚನ ಕನ್ನಡ ಶಬ್ದ ಉಂಡು ಈ ಕೊರ್ಪಿನ ಫೀಡ್ಬ್ಯಾಕ್ ಈ ಕೊರ್ಪಿನ ರೆಕಾರ್ಡ್ಸ್ ದೂರದಾರ ಏನು ಪಂಡ ಒಂದು ಎಡ್ಡೆ ದೂರದಾರ ಏನು ಪಂಡ ವಕೀಲರ ಕೊರ್ಪಿನ ಕಂಪ್ಲೇಂಟ್ ಇಂಟೆನ್ చెప్పి ಏನು ಪಂಡ ಆಯ ಕೊರ್ಪಿನ ಸಬೂಬ್ದ ಮಿತ್ತು ಆರ್ಗ್ಯುಮೆಂಟ್ ಮಲ್ಪೆರೆ ಆಪುಡು ಒಂದು ಅಂಚೆ ಎಡ್ಡೆ ವಕೀಲ ಎತ್ತಿ ಎಡ್ಡೆ ದೂರ ಬೇ ಆವಡು ಅಂತ ಪಂಡ್ಪನು ಅವು ಮೇಯ್ನ್ ಅಂತ ಪಂಡ್ಬಿನಿ ಅವಾಗ ಈ ಸಕ್ಸಸ್ ಪಿರವುಡು ನಮ್ಮ ಸಮಾಜಕ್ಕೆ ಉಳಿತಾಪನ ಕೆಲಸವನ್ನು ಒಂದು ಕೇಸ್ ಸಕ್ಸಸ್ ಆವಡು ದಾದ ಮಾಡ್ಕೊಡು ಅದನ್ನ ಈ ಪೊಲೀಸ್ ಒಂದು ಇನ್ಫಾರ್ಮೇಷನ್ ಮತ್ತೆ ಇಪ್ಪುಂಡು ನೇನು ಮತ್ತು ಕೊರೋನಾಗ ಸಮಾಜ ಒಂದು ಸಮತೋಲನ ಪೋಯರೆ ಒಂದು ಸಾಧ್ಯತೆ ಉಂಡು ಒಂದು ಅಂಚದು ಪೊಲೀಸಗಳ ಹೂ ಬಣ್ಣಗಲ ಆಗಲಿಗೆ ಒಂದು ಇನ್ಫಾರ್ಮೇಷನ್ ಕೊರೋನಾಗ ಏನೋ ನನ್ನ ಸಾಕ್ಷಿ ಮಲ್ಪೇರ ನಾನು ಕೋರ್ಟಿಗೆ ಬೋರ್ಡ್ ಅದನ್ನು ಅಂಚ ಆಲೋಚನೆ ಮಲ್ಪೇರೆ ಬಲ್ಲಿ ಆ ತಪ್ಪಿತಸ್ಥಗೆ ಶಿಕ್ಷೆ ಪಡ್ಬೋದು ಮನೋಭಾವನೆ ನಮ್ಮ ಪೊಲೀಸಗಳೇ ಸಹಕಾರ ಮಲ್ತಂಡ ಪೊಲೀಸಗಳೇ ದೂರನ ಪ್ರಶ್ನೆನೇ ಬರ್ಪೂಜಿ ಎಷ್ಟೋ ಜನ ಕೆಂಚ ಹಾಕೊಂಡು ಅಕ್ಕಲಿಗೆ ಬದುಕಿಜ್ಜಿ ನಾವು ಪೊಲೀಸಗಳು ಹೊರಟು ಪಣ್ಪತಿ ಅಕ್ಕಲನ್ನ ಬದುಕಿ ಸರಿ ಕಟ್ಟಿಪ್ಪೂಜಿ ಪಾಪ ಅಕ್ಕಲೇ ನೆಮ್ಮದಿ ಇಪ್ಪೂಜಿ ಅಪ್ಪಾಗ ನಮ್ಮ ಈಚೆ ಆಯ್ ಇಲ್ಲಡೆ ಬದಿಪ್ಪಾಯನ ಬಡಿದಿ ಬಿಡೋಲ್ಲ ಬಾತೇರೆ ಬುರ್ಸೋದಿಜ್ಜಿ ಅವೇ ನಾನು ರೀ ಇಲ್ಲಡೆ ಗಲಾಟೆ ಮಲ್ತೆ ಎನ್ನ ಬಡಿದಿ ಅಂಚೆ ಮಲ್ತಲ್ಲಿ ದೂರ ಬತ್ತ ಫೋನಾಗಿ ಬೆಚ್ಚ ಹಾಕೊಂಡಿಜ್ಜ ಪಂಡ ಆ ಮನೋಸ್ಥಿತಿನ ಆಲೋಚನೆ ಮಲ್ಪಡೊಂದು ಸೊ ಅಂಚಿತ್ರ ಇನ್ಫಾರ್ಮೇಷನ್ ಮತ್ತು ಕೊರ್ಪ ಅಂಚೆ ಓಲ್ ಬೋಂಡಲ್ಲ ಪೊಲೀಸ್ ತಗೊಳ್ಳ ನಂಗೆ ಸ್ನೇಹಿತರ ಪೇರಿದೆ ಅಂದರೆ ಅಕ್ಕಲನ ಬದುಕದ ಬಗ್ಗೆ ನಮ್ಮ ಆ ಪರಿಕಲ್ಪನೆ ಪಣ್ಪತಿ ಎಂಕೂರ ಕಟ್ಪಾಡಿ ಕಂಬಳಡು ಒಂಜಿ ಪ್ರೊಬೇಷನರಿ ACP ಹೆಂಗೊತ್ತು ಜಾರು ಸಬಿಟ್ಟಿತ್ತಿನ ಯಾನು ಕಂಬಳದ ಬಿದ್ದಣ್ಣ ಎನ್ನಡೆ ಬತ್ತೀರಿ ಸರ್ ಪೊಲೀಸ್ ಬಗ್ಗೆ ಇಷ್ಟೇ ಹೇಳಿದ್ರಿ ಇಲ್ಲ ಸರ್ ಅವರು ಸಮಸ್ಯೆ ಹೇಳ್ತಾ ಇದ್ದೀನಿ ನೀವು ACP ಆಗಿ ಸಣ್ಣ ಪ್ರಾಯ 58 59 ರಿಟೈರ್ಮೆಂಟ್ ಇದ್ದವರು ಈಗೂ ಕೂಡ PC ಆಗಿದ್ದಾರೆ ಅವರಿಗೆ ನಾವು ಈ ನಿಮ್ಮಂಥ ಆಫೀಸರ್ಗಳು ಸಣ್ಣ ಪ್ರಾಯದವ್ರು ಬಂದಾಗ ಅವ್ರು ಮಾಡಿದ ತೊಂದರೆಗಳನ್ನು ಸ್ವಲ್ಪ ಅನುಭವಿಸ್ಬೇಕು ನೀವು ದಯಪಂಡ ಎಲ್ಲೇ ಪ್ರಾಯದವ್ರಿಗೆ ಹೈರ್ ಆಫೀಸರ್ ರಿಟೈರ್ಮೆಂಟ್ ಕೈತಲ್ಲಿ ಇತ್ತು ನೋಡಿ PC ಪಣ್ಪಿನ ಜೈ ಹೋಗೋ ಮಾಡೋ ಒಂದೇ ಪಣ್ಪರು ರೆಸ್ಪೆಕ್ಟ್ ಕೊರ್ಪುಜೆ ಆಗ ಇಂಚಪ್ಪು ನಿನ್ನ ಮಗನ ಪ್ರಾಯ ಪುಳ್ಳಿನ ಪ್ರಾಯ ಮಾರೆ ಇಂಚ ಪಣ್ಪಿ ಆ ಸ್ಟಾರ್ ಲೆವೆಲ್ ಅವು ತಪ್ಪೊಂದು ಏನು ಪಣ್ಣೊಂದಿಜಿ ಬಟ್ ಆ ರೆಸ್ಪೆಕ್ಟ್ ಕೊರ್ಪನು ಆ ಡಿಪಾರ್ಟ್ಮೆಂಟ್ ಅಂತ ಕಮ್ಮಿ ಅಂತ ತೋಜು ಕೆಲವು ಸರ್ತಿ ಅಪ್ಪಾಗ ಅಕ್ಕಲಿಗೆ ಸ್ಯಾಕ್ರಿಫೈಸ್ ಮಾಡ್ಕೊಂಡು ನಮ್ಮ ಏನಿಗೆ ಆ PC ಈ ವರ್ಷ ಬೆಂಟಿರತ್ತೆ ಅಕ್ಕಲಿಗೆ ಮಲ್ಪಡು ಅದೇಗೆ ಪನ್ನಾಗ ಇಲ್ಲ ಸರ್ ಆರ್ ಪಂಡೀರ್ ನಿಮ್ಮ ಹತ್ರ ತುಂಬ ತಿಳ್ಕೊಳ್ಳಿಕ್ಕಿದೆ ಇಲ್ಲ ಸರ್ ಅಂತ ಸರ್ವಜ್ಞ ಏನಲ್ಲ ನಾನು ಬಟ್ ನೀವು ಅವರನ್ನು ಸ್ವಲ್ಪ ಅಂದರೆ ಮನಸ್ಸಿಗೆ ಬೇಜಾರಾಗದ ರೀತಿಯಲ್ಲಿ ದುಮ್ಮಪುರ ಇರಿಗೂ ಸೆಂಟ್ರಿ ಇನ್ ಬಂದ ಸ್ಟೇಷನ್ದ 24 ಗಂಟೆ ಇತ್ತು ಇನ್ನೀ ಕಾಂಡೆ 6 ಗಂಟೆ ಸುರಂಡ ಮನದಾನಿ 6 ಗಂಟೆ ಇಲ್ಲಡು ಎಂಚಿನ ಸಮಸ್ಯೆ ಎಂಡ್ಲ ಇತ್ತದಲೆಕ್ಕ ಮೊಬೈಲ್ ಗಿಬೈಲ್ ದಾಲ ಇಜ್ಜೆ ಸ್ಟೇಷನ್ ಫೋನ್ ಮಲ್ತು ಬಂಡಲೆ ಮೀ ಸ್ಟೇಷನ್ ಸೆಂಟ್ರಿ ಬಿಡ್ದು ಹೋಗ್ಲಿಕ್ಕೆ ಇಜ್ಜಿ ಅಪ್ಪಾಗ ಅವ್ಲು ಒಂದು ಬದುಕತೆ ಐನೇರ್ ಕೇಳುವ ನಮ್ಮ ಪಬ್ಲಿಕ್ ಸುಂದರ ನನಗೆ ಪೊಲೀಸ್ಗೆ ನೆರಪ ಬಟ್ ಆ ಬದುಕನ್ನವರ ರಿನ್ಯೂವಲ್ ಮಲ್ಪಗ ನಮ್ಮ ಅಕ್ಕಲನ ಬದುಕು ಎಂಚುಂಡು ಅಕ್ಕಲಿಗೆ ಇಲ್ಲಿ ಸಂಸಾರ ಬುಕ್ಕೊಂಜಿ ನಾನೊಂಜಿ ಏಪ ಒಂದು ಗೊತ್ತುಜಿ ಟ್ರಾನ್ಸ್ಫರ್ ಬಾಲ್ಯನ ಶಾಲೆಗೆ ಮಾಡಿದಿಪ್ಪೇನ ನನ್ನ ಆತ್ಮಲ್ಲ ಸಂಬಳ ಬುಕ್ಕೊಂಜಿ ಕೊಡೋದು ಅಲ್ಲಜ್ಜಿ ಕೊಡೊಂಜಿ ಶಾಲೆ ನಾಡೋಡು ಅನಿವಾರ್ಯ ಡಿಪಾರ್ಟ್ಮೆಂಟ್ದ ಡ್ಯೂಟಿಗೆ ಪೋಡು ಬಾಲ್ಯನ ಶಾಲೆಗೆ ದಾನೆ ಹೇಳ್ಬೋದು ಒಂದು ಆ ಎಲ್ಲ ಇರಗೆ IAS IPS ನಗಲೆಲ್ಲ ಸಮಸ್ಯೆ ಇಜ್ಜಿ ಆ ಎಲ್ಲೆಲ್ಲೇ ಪೋಸ್ಟ್ ಇತ್ತು ನಕ್ಕಲು ಈ ಜೋಕ್ಲಿನ ಕೊಂಡಾನೆ ಮಲ್ಪನು ಓನ್ ಶಾಲೆಗೆ ಸೇರಿಸೋನು ಓಲ್ ಮಕ್ಕಳು ಉಂತುನು ನೀನು ಏರ್ಲಕ್ಕೆ ಎಣಿಜಿರತ್ತೆ ಆಯಗೊಂಜಿ ಟ್ರಾನ್ಸ್ಫರ್ ಅವಡು ಜನಕ್ಕಳು ಮಂಡ್ಬೇಂಜ ಆಯನೊಂಜಿ ಮುಲ್ದು ದೆತ್ತಕ್ಕೊಡು ಮೇನ ಬೇಲೆ ಆತೆ ದೆತ್ತಕ್ಕು ನಾವು ಬಟ್ ಆಯನ ಸಂಸಾರ ಹಾಳಾಪುನ ನಮ್ಮ ಒಂದು ಗಲಿಗೆಲ್ಲ ಕಲ್ಪನೆ ಮಲ್ಪ ಜನ ಸೊ ಐನು ಏಪ ನಮ್ಮ ಆಲೋಚನೆ ಮಲ್ಪನ ಕಾಂಪ್ಲಿಕೇಶನ್ ಕಮ್ಮಿ ಆತ ಅಂತ ಆಪನ್ ಪಂಡ್ಬಿಡಿ ಕಾಂತಾರಡ ಅಭಿನಯ ಮಂತರು ಅವೆರ್ದು ಬೇತೆ ಅವಕಾಶಗಳು ಬತ್ತಣ ಇಂಚಾ ಪಂಡು ಈ ಕಾಂತಾರ ಐಬಕ್ಕ ಐತೆ ಪಾಣಿಗ್ರಹಣ ಒಂಜಿ ಮಲ್ತೆ ಐತೆ ಡಬ್ಬಿಂಗ್ ದಾಂತೋಡು ಉಂಡು ಐಡ್ಬಕ್ಕ ಬಿರುದದ ಕಂಬಳ ಐಡ್ಬಕ್ಕ ಕರಾವಳಿ ಕಂಬಳ ಐಟು ಆ್ಯಕ್ಟಿಂಗ್ ಮಲ್ತುಜಿ ಡಬ್ಬಿಂಗ್ ಪೋತೆ ಮುರಾಣಿ ಅಂಚ ಅವಕಾಶలు ಬರ್ಪುಂಡು ಬೊಕ ಎಂಕ್ ದಾದ ಪಂಡ ಯಾನ್ ಫಿಲ್ಮದ ಒಂಜಿ ಅಭಿನಯ ಮಲ್ಪುಂಡು ನಟೆ ಆವಡು ಪೋಯಿನತ್ತು ಎಂಕ್ ಆ್ಯಕ್ಚುಲ್ ಮರಳಿ ಇತ್ತಿನ ಕ್ರೇಜ್ ಇತ್ತಿನ ಅಂತ ಪಂಡ ಕ್ರೇಜ್ಗೆ ಮರಳಿಂದ ಬಂಡ್ಬಿನಿ ಎಂಚ ಇತ್ತಿನ ಬಂಡ ಆ ಶೂಟಿಂಗ್ದ ಒಂಜಿ ಕತೆ ಕ್ಲೀನ್ ಮತ್ತು ತೂವಡು ಒಂದು ಐಟಿ ಏತು ಕಷ್ಟ ಬಿಡ್ಪೇರು ಒಂದು ಸಿನಿಮಾ ಪೇರಿಯದು ಕಷ್ಟ ಉಂಡು ಐನು ಮತ್ತು ಒಂದು ತೂವಡು ಆಸೆ ಇತ್ತು ಎಂಕೆ ರಿಷಬ್ ಶೆಟ್ಟಿ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಅವಕಾಶ ಕೊರಿಯರು ಐಡ್ವಾಗ ಸೆಕೆಂಡ್ ಫಿಲ್ಮ್ ಎನ್ನ ಕಾಂತಾರ ಐಡ್ವಾಕೈತೆ ಪಾಣಿಗ್ರಹಣ ಅಂಡ ಸರ್ಕಾರಿ ಎಂಕ್ ಏನು ಫಿಲ್ಮು ಮಲ್ಪೆರಿಯದು ಕಷ್ಟ ಉಂಡು ಪಂಡ್ಕೊಂಡು ಗೊತ್ತಾಂಡು ನಮ್ಮ ಕಾಲಿನ 2 ಗಂಟೆ ಥಿಯೇಟರ್ ಇರ್ತದ್ದು ಅವು ಪೊಟ್ಟು ಫಿಲ್ಮಿ ಅಂದ್ಪಂಡ್ಪ ಆಂಡ ಅಕ್ಕಲು ಪಾಡಿನ ಎಫರ್ಟ್ ಅಕ್ಕಲು ಬುಡ್ಪಿನ ಕಷ್ಟ ನಿಜವಾದಲ ಒಂದು ಸಿನಿಮಾ ಸಕ್ಸಸ್ ಆವಡಂಡ ಪ್ರೇಕ್ಷಕ ಸಕ್ಸಸ್ ಮಲ್ಪಡೋ ಬೇತೆ ವಿಷಯ ಅಂಡ ಐತೆ ಪೀರುಡಕ್ಕಲ್ಲ ಅಂತ ಹಾರ್ಡ್ ವರ್ಕ್ ಉಂಡು ಅವು ಒಂದು ಎಲ್ಲೇ ಬಜೆಟ್ ಟ್ರೈನ ಸಿನಿಮಾ ಸರ್ಕಾರಿ ಅವೇ ಕಾಂತಾರಕ್ಕೆ ಬಂದಾಗಿರೆಗೆ ಮಲ್ಲ ಬಜೆಟ್ದ ಸಿನಿಮಾ ಉಂಡಿರಿ ಕಾಂಡೆ ತಿಂಡಿ ಒಂಜಿ 10-12 ಬಗೆ ಮೆನು ಇಪ್ಪು ಅವು ದೋಸೆ ಇಡ್ಲಿ ಬೊಕ್ಕೊಂಜಿ ಕೊಡೊಂಜಿ ಪೂರ ಆಯ್ತಲ್ಲ ಪಂಡ ಹೊಂಬಳೆ ಫಿಲ್ಮ್ಸು ಅಕಡೆ ದುಡ್ಡು ಉಂಡು ಮಲ್ತೀರು ಕಮ್ಮಿ ಬಜೆಟ್ ಮಲ್ಪುನ ಫಿಲ್ಮ್ ಎಂಚ ಅಂದ್ಪಂಡು ಇರೆಗೆ ಒಂಜಿ 2 ಇಡ್ಲಿ ಚಾ ಅವಾಗ ಮಧ್ಯಾಹ್ನಕ್ಕೆ ಒಂಜಿ ತರಕಾರಿ ಒಂಚೂರು ಕೈಪು ಗಂಜಿ ಇಂಚ ಮಲ್ಲ ಬಜೆಟ್ದ ಫಿಲ್ಮ್ ಒಂದು ಮಾತು ಇಪ್ಪುಂಡು ಸೊ ಒಂದು ಜೀವನ ಅನುಭವ ಒಂದು ಬಣ್ಣ ನಾನು ಒರೇ ಸಿನಿಮಾ ಆ್ಯಕ್ಟರ್ ಆಪುನಿಡಿಲ್ಲ
ಐಟ್ ಪೂರ ಇದಕ್ಕೆ ಜೀವನದ ಅನುಭವಲು ದಿಕ್ಕು ಅಂತ ಅಂಚಾದು ಎಂಕ್ ಖುಷಿ ಉಂಡು ದಯ ಉಂಡ ಯಾನು ಎಕಡೆ ಪಣ್ಣಲೆಕ್ಕ ಕಂಬಳಡ್ದು ಸಿನಿಮಾ ಪೋಯ್ನಿ ನಾನು ಅಂಡ ಎಂಕ್ ಜೀವನೋಡು ಅವಲ ಒಂಜಿ ಯಾನು ವಿದ್ಯಾರ್ಥಿ ಅದು ಪೋಯ್ ಅಂತ ಖುಷಿ ಅಪ್ಪನ ಎಂಕ್ ಸಿನಿಮಾ ಇಂಡಸ್ಟ್ರಿದಾದ ಐತೆ ಪಿರೋಡು ಒಂಜಿ ಡೈರೆಕ್ಟ್ರ್ ಅತನೊರು ಪ್ರೊಡ್ಯೂಸರ್ ನನ್ನೊರಿ ಲೈಟ್ ಬಾಯ್ ಪಂಡ ಅದು ಪೂರ ಸಿನಿಮಾದ ಶಬ್ದಲು ಪ್ರೊಡ್ಯೂಸರ್ ಲೈಟ್ ಬಾಯ್ ಬೊಕ್ಕೊಂಜಿ ಕುಡೊಂಜಿ ಇರೆಗ ಫಾಗ್ ಪಾಡ್ನ ಪುಗೆ ಪಾಡ್ನಕ್ಲು ಲೇರು ಅಕುಲು ಕಾರ್ಡ್ ಶೂಟಿಂಗ್ ಆನಾಗ ರಾತ್ರಿ ಈ DOP ಪಂಡ ಕ್ಯಾಮರಾಮೆನ್ ಡೈರೆಕ್ಟರ್ ಆಫ್ ಫೋಟೋಗ್ರಫಿ ಆಯ್ ಪಂಡ ಸ್ಮೋಕ್ ಹಾಕ್ರು ಒಂದು ಕಾರ್ಡ್ ಬಲ್ಪಡಕ್ಲು ಬಲ್ತಿದ್ದು ಒಲ್ಲ ಜಾಸ್ತಿ ಅಂಡ ಓ ಅಷ್ಟೇ ಯಾಕೆ ಹಾಕಿದ್ರು ಕಮ್ಮಿ ಮಾಡಿ ಆಯ್ದಾದ ಒಯ್ಪನ ಬಂದಿದ್ದೋಲೈ ಸೊ ಪಂಡ ಆ ಜೀವನದ ಅನುಭವಲು ಅಂಚ ಮತ್ತಿಪ್ಪು ಅಂತ ಆ ಅಕ್ಕುಲು ಮಲ್ಪನ ಕೆಲಸ ಇರು ನಿಜವಲ್ಲೇ ಅನ್ ಪಂಪೆ ಆ ಘಟದ ಮಿತ್ತಕ್ಕಳು ಕೆಲಸ ಮಲ್ಪಿರು ನಮ್ಮ ಮಕ್ಕಳು ಮತ್ತು ಮಲ್ಪೈರಿ ಮಲ್ಪರೈ ಅಕ್ಕಳಿಗೆ ಎತ್ತು ಸಂಬಳ ಕೊಡ ಮಲ್ಪೈರು ಅವು ಆತು ರಡ್ಡು ಇತ್ತು ನೈಟ್ ಶೂಟ್ ಇತ್ತು ನೀರಿಗೆ ಬೈಯಡ್ 6 ಗಂಟೆ ಶುರು ಪುಲ್ಲಿ 6 ಗಂಟೆ ಮುಟ್ಟ ನೈಟ್ ಶೂಟ್ ಅವು ಕಾಡದ ಮಧ್ಯೆ ಉಂಡು ಕಾಡದ ಮಧ್ಯೆ ಉಂಡು ಕೂಡ ಈಗ ಟವರ್ ಪಾಂಡ ಆ ಟವರ್ನು ಕ್ರೇನ್ ನೇನು ಮತ್ತು ನೂಕೊಂಡು ಪೋಡು ಈತ ಕಷ್ಟದ ಕೆಲಸಗಳು ಪಂಡ ಐತೆ ಪಿರೌಡು ಈತು ವರ್ಕ್ ಉಂಡು ನಿಂಗೆ ಕಡೆ ಪೋದಾಯ ಗೊತ್ತಾಯ್ತು ಸೊ ಯಾನು ಸುರೂಕು ಪಣ್ಣಿ ಜೀವನ ಅನುಭವ ಅತನ ವಿದ್ಯಾರ್ಥಿ ಪಂಡ ಅವು ಪೂರ ನಂಗೆ ಜೀವನ ಅನುಭವಲು ಬದುಕನ್ನು ಕಟ್ಟುಂಡ್ರೆಗೆ ಖಾಲಿ ಏರೋ ಮೋಡೆಲ್ ಅಂತೂದು ಅಲ್ಲ ಡ್ರೆಸ್ ತೂದು ಬದುಕತ್ತವು ನಮ್ಮ ಜೀವನ ಅನುಭವ ಎಂಚ ಪಂಡ ಒಂಜಿ ಹಳ್ಳಿದ ಅಜ್ಜಿನ್ಲ ತಗೋಡು ಒಂಜಿ ಮೋಡೆಲ್ನ ತಗೋಡು ಮೋಡೆಲ್ ಅಜ್ಜಿನ ಕಂಪ್ಯಾರಿಸನ್ ಹತ್ತವು ಸೊ ಅಜ್ಜಿ ಎಂಚುಳ್ಳೇರ ಆ ಕಲ್ಪನೆ ಎಲ್ಲ ಬೋರ್ಡ್ ನಮ್ಮಡ ಮೋಡೆಲ್ ಉರ್ತಿ ಎಂಚುಲ್ಲಲ್ಲ ಸೊ ಆ ಕಲ್ಪನೆ ಎಲ್ಲ ಬೋರ್ಡು ಐನ ಅರ್ಥ ಮಲ್ತೊಂಡು ಜೀವನ ಅಂದ ಹಾಪುಂಡು ಅಜ್ಜಿ ಇಜಿಂದ ಕೊಂಕಣಿಯರ್ನ ಜೀವನ ಹಾಪುಂಡು ಕೊಂಕಣಿ ಭಾಷೆಡ್ ಜೀವನ ಇಜ್ಜಿಂದ ಹಾಪುಂಡು ಸೊ ಜೀವನ ಅಂತ ಪಂಡ್ಪುನಕ ಈತ ಮಾತು ಔಟ್ಲೈನ್ ಕಟ್ಟೊಂದು ಬಡಪತ್ತದಾದ ಒಂದು ಗೊತ್ತುಬಿಡು ಶ್ರೀಮಂತಿಕೆದ ಅನುಭವ ಬಿಡು ಇದು ಏನು ಪಂಡ್ಬಿನಿ ಖಾಲಿ ಒಂಜಿ ಟೇಬಲ್ ಇತ್ತನ ಹೋಟೆಲ್ಗೆ ಹೋದು ಚಾಲ ಬರ್ತೆ 7 ಸ್ಟಾರ್ ಹೋಟೆಲ್ಗೆ ಪೋತೆ ಸೊ ಜೀವನ ಅನುಭವ ಮೂಲೊಂಜಿ ಬೇತೇನೆ ಮೂಲೊಂಜಿ ಬೇತೇನೆ ಆಂಡ ನಮ್ಮವ ಸ್ಟೇಜ್ ಇರುಲ್ಲ ಐನ್ಲ ನೆನಪು ದೀವ ನೋಡೊಂದು ಸ್ಟಾರ್ ಹೋಟೆಲ್ಗೆ ಪೋತೆ ಅಂತ ಬಂದು ಕೊಡಲಿ ಮನದನಿ ಬತ್ತಿ ಅನವಲು ಸ್ವಿಚ್ ಬಡ್ದನ ಎಣ್ಣೆ ಇಲ್ಲಲ್ಲಿ ಬರ್ಬೋದು ಸೊ ಜೀವನ ಅನುಭವ ಪೂರ ಬರ್ಬೋದು ಆಸೆಯಲ್ಲಿ ಪೂರ ಐತೆ ಫ್ಲೈಟ್ ಇಡ್ಬೋದು ಟ್ರೈನ್ ಇಡ್ಬೋದು ಇವನು ಟ್ರೈನ್ ಆಡಲು ಸುಲಭ ಫ್ಲೈಟ್ ಇಡ್ಬೋದು ಬಂದ್ಬಿಟ್ಟು ಎಲ್ಲಿ ವಿಷಯ ಇರ್ತವೆ ಅವಲ ಒಂಜಿ ಅನುಭವ ನೀವು ಸುರುಕು ಆಸೆ ಪಡೋದೆ ಇರಾಗ ಬ್ಯಾಂಗ್ಳೂರು ಬಾಂಬೆ ಡೆಲ್ಲಿಗೆ ಮಾತ್ರ ಓಕೆ ಐದು ಅಕ್ಕಾರ ಪೋಪುಂಡ ಅಯ್ಯೋ ನೆಡ್ದವ್ರು ಅಯ್ಯಪ್ಪ ಪಿದೇ ಬತ್ತು ಇದಾಪು ಅಂಡ ಲಾಂಗ್ ಒಂಜಿ ಸೌಂಡು ಬೆದ್ದಾಲಜ್ಜಿ ತಿರ್ತುಂಡ ಖಾಲಿ ಒಂದು ಇತ್ತಿತ್ತು ಮಲ್ಲ ಪುದೆಲ್ಲ ಲೆಕ್ಕ ತೋಜುಂಡು ಒಂದು 10-15 ಗಂಟೆ ಐತೆ ಅಮೆರಿಕ ಹೋಗಿ 10-15 ಗಂಟೆ ಜರ್ನಿ ಇಡೀ ಬೋರ್ ಹಾಕೊಂಡು ಒಂದು ಅವು ಪೂರ ಜೀವನ ಅನುಭವಗಳು ಅವು ಫ್ಲೈಟೇ ಆದಿಪ್ಪಡು ಅವುಲ್ಲ ಬೋರ್ ಹಾಕೊಂಡು ಬನ್ನಿ ಅವಳು ಹೊರ ಕುಲ್ಲಂದಿನಾಗೆ ಆಸೆ ಹಾಕೊಂಡು ಬರ್ತದೆ ಕುಲ್ಲದ ಐಪಕ ಇಟ್ಟು ದಾಲಜ್ಜಿಯಿಂದ ಹಾಕೊಂಡು ಅಂಚ ಅವು ಪೂರ ಜೀವನ ಅನುಭವಗಳು ಒಂದು ಬನ್ನಿ ಕಂಬಳ ಕ್ಷೇತ್ರಗೆ ನಿಕ್ಲ ಇಲ್ಲದಕ್ಲ ಸಪೋರ್ಟ್ ಎಂಚುಂಡು ದಾ ಫುಲ್ ಸಪೋರ್ಟ್ ಕಾಲೇಜ್ ಡೈಮಂಡ ಎನ್ನ ಬುಡದಿಲ್ಲ ಅಲ್ಲೇ ಖುಷಿ ಉಂಡು ಇತ್ತು ನಾನು ಪುತ್ತೂರು ಕಂಬಳಗೆ ಆ್ಯಕ್ಚುಲಿ ಕೋಡೆ ಕಾಂಡೆ ಬರೋಡಿತೀನಿ ಪುತ್ತೂರು ಕಂಬಳ ಬಂಡ ಎನ್ನ ಒಂಜಿ ಎನ್ನ ಪೂರ ಅಧ್ಯಕ್ಷರು ಚಂದ್ರಣ್ಣ ಬತ್ತು ಮಾತಿರ್ಲಿಕ್ಕೆ ಮಸ್ತ್ ಸ್ನೇಹಿತರು ಚಂದ್ರಣ್ಣಗೆ ದುಮ್ಮನಾಡಿ ಬತ್ತನರಿಗೆ ಮಸ್ತ್ ಖುಷಿ ಆಪುಂಡು ಖುಷಿದಾಗಿ ಬಂದ ಒಂಜಿ ಕೆಲಸ ಮಲ್ಪನಗೆ ಮೋರಲ್ ಸಪೋರ್ಟ್ ಒಂದು ಐತೆ ಅರ್ಥ ಅರೆಗಿಂಚ ರಾಜವಣಿ ದುಮ್ಮನಾಡಿ ಬತ್ತೇರು ಇದನ್ನು ಮನದಲ್ಲಿ ಕಾಂಡೆ ಏತ್ ಬರ್ಪೇರ ನಾವು ಒಂಜಿ ಇಪ್ಪುಂಡು ಸೊ ಎಂಕಲ ಬರ್ರೆ ಇಷ್ಟ ಉಂಡ ಎಂಕ ಮುಲ್ಪ ಸುಮಾರು ಎನ್ನ ಕುಟುಂಬದ ಇಲ್ಲದ ಲೆಕ್ಕ ಆತನು ಸುಮಾರು ಯಾರು ಬಂಡ ಕುಟುಂಬ ಸ್ನೇಹಿತ ಲೆಕ್ಕ ಆತೆ ಸೊ ಅಂಚಿತ್ತಿನ ಒಂಜಿ ವಾತಾವರಣ ಕ್ರಿಯೇಟ್ ಆವಡಂಡ ನಮ್ಮ ನಡತೆಲ್ಲ ಅಂಚೆನೆ ಬೋಡು ಸೊ ಆತು ಜನಕ್ಕಲೇನು ಒಂಜಿ 2 ದಿನ ಹಾಕಲು ಉಂಟು ಖುಷಿ ಒಂದೇ ಕೋಡಿ ಹಿಡ್ಬೇಕೇನು ಇಲ್ಲದ ಸ್ಪ್ರಿಂಕ್ಲರ್ ಚೇಂಜ್ ಮಲ್ತನ ಪಂಪ್ ಆನ್ ಮಲ್ತನ ದಾಲ ಐ ಸೈಡ್ ಇಜ್ಜಾನು ನನ್ನ ಪೋಯ್ಬೇಕು ತಗೋಡು ಇಲ್ಲ ಮಲ್ಪೇರೋ ಬೇತೀಸ್ ಅಂಡ ಈತ್ ಈ 2 ದಿನತ್ತ ಎನ್ನ ದಾದ ಖುಷಿ ಉಂಡ ಏನು ಪೂರ ದಾದ ಟೆನ್ಷನ್ ಪೂರ ಮದತ್ತೇನ ಅವು ಎನ್ನ ಲೈಫ್ಗೆ ಒಂಜಿ ಇರುವ ವರ್ಷದ ಎನರ್ಜಿ ಕೊರ್ಪುಂಡು ಬನ್ನಿ ಇರಿಗೆ ಟೆನ್ಷನ್ ಮಲ್ತಿ ಕೂಡಲೇ ಮನುಷ್ಯ ಚಿತೆಗೆ ಹತ್ತಿರ ಅಂತ ಒಂದು ಸೊನ್ನೆದು ತಿನ್ನಂಡು ಆ ಚಿಂತೆನ ಬುಡ್ಕ ಚಿತೆಗೆ ಹತ್ತಿರ ಆಗೋದು ಬೇಡ ಆಗುವಂಥ ಕಾಲದಲ್ಲಿ ಆಗ್ಬೋದು ಅದು ಬೇರೆ ವಿಷಯ ಮನುಷ್ಯನ ಬದುಕನ್ನು ಯಾರು ಕೂಡ ಕಟ್ಟಿಕೊಂಡು ಬರಲಿಲ್ಲ ಎಷ್ಟು ದಿನ ಬದುಕ್ತೀವಿ ಗೊತ್ತಿಲ್ಲ ಆ ಬದುಕಿನಷ್ಟು ದಿನ ಏನು ಮಾಡ್ತೀವಿ ಅಂತ ಅವೊಂದು ಸ್ಲೋಗನ್ ನಾನು ಏಪಲ್ಲ ಪಂಡ್ಕೊಂಡು ಬದುಕಿನ ದಿನದಾದ ಮಲ್ಪ ಟೆನ್ಷನ್ ಮಲ್ಪೇರಿ ಅಮಿತಾಬ್ನ ಹಿಂದಿ ಫಿಲ್ಮ್ ಡೈಲಾಗ್ ಉಂಟು ಟೆನ್ಷನ್ ಲೇನೇಕರ ಟೆನ್ಷನ್ ದೇನೇಗ ಅಂತ ಸೊ ಒಂದು ಎಂಚ ಬಂಡೀರಿಗೆ ಈರು ಟೆನ್ಷನ್ ಕಮ್ಮಿ ಮಲ್ತನ ಇನಿ ಎಂಕ್ ಶುಗರ್ BP ಎಂಕಲಜ್ಜಿ ದಾಲೆಜ್ಜಿ ಬಾಯ್ ಟೆನ್ಷನೇ ಮಲ್ಪ ಜನ ಮಂಡೆ ಬೆಚ್ಚ ಮಲ್ತದು ಜೀವನ ರೋಗಗ್ರಸ್ತ ಮಲ್ಪನ ಹಿಡಿದು ಇತ್ತಿನಿಟ್ಟು ಖುಷಿ ಬಳಿಕ ನಾನು ಒಂಜಿ ಪಂಪಿನಿರಿಗೆ ಸಿಂಪಲ್ ಅದು ಗಂಜಿ ಚಟ್ನಿ ಐನು ತಿನ್ನಗ ಮುಷ್ಟಾನ್ನ ತಿನ್ನಲಿಕ್ಕೆ ತಿನ್ಕ ಆ ಫೀಲ್ ಅಂಚ ಮಲ್ಪಗ ಅಂದು ಎತ್ತು ಸೋಕಾದ ಬಂದು ಗಂಜಿ ಚಟ್ನಿ ಅವ ಇಂಚ ಬರೋಡು ಹೊರತದು ಎಂಗಳಿಗೆ ಪಳಗಂಜಿ ಈ ಚಟ್ನಿ ಇದು ಯಾಪ ಮುಗಿಂಡ ಇದು ಮಲ್ಪಿರನೆ ಬಲ್ಲಿ ದೇವೇರು ಕೊರ್ನಾಗ ಕೊರುವೇರು ಒಂದು ವೇಳೆ ಕೊರ್ಜಿ ನಮ್ಮ ಹಣೆ ಬರೋಣ ಎಂದು ಎಂದಂಡ ಐನು ಎಂಜಾಯ್ ಮಲ್ಪಗ ಅಂದು ಎಂಜಾಯ್ಮೆಂಟ್
ಪ್ರತಿ ಈ ಪಾಂಡು ಒಂಜಿ ಡ್ರೆಸ್ ಏನೋ ಒಂಜಿ ಪಂಪಿನಿ ಕಾಸ್ಟ್ಲಿ 10,000 ಡ್ರೆಸ್ ಪಾಡೋದು ಖುಷಿ ಪಡಿಪಡಿದ್ದು 120 ರೂಪಾಯಿದ ಒಂಜಿ ಡ್ರೆಸ್ಸಿಗೆ ತಂದು ಕ್ಲೀನ್ ಪಾಡು ಐನೊಂದು ಪಾಡಲಿ ಈ ನೈಟ್ ಖುಷಿ ಪಡಿಬಿಡು ದಯಮಂಡ ಶೇ ಇಚ್ಚ ಉಂಡು ಗೊತ್ತಾ ಈರ್ನ ಮಂಡಿಡು 12,000 ಇಪ್ಪಡು ಅಯ್ಯೋ ಎನ್ನ ಕತೆ ಅಲ್ಲಿ ಎಂಟುಲಗೆ ಅಲ್ಲ ಒಂಜಿ ಫ್ಯಾಷನ್ ಅಥವಾ ನಾ ಎಂಟುಲಗೆ ಒಂಜಿ ಫ್ಯಾಷನ್ ಅಂಚೊಚ್ಚಿ ನಮ್ಮಡೆ ಇತ್ತಿನೆಟ್ಟು ನಮ್ಮ ಖುಷಿ ಪಡಿಪುನಿಟ್ಟು ಐತ ಮಲ್ಲ ಇರೆಗೆ ಖುಷಿ ನಾನೊಂಜಿ ಇಜ್ಜಿ ಬದುಕಿಡು ಬಂದ್ಪಡೆ ನಮ್ಗೆ ತಿಕ್ಕಿನ ನಮ್ಮ ಲೈಫನ್ನು ನಮ್ಮ ಎಂಜಾಯ್ ಮನ್ಪಗಾರು ಬೊಕ್ಕರೇನು ಕಲ್ಪನೆ ಮಲ್ಪನ ಬಿಡ್ಚಿ ಮಾತಿರೆಗ್ಲ ಅದಾನಿ ಅಂಬಾನಿ ಯಾರೇ ಅಪ್ಪುಜಿ ಬಟ್ ಅಕುಲ ಸುಕ್ಕೊಟ್ಟುಲ್ಲಿರ ಅಕುಲು ತಿನ್ಪನ ಸೊತ್ತು ನಮ್ಮ ತಿನ್ಪೇನೆ ತಿನ್ಪೇರು ಅಕುಲು ನಂಗೆ ಅಟ್ಲೀಸ್ಟ್ ತಿಮ್ಮರೇನ ಕುಂಟಲ್ದ ಕೊಡಿಯ ಎಂಚಿನ ಅಂಡ ತಿಕ್ಕೊಂಡು ಅಕ್ಲೆ ಹೌದು ಅಲ್ಲ ತಿಕ್ಕುಜಿ ಸೊ ನಮಕ್ ನಮ್ಮ ತಿನ್ನಗ ಅದಾನಿ ಲೆಕ್ಕ ಎನ್ನುಗ ಅತ್ತು ಯಾನ್ ಪಂಡ್ಬಿರಿ ಅಂಚೆ ಎನ್ನುಗ ನಮ್ಮಡೆ ಇಜ್ಜವು ಬೇತೆ ವಿಷಯ ಆಂಡ ಶ್ರೀಮಂತಿಕೆನ ಎನ್ನನಗ ಸಮಾಜದ ಕಟ್ಟ ಕಡೈತ ಬಡವನ ಎನ್ನುಗ ಅಂದು ಶ್ರೀಮಂತಿಕೆನ ಏಪ ಕಲ್ಪನೆ ಮಲ್ಪನ ಅದನ್ನ ಏಪ ಎನ್ನುವನ ನಮಕ್ ಮೂಜಿ ಪೊರ್ತು ತಿನಿಯರು ಉಂಡು ಅವೇ ಒಂಜಿ ಪೊರ್ತು ಉಂಪಿನಕ್ಲಿನ ಒಂಜಿ ಗಲಿಗೆ ಎನ್ನುಗ ಸೊ ಅವು ಪೂರ ಇರೆಗೆ ಆ ಶ್ರೀಮಂತಿಕೆದ ಕಲ್ಪನೆನೇ ಪೋಪುಂಡು ನಮ್ಮದು ಕೆಲಸ್ತರ ತಗಲಿ ನಮ್ಮ ಯೋಚನೆ ಮಲ್ಪಗ ಅಂದು ಇದು ಎನ್ನ ಆಸೆ ಪುಂಡು ಅದ ಎರಡು ಶ್ರೀಮಂತಿಗೆ ಉಂಡು ಏನಡ್ದ ಕಡೆ ಸುಮಾರು ಜನ ಉಳ್ಳಿರು ಯಾನು ಅಡೆ ಪೋಪಿನ ಅಂದ ಅದಾನಿ ಅಮ್ಮನ ನಡಿಪೋಯ್ರೆ ಆಪು ಜಂಕ್ ಯಾನು ಅಕ್ಕಲ ಅಡೆ ಪೋಪಿನಿ ಅಕ್ಕಲಿಡ್ದು ಯಾನು ವಾಸಿ ಅತ್ತ ಅದು ಸೊ ಆ ಕಲ್ಪನೆ ಇರೆಗೆ ಏಪ ಮನಸ್ಸುಗಳು ಬರ್ಬೋಡ ಈಗ ನಿಶ್ಚಿಂತೆ ಆದಿಪ್ಪು ಅವರನ್ನು ಪ್ರಪಂಚ ನಿಶ್ಚಿಂತೆ ಆದಿಪ್ಪು ನಮ್ಮ ಕಲ್ಪನೆ ಬೋಡು ಆಕಾಶಕ್ಕೆ ಏಣಿದೀಯರೆ ಆಪ ಜೊತೆ ಏಣಿದ ಕಲ್ಪನೆ ಓಡಿ ಒಂದು ತಾರೆಗ ಕಂಗಗ ದೀವಲ್ಲಿ 5 ಮಿತಿ ಏಣಿದೀಯರೆಗೆ ಆಪದು ಕಲ್ಪನೆ ಕಂಗಗ ಏಣಿದೀನಾಗ ಆಕಾಶದ ಕಲ್ಪನೆ ದೀವ ನೋಡು ಬೇತೆ ಬಟ್ ಆಡೆಗೆ ದೀವೋಡು ಒಂದು ಎಣ್ಣೆ ರೆಜ್ಜಿ 5 ತೀರ್ಥಗಳಿಂತು ಓಡು ಎನ್ನನ್ಸ ಪುತ್ತೂರದ ಮನ್ನಡ ಆಪನಂಚಿನ ಕಂಬಳಗ ಪ್ರತಿ ವರ್ಷ ಜನಸಂಖ್ಯೆ ಜಾಸ್ತಿ ಏಪುಂಡು ಜಾಸ್ತಿ ಜನ ಆಯ್ತು ರಕ್ಷಿತ ಬತ್ತಿನ ಒಂದಿರ್ದಾದ ಇರ್ ಮಸ್ತ್ ಕೈತಾಲುಡು ತುಯ್ಯಾರಲ್ಲ ಜನಕ್ಲೇನು ಆಯ್ತಾ ಒಂಜಿ ಎಕ್ಸ್ಪೀರಿಯನ್ಸ್ ಯಾನ್ ಪಂಪಿನ ಮಂಡ ಎಂಕ್ ರಕ್ಷಿತಡ ಯಾನ್ ಬಿಗ್ ಬಾಸ್ ತೂಪುಜಿ ಸತ್ಯ ಯಾನ್ ತೂಪುಜಿ ಬಟ್ ಓಲ ಒಂಜಿ ಕಡೆ ಇಟ್ಟು ಒಂಜಿ ನನ್ನ ಆನಾಗ ಎನ್ನ ಇಲ್ಲಳು ತೂಪಿಯರು ಇಲ್ಲಡು ತೂನಾಗ ಎನ್ನ ಶ್ರೀಮತಿ ಪಂಡೇರು ಅಲ್ಲಿ ಒರ್ತಿ ರಶ್ಮಿತಾ ಅಂತ ಬಂದವರು ಕಂಟೆಸ್ಟೆಂಟ್ ಮಲ್ಲಿ ಒಂದು ಬಜಿ ಎಲ್ಲಿ ಮಲ್ತು ಪಾತಿರಿ ಅಲ್ಲಿ ಒಂದು ಪಂಡು ಒಂದು ಇಲ್ಲಲ್ಲಿ ಡಿಸ್ಕಸ್ ಅಪ್ಪೆಲ್ಲ ಮಗೆಲ್ಲ ಅಕ್ಕುಲಕ್ಕೆಲ್ಲ ಪಾತಿರು ಒಂದು ಇತ್ತೇರು ಸೊ ಅಂಚ ಆ ಕುತೂಹಲಡ ಅಂದೇನು ತುಯ್ಯ ಎಂಕ್ ಬಲ್ಡಂಜುಂಡ ಅವೇ ಒಂಜಿ ಮಧ್ಯಮ ವರ್ಗಲತ್ತ ಐಡಲ್ ಒಂದು ತೀರ್ಥ ಕುಟುಂಬ ಪಾಪ ಬಟ್ ಪೊಣ್ಣು ಒಂಜಿ ಇನ್ನೋಸೆಂಟ್ ಅಲ್ಲಿ ಮುಲ್ತು ಪೊಯ್ಬೇಕಲ್ಲ ಏನಾದ್ರು ತಿಕ್ಕದು ಪಾತಿರೋದು ಬತ್ತೆ ಅಲ್ಲಿನ ಮಸ್ತಿ ಏನು ಪ್ರಮೋಷನ್ ಮಲ್ತೆ ಕಂಬಳಡು ತಾಯಿ ಮಲ್ತಿನ ಪಂಡ ಅಲ್ಲಿಗೆ ಒಂಜಿ ಕನ್ನಡ ಲ್ಯಾಂಗ್ವೇಜ್ ಪ್ರಾಬ್ಲಮ್ ಆಂಡಲ ಆ ಬಾಲೆ 3 ತಿಂಗಳು ಕನ್ನಡನ ಕಲ್ತದ್ದು ಈ ಜನ ಫೇಸ್ ಮಲ್ತಲ್ಲತ್ತ ಸೊ ಅಲ್ಲಿ ಪಬ್ಲಿಕ್ ಫೀಲ್ಡಿಗೆ ಬೋತಿನ ಅಲ್ಲಿ ಖಾಲಿ ಒಂಜಿ ಯೂಟ್ಯೂಬ್ ಲೆವೆಲ್ಡ್ ದನ್ನ ಒಂದು ಮಲ್ತಲ್ಲೂ ಹುಷಾರಾಗಲ್ಲ ಕೋಡೆಲ್ಲ ಅಲ್ದ ಕೇಂಡೆ ಏನು ಹೆಂಗೊಂಜಿ ಅಲ್ದ ಖುಷಿ ಆಯ್ತು ಕೋಡೆಲ್ಲ ಎಂಜ ಬಂಡ ಅದು ಮಗ ಈ ಫಂಕ್ಷನ್ ಪೋಪ ನಿಕ್ಕು ಎಲ್ಲ ಕಾಸು ಕೊಡ್ಪಿರತ್ತೆ ಈ ಕಾಸದಲ್ಲಿ ಡಿಮಾಂಡ್ ಮಲ್ಪೋಣ ಈ ಪ್ರೋಗ್ರಾಮ್ ಬನ್ನಕ್ಕೆ ಏನು ಇರತ್ತೆ ಐತೆ ಒಂಜಿ ಕೆಲವು ಅಕ್ಲೇನು ಬಂದು 2 ಲಕ್ಷ ಫ್ಲೈಟ್ ಟಿಕೆಟ್ ಸ್ಟಾರ್ ಹೋಟೆಲ್ ಕೂಡ ಅವಳು ಸ್ಟಾರ್ ನಕ್ಲೆ ಲೆಪ್ಪುನಾಡು ಈ ಬಾಲೆ ಗೊತ್ತು ಜವು ಇತ್ತೆ ಆತ ಗೊತ್ತು ಪುಣ್ಣ ಕೊಡೆ ಬನ್ನ 4 ಅಂಬಾಸಿಡರ್ನಲ್ಲಿ 19 ಅಲ್ಲೇ ಗೊತ್ತು ಜವು ಅದಕ್ಕೆ ಅಲ್ಪ ದಾದ ಪಂಡಿ ಗೊತ್ತುಂಡಿ ಎಂಕವು ಎಡ್ಡೆ ಪೂಜೆ ಅಂಕಲ್ಲ ಪೂರ ಕಾಸ್ಗೆ ಎಂಟ್ರೆ ಎಡ್ಡೆ ಪೂಜೆ ನಮ್ಮ ಓಕೆ ಬಲ್ತಿರತ್ತೆ ಒಂದು ಎಲ್ಲ ಈ ಬಾಲೆ ಪಾತಿರ್ಲಿಕ್ಕ ಐಟ್ ಮನಸ್ಸಲ್ಲಿ ದಾಲ ಕಲ್ಮಶದ ಅಂತೀರ ಒಂಜಿ ಬಾಲೆ ಅಲ್ಲಿ ಅಂಚದೇನು ಮಸ್ತ್ ಮಲ್ತೆ ಅನೌನ್ಸ್ ಆಯ್ರು ತುಂಬು ಬಿಗ್ ಬಾಸ್ ಅನೌನ್ಸ್ ಆಯ್ರು ತುಂಬು ಯಾನು ಮಲ್ತೆ ಕಂಬಳಾಡು ರನ್ನರ್ ರಕ್ಷಿತ ಆಪಲ್ ವಿನ್ನರ್ ಗಿಲ್ಲಿ ಆಪೇನು ಏತೋ ಜನ ಫೋನ್ ಮಲ್ತ್ಕೊಂಡಿರಿ ಇರಿಗೆ ಹಾಕಲ್ಲ ಕನೆಕ್ಷನ್ ಉಂಡ ಅಂತ ಸೊ ಏನೊಂದು ಕಲ್ಪನೆ ಇತ್ತು ನನ್ನ ಅಂಚೆ ಇಪ್ಪು ಒಂದು ಸೊ ಕೋಡೆ ಇತ್ತು ಜನ ಮೂಲು ಸೇರಿರತ್ತೆ ಆ ಬಾಲಿನ ರಚ್ಚಪಚ್ಚ ಮಲ್ಪಿರು ನಿನ್ನೆ ಪಂಡ ಜನಕ್ಲಿಗೆ ಅದು ಖುಷಿಯಿಂದ ಅವು ದಾಯ ಖುಷಿಯಿಂದ ಪಂಡ ಅಲ್ಲಿ ನಾನು ಆ ಬಾಲಿಶವೈನ ಇನ್ನೋಸೆಂಟ್ ಮನಸ್ಸು ಉಂಡುತ್ತೆ ನಾನು ಇರಾಗ ಐನೇ ಎಕಡದ ಬುಕ್ಕದ ಕತೆ ಇದು ಈತು ಮಾತು ದಾದ ಪಂಡೆ ಬಂಡ ಅಲ್ಲಿನ ಒಂದು ದೇವರ ಲೆಕ್ಕ ಜನ ಏನಿದೆ ಅವು ಒಂದು ಎಡ್ಡೆ ಬಾಲೆ ಸೊ ಅಂಚಾದ ಜನಕ್ಲಿಗೆ ಬರೋ ರಕ್ಷಿತ ಅಂಚ ಖುಷಿ ಏನು ಬುಂಡ ಅಲ್ದ ನಿಷ್ಕಲ್ಮಶ ಒಂಜಿ ಮನಸ್ಸು ಅಂಚಿತನ ಜೋಕುಲು ತಿಕ್ಕುನು ಇನಿ ಕೊಡಿಡು ಬಾರಿ ಕಷ್ಟ ಅಂತ ಇರಾಗ ಅಲ್ಲಿ ಪಂಡಲು ಒಂಜಿ ಇಲ್ಲು ಕಟ್ಟದು ಇನ್ಸ್ಟಾಲ್ಮೆಂಟ್ ಕಟ್ಟರೆ ಉಂಡಿಗೆ ಪಾಪ ಅಂಡ ಅಲ್ಲನೇ ಸ್ವಂತ ಸಂಪಾದನೆ ಇಡು ಪಪ್ಪ ಒಂಜಿ ಬೀಡದ ಅಂಗಡಿ ಅನ್ಸೋದನ್ನ ಒಪ್ಪನು ಅಲ್ಲಲ್ಲಿ ಸ್ವಂತ ಸಂಪಾದನೆ ಒಂದು ಇಲ್ಲು ಒಂಜೇರೆ ಕೊಟ್ಟಿದ್ದನ್ನು ಇಲ್ಲು ಕಟ್ಟದಲ್ಲಿ ಅದಕ್ಕೆ ಇನ್ಸ್ಟಾಲ್ಮೆಂಟ್ ಕಟ್ಟೋಡು ಮಾಡ್ಬಲ್ಲ ಇಲ್ಲ ಪಂಪನೆ ಎಂಚ ಉಂಟು ಮತ್ತೆ ಇಲ್ಲೇ ಬಾಲೆ ಬಿಡ್ಲಿಕ್ಕೆ ಅದಕ್ಕೆ ಇನ್ಸ್ಟಾಲ್ಮೆಂಟ್ ಕಟ್ಟೋಡು ಅಂಚ ಮತ್ತೆ ಮಾಡ್ಬಲ್ಲ ಅವು ಇಡೀ ಕ್ರೇಜ್ ಆಯ್ನ ಇಂಚನ ಪಂಡ ಅಲ್ಲಿ ಕಂಬಳದ ಕಲ್ಪನೆ ನಾವು ಪಂಡಲು ಅವು ಪಟ್ರಿ 2 ಪಟ್ರಿ ಆಯ್ತು ಎಂಚಿನೋ ಬಲ್ಪನು ಗೊತ್ತುಂಡ ಪೀಂದಿ ಇಸಿಲು ಪಾಡ್ವೇರು ಆಯ್ತು ಬೊಕ್ಕ ಎಂಚಿನ 2 ಇಯರ್ ಮೇಲೆ ಬಾರು ಆಗಲೇ ಬೊಕ್ಕ ಅವಮಾನ ಬರ್ಪೇರು ಆಯ್ಕೆ ಬಹುಮಾನದ ಪಂಡಲ್ಲ ಗೊತ್ತುಜ್ಜಿ ಗೆದ್ದವರಿಗೆ ಅವಮಾನ ಆಗ್ತದೆ ಸೊ ಅವು ಆ ಬಾಲಿಶ ಹೇಳಿಕೆ ದಾದಾರ ಪಂಡ ಇನ್ನಲ್ಲಿ ಆ ಸ್ಟೇಜಿಗೆ ಕೊಂಡ ತುಂಬ್ತಾನೆ ಅಂಚಾದು ಇರಾಗಿ ಮನಸ್ಸು ಶುದ್ಧ ಇತ್ತಂಡ ಒಲ ಒಂಜಿ ಕಲ್ಪನೆ ಎಂತ ಮನಸ್ಸು ಶುದ್ಧ ಇತ್ತಂಡ ಒಲ ಒಂಜಿ ಏತೋ ಜನ ಐತೆ ಸೆಲೆಬ್ರಿಟಿ ಆಪುಜೇರು ಸುಮಾರು ಫಿಲ್ಮ್ ಅಲ್ತಿಪ್ಪೇರು ಅವ್ರು ಹೊತ್ತನ
ಸೆಲೆಬ್ರಿಟಿ ಆಪ್ಜರು ಖಾಲಿ ಬಿಗ್ ಬಾಸ್ ಬಾಲೆ ಸೆಲೆಬ್ರಿಟಿ ಆಗಲಿ ಸೊ ಅವು ನಿಷ್ಕಲ್ಮಶ ಒಂದು ಮನಸ್ಸಿಗೆ ದೇವರ ಕೊರನ ವರ ಅಂತ ಬಂದ್ಪಣೆ ಓಕೆ ಸರ್ ಈ ಕಂಬಳಡ್ ಈ ತೊಂಜಿ ಪ್ರೀತಿ ದಿವನ್ನಿರ್ದಾದ ಗೋನೆರ್ಲೆನ್ ಸಾಂಕುನ ವಾವಡ್ ಯಾನ್ಲ ಒಂಜಿ ಕಂಬಳದ ನೆಟ್ಟು ಗೋನೆರ್ಲೆನ್ ಗಿಡರೋಡು ಪನ್ಪಿನಂಚಿನ ವಾವಡ್ ಏಪಾಲೊಂಚಿನ ಬತ್ತದಿನ ಇಂಚಿ ಎಂಕ ಅವು ಕಲ್ಪನೆಯಲ್ಲಿ ಬೈದು ಗಿಡ ಹೊಡೋದು ಪಂಪಿನ ಬೈಜಿ ಅಣ್ಣ ಇಲ್ಲಡು ದಪ್ಪನ ಇರ್ಲಿನ ಮತ್ತು ಪೊಕ್ಕಡೆ ಕ್ರೇಜ್ ಗಿಡ ಅಂತ ఒక ಮೂಲ ಗಿಡ ಹುಡು ಕಂಬಳಡ್ ಗಿಡ ಹುಡು ಅಂಚಿನ ಕ್ರೇಜ್ ಅದಲ್ಲ ಇತ್ತು ಜಂಕ್ಲೆ ಹೌದು ತಾಂಕುನಂಚಿನ ಇತ್ತು ತಾಂಕುನಂಚಿನ ಮಲ್ಲ ಐತಿ ಈ ಗಿಡವನ್ನ ಇರ್ಲೇನು ತಾಂಕಲ್ಲ ಈ ದಪ್ಪನ ಇರ್ಲೇನು ಮತ್ತು ತಾಂಕೆರಿಜ್ಜಿ ಅದಕ್ಕೆ ಪಜಿರು ಅಂತೆ ಕುಡು ಆ ಕುಡು ಮತ್ತು ಅಪ್ಪ ಇರ್ನ ಇತ್ತದಲ್ಲಿ ಗ್ರೈಂಡರ್ ಮತ್ತು ಇಜ್ಜಿ ಅಪ್ಪ ಗುರಿ ಟೇ ಇಡ್ಪೋನು ಈ ಬಾರು ಇಡ್ಪೋನು ಗುರಿ ಹಿಂದಿತ್ತು ಐಟು ಕುಡ್ಲು ಇಡ್ಬೋದು ಅದಕ್ಕೆ ತೌಡು ಮಿಕ್ಸ್ ಮಲ್ತು ಕೊಡ್ತೀನಿ ಇರ್ಲಿಂದ ಇಕ್ಕುನು ಇರ್ಲಿಂದ ಅಪ್ಪನು ಅಂತ ಮತ್ತು ಅವು ನಮ್ಮ ಪ್ರಾಯಕ್ಕೆ ಮಿಕ್ಕದು ಮಲ್ಲ ಮಲ್ಲ ಇರಲಿತ್ತ ಯಾನು 8th 7th ಮತ್ತು ಇಪ್ಪುನಾಗ ಎಂಕ ನುಗದಿಯರೆ ಇಂಚ ಎಕ್ಕಲ್ದು ದೀಪನ ಪುಗೆಲ್ಗೆ ಆತ ಎಕ್ಕೊಂದಿತ್ತು ಆತ ಮಲ್ಲ ಇರಲಿತ್ತ ಅಣ್ಣ ಐಕಲೇ ಏತು ಪಾಪ ಬಂಡ ಯಾನು ತಾಂಕುನೆ ಎನ್ನ ಇಲ್ಲಡೆ ಯಾನು ತಾಂಕುನೆ ಆಯ್ತಾ ಎಂಕೊಂಚ ತಾಡು ನೋಡು ಅಥವಾ ಅನ್ಯಾಯ ಮಲ್ಪುಂಡು ಅವಳು ಜೋಕುಲ್ಲೆಗೆ ಇತ್ತ ಸೊ ಅಂಚಿತ್ತನ ಕ್ರೇಜ್ ಇತ್ತು ಗಿಡ ಹೊಡೋದು ಪಂಪನ ಕಲ್ಪನೆಯಲ್ಲಿ ಇತ್ತು ಅಂಚನೆ ಕಂಬಳ ಒರಿಪೌಡು ಪನ್ಪಿನಂಚಿನ ಹೋರಾಟ ಮಸ್ತ್ ಆವೊಂದುಂಡು ಒರಿಪುಂಡುಲ ಸರ್ ಐತೊಟ್ಟುಗು ಇತ್ತದ ಯುವ ಜನಕ್ಲೆಗ್ ದಾದ ಪನ್ಪರು ಯಾನ್ ಪಂಪಿನಿ ಪೇಟ ದಕ್ಲು ಕಂಬಳ ಉಂತಾಯಿರ ಪ್ರಯತ್ನ ಬಂದಾಗ ಈ ಕಂಬಳಗೆ ಯೋಜನತೆ ಅಟ್ರಾಕ್ಷನ್ ಏಪ ಆಯ್ನಿ ಬಂಡೈರೆಗೆ ಕಂಬಳ ಹೊರಸ್ತಾಗಿ ಉಂತುಂಡು ದಾನಗ ಕುಡ್ಲಡು ಬಾರಿ ಮಲ್ಲೊಂಜಿ ಮೆರವಣಿಗೆ ಮಲ್ತೆ ಇರ್ಲೇನು 25 ಜೊತೆ ಇರಲು ಒಂದು 25,000 ಜನ ಕುಡ್ಲಡು ಬಾರಿ ಮಲ್ಲ ಬಲ್ಮಟ್ಟಾಡ್ದು DC ಆಫೀಸ್ ಮುಟ್ಟ ಬಾರಿ ಮಲ್ಲ ಮೆರವಣಿಗೆ ಮಲ್ತಂಡು ಈ ಯುವ ಸಮುದಾಯ ಪನ್ಪನ್ನಮ್ಮ ಅದ ಮಟ್ಟ ಕಂಬಳದ ಮೇಕ ಕಂಬಳ ಇಂಚ ನೆಗ್ಲಿಜೆನ್ಸ್ ಇತ್ತನ ಜೋಕುಲ್ ಪೂರ ಇಂಚ ಬಂದು ಕಂಬಳ ಐನು ಉಂತ ಇರ್ಗೆದ್ದ ಸೊ ಅವು ಪಡೆದು ಕ್ರಿಯೇಷನ್ ಆಯ್ನವು ಇನಿ ಯಂಗ್ ಜನ್ರೇಷನ್ ಕಂಬಳಡು ಇತ್ತನಾತು ಪರಬೇರು ಮತ್ತು ಇಜ್ಜಿರು ನಾನು ಏಪಲ ಕಮೆಂಟ್ರಿಡ್ಲ ಪನ್ಪೇನು ಇನ್ನು ತುಳಿ ರಾತ್ರಿ ಒಂದು 10 ಗಂಟೆ 11 ಗಂಟೆ ಇಡ್ಬೇಕ ಒಂದು 14 ವರ್ಷದಕ್ಕೂ ಒಂದು ಪೆಜ್ಜಿಂದ ಒಂದು 50 ಜನ ಇಕ್ಕರಾತಿ ಪೂರ ಯಂಗ್ ಜನ್ರೇಷನ್ ದಯಮಾಡಿ ಕಂಬಳ ಒಂದು ಆಕರ್ಷಣೆ ಅದಾಂಡು ಉಂತಾಯಿನ ಪೇಟದಕ್ಕೂ ಉಂತು ಐನು ನಡಪು ಲೆಕ್ಕ ಮಲ್ತೀನಿ ನಮ್ಮದನ್ನು ದೈವ ದೇವರು ಮುಖವಂತ ಹಿರಿಯಕಲ್ನ ಎಡ್ಡೆಪ್ಪು ಮತ್ತು ಒರಿತನು ಅಂಡ್ ಯಂಗ್ ಜನ್ರೇಷನ್ ಆಕರ್ಷಣೆ ಅಪ್ಪನಂಚ ಮಲ್ತೀನಿ ಆ ಸ್ಟ್ರೈಕ್ ಹಿಡ್ದು ಅದು ಅವು ನಮ್ಮ ಕ್ರೀಡೆ ಅಂತ ಇನ್ನು ಇಡೀ ಬತ್ತು ತೂಯ್ಬೊಕ್ಕ ಅವು ಬೋರ್ಡ್ ಒಂದು ಆತನು ಇರಾಗ ಏನು ಬ್ಯಾಂಗ್ಳೂರ್ದು ಸ್ಯಾಂಪಲ್ ಪನ್ನೋಡಾಂಡ ಬ್ಯಾಂಗ್ಳೂರು ಈತ ಸಭೆ ಇತ್ತನು ಬಿಡ ಈತ ಸಭೆ ಇತ್ತನು ಅವಳು ಮಲ್ಲ ಸ್ಕ್ರೀನ್ ಮತ್ತು ಬಾಡ್ದನು ಸಭೆ ಕಂಟ್ರೋಲ್ ಮಲ್ಪರೆ ಆಪುಜಿ ಪೂರ ಟ್ರ್ಯಾಕ್ದ ಬರಿಕೆ ಬತ್ತೇನು ಕರೆತ ಬರಿಕೆ ಬತ್ತೇನು ನೋವು ಉಂತವನು ಅಂಚೆ ಏರ ವಾಲಂಟಿಯರ್ಸ್ ಒಂದು ಇರಾಗ ಬ್ಯಾಂಗ್ಳೂರ್ದಾಗಿ ಪಂಡೇರು ನೋಡಿ ಅಲ್ಲಿ ಸ್ಕ್ರೀನ್ ಹಾಕಿದೆ ಅಲ್ಲಿ ನೋಡಿ ಎಂಜಾಯ್ ಮಾಡಿ ಗೊತ್ತಿಲ್ಲ ಇರಾಗ ರೀ ಇದಕ್ಕಿಂತ ದೊಡ್ಡ ಸ್ಕ್ರೀನ್ ಇದೆ ರೀ ಮನೇಲಿ ನಮಗೆ ಲೈವ್ ನೋಡ್ಬೇಕು ಅದಕ್ಕೆ ಬಂದಿದ್ದೀವಿ ನೀವು ಸುಮ್ಮನೆ ಅದೇನಕ್ಕೆ ತೋರಿಸ್ತೀರ ಅಂತ ಸೊ ಆ ಲೈವ್ ತೂಯಾರು ಬ್ಯಾಂಗ್ಳೂರ್ದಾಗಲಿಗೆ ಆಟ್ರಾಕ್ಷನ್ ಆಡ್ಬಂಡ ಐದು ಅನ್ನೊಂದು ಶಕ್ತಿ ಉಂಡು ಲೆಕ್ಕತಿ ಇದು ಯಾನು ಎಕಡೆ ಬಣ್ಣ ಲೆಕ್ಕ ಖಾಲಿ ಮನೋರಂಜನೆ ಎತ್ತು ಐಟೊಂದು ಶಕ್ತಿ ಉಂಡು ಅಂಚ ಅದು ನಮ್ಮ ಕ್ರೀಡೆ ಬ್ಯಾಂಗ್ಳೂರ್ನಲ್ಲಿ ಅಲ್ತಕ್ಲೆ ಒಂದು ಕ್ರೇಜ್ ಆಂಡು ಇನ್ನು ಲೈವ್ ಈ ನಂಬುಜರು ಓಲೋಲು ಸೌದಿಡ್ದು ಎಕಡೆ ಮುಲ್ಪ ಇರ ಫೋನ್ ಮಲ್ತೀರಿ ಒಂದು ಲೇಟ್ ಆಗೊಂದುಂಡು ಕಂಬಳ ಇದು ನಮ್ಮ ಜಿಲ್ಲೆಡು ವಾಮಂಜೂರ್ಲ ಜಪಿನ ಮಗರ್ಲ ಕಂಬಳ ಬೇಗ ಹಾಪುಡು ಅವಿಂಚ ಬೇಗ ಹಾಪಿನಿ ಎರಡೊಂದು ಎತ್ತ ಒಂದು ಡಿಲೇ ಹಾಪನೊಂದು ಪಂಡ ಅಕ್ಕಲು ಈ ಸೌದಿಡು ದುಬೈಡು ಅಮೇರಿಕಡು ಓಲೋಲು ಕುಲೊಂದು ನೈಜೀರಿಯಾ ಮೂಲ ಮತ್ತು ಕುಲೊಂದು ನಿಪ್ಪಿರು ಅಕ್ಕಲಿಗೆ ಬೋರ್ ಹಾಪುಡು ಲೇಟ್ ಆನಾಗ ಸೊ ಅಕ್ಕಲಿಗೆ ಇಂಚ ಆಸೆ ಪಂಡ ಬೇತೆ ಅಕ್ಕಲಿಗೆ ಪಾತಿರಿ ಜಾತಿ ಮೂಲಂಡ ಲೈವ್ ತಗೊಂಡಿಪ್ಪು ನಮ್ಮ ಅಕ್ಕಲಿಗೆ ಅವಳು ತೂನಾಗ ಬೋರ್ ಆಯ್ಲಕ್ಕ ಹಬ್ಬಡ ಅಂಚ ಅಕ್ಕಲಿಗೆ ಫಾಸ್ಟ್ ಆವೊಂದಿಪ್ಪನು ಅಪ್ಪಾಗ ಈ ಕಂಬಳ ಇನ್ನು ಅಂತಾರಾಷ್ಟ್ರೀಯ ಮಟ್ಟೋಡು ಒಂಜಿ ಗುಳೇದ ಬಂಡ ನಮ್ಮ ನೆಲತ್ತ ಪವರ್ದಲ್ಲ ಎಲ್ಲಿ ಹತ್ತು ಬಂಡ್ತೀನಿ ನಾನು ನಮ್ಮ ಈ ನಂಗೆ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆಯವರು ಬುದ್ಧಿವಂತರು ಒಂದು ನಂಗೆ ಮಾತಾಡಲ್ಲ ಪಂಡ್ಪೇರು ಅಂಡ ತುಳುಟಿ ಅನ್ ಬಣ್ಣಗ ಬುದ್ಧಿವಂತೇರು ಒಂದು ಇತ್ತೆದ ಪರಿಸ್ಥಿತಿಗೆ ಆಲೋಚನೆ ಬಂದ ದಯವಿಡ ನಮ್ಮ ಏತು ಡೆವಲಪ್ ಆತನ ಅತಿ ಪಿರ ಬರೋದಿಲ್ಲ ಅಂತ ಇನ್ನು ಈ ಡ್ರಗ್ಸ್ ಹಾವಳಿ ಆನ ಮನೆ ಉಂಡು ಪ್ರತಿ ಯಾನು ಈ ಸುದ್ದಿವಾಹಿನಿಯ ಮುಖಾಂತರ ಒಂದು ಮಲ್ಪಡೋದು ಪ್ರಯತ್ನ ನೋಡಿತ್ತೆ ನನ್ನ ಏಪ ದಿನ ಕುಡಿದು ಬರ್ಪಡೋದು ಗೊತ್ತಜ್ಜಿ ಬಟ್ ಈ ಡ್ರಗ್ಸ್ ಹಾವಳಿ ಇನ್ನು ಯಂಗ್ ಜನ್ರೇಷನ್ ಮತ್ತು ಲಗಡಿದಿತ್ತು ಒಂದುಂಡು ಸೊ ಬುದ್ಧಿವಂತರ ಜಿಲ್ಲೆ ಹಿಡಿದು ಆಯ್ರೆ ಬಲ್ಲಿ ತಿನ್ನೊಂದು ಕಡೆ ಎನ್ನಾಗ ನೇಟು ಇರೆಗೆ ಇತ್ತೆ ಒಂಜಿ ಮೊರನಿ ಕಾಲೇಜಿಗೆ 200 ಜೋಕ್ಲಿನ ಟೆಸ್ಟ್ ಬಂತೀರಿ ಅಡ್ಡ ನೆಗೆಟಿವ್ ಬತ್ತನಿಗೆ ಯಾವ ಬೇತೆ ವಿಷಯ ಬಟ್ ಪ್ರತಿ ಕಾಲೇಜ್ ಅಂಗಡಿ ಪರಿಸರ ಇತ್ತಿನ ಅಂಗಡಿಲಿಡು ಗಾಂಜನ ಬಕ್ಕೊಂಜಿ ಕೂಡ ಒಂಜಿ ಉಂಡೇನು ಇನ್ನಿಲ್ಲ ಡಿಪಾರ್ಟ್ಮೆಂಟ್ ಸವಾಲು ಇತ್ತೆ SP ಬತ್ತಿ ಬೊಕ್ಕ ಇತ್ತ ಬಗ್ಗೆ ದಿನಾಲೊಂಜಿ 4 ಕೇಸ್ ಎಪ್ಪಲ್ ನಮ್ಮ ಪೇಪರ್ ತಗೊಂಡು ಪೋ ಸೊ ಅವು ಬುದ್ಧಿವಂತರ ಜಿಲ್ಲೆಗೆ ಅವು ದಾಯ ಬತ್ತನು ಪಂಪನೊಂಜಿ ಈ ಯುವ ಜನತೆ ಓಲ ಸಾಧ್ಯತೆ ಪೋಂದು ಉಂಡು ಒಂದು ಪಂಪನ ಇನ್ನೊಂಜಿ ಆಲೋಚನೆ ಅಂಚಾದ ಬುದ್ಧಿವಂತರ ಜಿಲ್ಲೆಯ ಬುದ್ಧಿವಂತರಾದ ಇಪ್ಪಡು ಒಂದು ಪಂಪನ ಆಸೆಲು ಅಂಚಾದ ಈ ಕಂಬಳದ ಬಗ್ಗೆ ನೋಡಂಡ ಕಂಬಳ ಒರಿಯಡು ಒಂದು ಪ್ರಾರ್ಥನೆ ಮಾಡ್ತೀನಿ ಒಂದು ಜನ ಹಾನಿ ಇತ್ತಿರತ್ತೆ ಈ ಕಂಬಳಕ್ಕೆ ನನ್ನ ಅಳಿಯಿಜ್ಜಿ ಈ ಕಂಬಳ ನಿರಂತರ ನಡ್ತೊಂದಿಪ್ಪು ಅಂಚ ಈ
ಈರ್ನ ಬಾ ಹಿಡ್ದವ್ರ ಅಲೆ ಬಿಡ್ತೀರಿಯೇ ಇಂಕ್ಲೆಗೋರ ಬೋಡು ಸರ್ ಈರ್ನ ಅಭಿಮಾನಿ ಎಸ್ ಅಲೇ ಬಿಡ್ತೇರಿಯೇ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಮಸ್ತ್ ಬಿಸಿ ಇಪ್ಪರ ಆಯ್ತಾ ನಡುವೆ ನಮಗೆ ಟೈಮ್ ಅಂತ ಕೊಡ್ತಾರೆ ಸರ್. ಮಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಸದಾ ಇರ್ ನಮ್ಮ ಇತ್ತಿ ಪಡ್ಪಣದೆ ಲಾಸ್ಟ್ ಸಭಾ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಕಂಬಳ ಕ್ಷೇತ್ರದ ಮಾತಿನ ಮಲ್ಲೆ ಏರುಂದು ಕೇಂಡ ಅವು ಎಡ್ತೂರು ರಾಜೀವ್ ಶೆಟ್ರ್ ಎಂಬೇರು ಪನ್ಪುನಂಚಿನ ಪಾತೆರಡು ಎಂಬೇರು ಕೊರ್ಪಿನಂಚಿನ ಕಮೆಂಟ್ರಿಡ್ ಅವೇತೋ ವಿಚಾರಲು ಅಡಂಗುದುಂಡು ಅವಿಟ್ಲ ಜಾಸ್ತಿ ಆದ ಜೀವನ ಪಾಠ ಉಂಡು ಪನ್ಪಿನಂಚಿನವು ನಮಕ್ ಕಂಬಳ ತೂದು ಗೊತ್ತುಂಡು ಅವೇ ತೊಟ್ಟುಗೋ ಇನಿ ಸಂದರ್ಶನಡ್ಲ ಗೊತ್ತಾಂಡು ಮಸ್ತ್ ವಿಚಾರಣೆ ನಮ್ಮೊಟ್ಟುಗೋ ಪಂಡೇರ್ ಅವೇತ ಒಟ್ಟುಗೋ ಆರ್ನ ಒಂಜಿ ಜೀವನ ಎಂಚ ಇತ್ತುಂಡು ಜನಕುಲು ವಾ ರೀತಿಯಾದ ಬದಲಾವಡು ವಾ ರೀತಿಯಾಯಿನ ಸಮಾಜ ಸೃಷ್ಟಿ ಆವಡು ಪನ್ಪಿನೆಲ್ಲ ಪಂಡೇರ್ ಅವೇ ತೊಟ್ಟುಗೋ ಕಂಬಳದ ಪ್ರೀತಿದ ಬಗ್ಗೆಲ್ಲ ಪಾತೆರೇರೆ ಎಂದು ಆದಿತ್ತಂಡು ಇನಿತ ಕಾರ್ಯಕ್ರಮ. ಕ್ಯಾಮರಾ ಪರ್ಸನ್ ಸುಧಾಕರ್ ಪಟೇಲ್ ನೊಟ್ಟುಗು ಸುಮಿತ್ರಾ ಬಿ, ಸುದ್ದಿ ನ್ಯೂಸ್, ಪುತ್ತೂರು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. ಇಟ್ ವಿಲ್ ಲುಕ್ ರಿಯಲಿ ಗುಡ್ ಆನ್ ಯು. ಅಮ್ಮ, ಮದರ್ ಇಸ್ ಆಲ್ವೇಸ್ ಸನ್ಸ್ ಫಸ್ಟ್ ಲವ್. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ ಜಿಎಲ್ ಆಚಾರ್ಯ ಜ್ಯುವೆಲರ್ಸ್.